ನರ್ಸನಕ್ಲಿ ಪೂರ ಪನೊಂತೆರಿಗೆ ಎಡ್ಡೆ ಜನನ ಏನ ಅಪ್ಪಗ ಡ್ರಾಮಾಗೆ ಪೂರ ಪೊನ್ನೋಲ್ ಪೂರ ತಿಕ್ಕೊಂದಿಜ್ಜಾನ್ರಿ ಎನ್ನೆಟ್ಟು 7 ಪೊನ್ನೋಲು ಪೂರ LSS ಕಾಲೇಜಿದ ಐ ಪೊನ್ನೋಲ್ ಪೂರ ಗೊಲ್ತು ತಿಕ್ಕಿದ್ದೀನಿ ಮಾರ್ರೆ ಒಂಜಿ ದಿನ ಕೊರ್ತೆ ರಿಸೈನ್ ಲೆಟ್ರ್ ಅಮ್ಮಕ್ಕಲು ಐಸ್ ಕ್ರೀಮ್ ತಿಂದು ಒಚ್ಚಿ ದಕ್ಕದಿನಿ ಮಾರ್ರೆ ಇಂಡಸ್ಟ್ರಿ ನಾನು ಫೋನಾಗ ಎನ್ನ ಬಗ್ಗೆ ಬರ್ಚಂದ ಪನ್ಪೇರಲ್ಲ ಗೊತ್ತುಂಡೆ ಎಂಕ್ ಅಣ್ಣಪ್ಪ ಮೂವಿ ದಾಯ್ ಬೊಕ್ಕ ಎಂಕ್ ಮೂವಿ ಇಂಡಸ್ಟ್ರಿ ಬರ್ಚಿನ ದಾನೆ ನನ್ಲ ಒರಿ ದಾಯ್ ಮದ್ಮೆ ಟೀಚರ್ ಮದ್ಮೆ ಪೂರ ಬ್ಯಾಂಗ್ಳೂರ್ ಪೋಯಿನಿ ಪಂಡ ಮೊಬೈಲ್ ಪೂರ ನಂಬರ್ ಪೂರ ಎತ್ತಿದ್ದು 2 ವರ್ಷ ಇಲ್ಲಾಗ್ಲ ಬೈತಿ ಐಟಿ ಯಾರ ಸುಸೈಡ್ ಮಾಡ್ತೀರಿ ಇಲ್ಲಾಡು ಅವು ಬಂದಿಲ್ಲ ಮಾರ್ರೆ ಎಂಕ್ ಬೋಡಿಗೆ ಅವಂತಂದು ಇಲ್ಲ ಅಡಿತ್ತೆ ನಾನು ಹೋದು ಬೇಲೆ ಉಂಡಕ್ಕೆ ಎನ್ನ ಇಂಟೆನ್ಷನ್ ದಾದ ಬಂಡ ಒಂಜಿ ಪಡ್ದು ಒನ ಸಾಪುಲಾಗ 10th ಕಲ್ತದೆ ಬೊಕ್ಕ ಬಂಡೇರು ಪಾಡಿ ಸ್ಟೋರಿ ಒಲ್ಲ ಪಂತಜಿ ಆ್ಯಕ್ಚುಲಿ ನಾನು ಕುಶಾಲ್ ಪಾತೆ ಎನ್ನದೇನೆ ಬಟ್ ಪಂಡದು ಪೋಂಡು. MFC presents Chilling with Chilimbi, powered by Popular, ice cream partner Polar Bear Sundays, global education partner Wisdom Ed. Life full chilling bar. Life full chilling bar. ಮಂಜು ರೈ ಮೂಳೂರು, ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಥ್ಯಾಂಕ್ ಯು. ಎಂಚಲ್ಲಾರ ಬಿಂದಾಸ್ ಇನ್ನು ಒಂಚೂರು ನಿದ್ರೆಡಲ್ಲೇರ ಎಸ್ ಪಂಡ ಈ ಫೀಲ್ಡ್ ದಕ್ಕಲ್ ಒಂಚೂರು ಅಂಚನೆ ನೈಟ್ ಲೇಟ್ ಆಪುಂಡು ಕಾಂಡೆ ಬೇಗ ಲಕ್ಕೊಡು ಅಂದು ಎಂಕ ನೀ ಬಂದಾಗಲ್ಲ ನಾನು ಬಾರಿ ನಿದ್ರೆಡ ಬಾಯಂಗ ಒಂದು ಬರ್ತೇನೆ ಇತ್ತೆಂಚ ಇಡೇ ಜಪಡವರ ಎಂಕ್ಲೆಲ್ಲ ನಮ್ಮ ಬೈಯಾಗ ಮಲ್ತೊಂಡೆ ಎಡ್ಡೆ ಇರ್ತೇನೆ ಈರೆ ಬನ್ನಿ ಕಾಂಡೆ ಒರ್ಮರೆಗೆ ಬರ್ಪೆ ಬಂಡಿರು ಅಂಚ. ಬಟ್ ಮಂಜು ರೈ ಮೂಳೂರು ಒಂಜಿ ಆ್ಯಕ್ಟರ್, ಕಾಮಿಡಿಯನ್, MC, ಹೋಸ್ಟ್ ಬೇತದ ಅದೊಂದು ಟ್ಯಾಲೆಂಟ್, ಡ್ಯಾನ್ಸರ್ CF ಏಪಲ್ ಒಂಜಿ ಪುಣಲ್ನೊಟ್ಟಿಗೆ ಒಂಜಿ ಡ್ಯಾನ್ಸ್ ಪುಣರ್ನ ಎಲ್ಲ ಅರು ಈಸ್ ಅ ಪರ್ಫಾರ್ಮರ್, ಈಸ್ ಅ ಕಂಪ್ಲೀಟ್ ಪ್ಯಾಕೇಜ್. ಮೇಲೆ ನಾನು ರೀಸೆಂಟ್ಲಿ ಫಸ್ಟ್ ಟೈಮ್ ಒಂಜಿ ಸ್ಟೇಜ್ ಯಾನ್ ಇಂಚ ಲೈವ್ ತೂಯಿನಿ ಹೆಂಗೆ ಮಸ್ತ್ ವೈಬ್ ಆಂಡ್ ಗಮ್ಮತ್ ಆಂಡ್ ಇರ್ ಪಾತೆರ್ನ ಹೆಂಗೆ ಖುಷಿ ಆಂಡ್. ಸೊ ಇನ್ನು ಈರ್ನೊಟ್ಟಿ ಕುಲ್ದು ಗಮ್ಮತ್ ಪಾತೆರ್ಗ ಅವಾಗ ಹೆಂಗೆ ಗೊತ್ತಿಜಿ ಎಂಚ ಒಪ್ಪುಣ ಗೊತ್ತಿಜಿ ನಾಟ್ ಎಂಚ ಬರ್ಪುಣ ಅಂಚ. ಬಟ್ ಆರ್ನಲ್ಲ ಒಂಜಿ ಸಕ್ಸಸ್ಫುಲ್ ಶೋ ರನ್ ಅವನುಂಡು ನಮ್ಮ ಟಿವಿಡ್, ಅದೇ ಪ್ಯೂರ್ ಮಸ್ತಿ ಇಂದು ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಹೆಂಗಿತ್ತೆ ಆ್ಯಕ್ಚುಲಿ ದಾದ ಗೊತ್ತಾನೆ ಯಾನು ಇಂಟರ್ವ್ಯೂ ಕೊರ್ನೇರ್ದು ಜಾಸ್ತಿ ಯಾನು ಇಂಟರ್ವ್ಯೂ ಮಲ್ದನ ಸೊ ಹೆಂಗೆ ಪೋಡಿಗೆ ಒಂದು ಯಾನ್ ದಾದ ಪಾತಿರ್ನು ಅಂದ್ರ ಒಂಚೂರು ಇತ್ತೆ ಕಡಾಣ ಒಂಚೂರು ಕಂಫರ್ಟ್ ಹಿಡಿತಿರ್ತು ಯಾನ್ ದಾದ ಪಾತಿರ್ನು ಯಾನ್ ಎನ್ನು ಕುಲೊಂದು ಮೂಲ ಹೆಂಗೆ ಇಜಿನ ಕೇನೋಲೆ ಬೊಕ್ಕ ಶರಣ್ ಎಂಚೊಲ್ಲರು ಎಂಚ ಬತ್ ಫೀಲ್ಡ್ ದಾದ ಅಂಚ ಪೂರ ಹೆಂಗಿತ್ತೆ ಮೂಲ ಕುಲ್ಲುದು ಯಾನ್ ದಾದ ಪನ್ಪುನು ಅಂಚ ಈ ಸುರುಕೆ ಪಂತರ್ ಮಸ್ತ್ ಪಾತೆರೋಡು ಅಂದಾರು ಪಾತೆರೋಡು ಅದೇ ಜನಕ್ಲೆಗ ಆರ್ನಲ ಸ್ಟೋರಿ ಪೂರ ಕೇಂದ್ರ ಬೋಡು. ಓಕೆ, ಮಂಜು ರೈ ಮೂಳೂರು ಇತ್ತೆ ಮೂಳೂರು ಓಲವು ಮೂಳೂರು ಪೋಯ್ನೋಲ್ ಪೂರ ಊರೇ ಪೋಯ್ನೋಲ್ ಊರೇ ಬಂಡ ಮೂಳೂರು ಪಂಡ ಒಂಜಿ ನಮ್ಮ ಹಳ್ಳಿ ಒಂಜಿ ಓಲ್ ಬರ್ಪುಣ ಅವು ತೊಕ್ಕೋಟು ಆ ಸೈಡ್ ಬರ್ಪುಣ ಪೂರೆಲ್ಲ ಎನ್ನುವೇರು ಇಂಚಿ ಕಾಪು ಮೂಳೂರು ಯಾನಂದು ಎನ್ನ ಅಂಚಿ ಮೂಳೂರು ಏನ ಬರ್ತ್ ಪೂರ ಅಲ್ಪನೈತೆ ಎಂಚೆತ್ತನ್ ಚೈಲ್ಡ್ಹುಡ್ ಬರ್ತ್ ಎಡ್ಡೆ ಆಯ್ತು ತೊಂದರೆ ಅವು ಅಮ್ಮ ಪನೊಂತೇರಿ ಅನಿಜ ಹೆಂಗೆ ಗೊತ್ತಿಜ್ಜ ಅಂಡೆ ಎಡ್ಡೆ ಬರ್ತ್ ನರ್ಸನಕ್ಲಿ ಕೂಡ ಪನೊಂತೇರಿಗೆ ಎಡ್ಡೆ ಜನನ ಏನ ಐಟ್ ದಾದುಂಡು ಎಡ್ಡೆ ಒಕ್ಕ ಒಂಜಿ ಇಂಚಿನಲ ಪುಟ್ಟಿ ಆಯ್ತ ಒಂಜಿ ನರ್ಸ್ ಕೈಟ್ ಬತ್ತೊಂದು ಬಂಡೇರಿಗೆ ಮೇ ಮೂಲುಂತುಜಿ ಮೇ ಮೂಳೂರುಡುಂತುಜಿ ಬಂಡೇರಿಗೆ ಅಂಚಾನಿತ ಕುಡ್ಲಾಡುಂತು ಇದ್ದೀರು ಕುಡ್ಲಾಡು. ಓ ಎಂಚೆತ್ತನ್ ಮೂಳೂರು ಎಂಚೆತ್ತನ್ ಈತ ಚೈಲ್ಡ್ಹುಡ್ ಡೇಸ್ ವೆರಿ ನೈಸ್ ಬ್ಯೂಟಿಫುಲ್ ಶೇ ಪನ್ಲೆ ಎಂಚೆತ್ತನ್ ಇನ್ನು ಪನೋಡತೆ ಎಡ್ಡೆ ಐತಂಡೆ ಆ್ಯಕ್ಚುಲಿ ಎಂಗಲ್ನ ಈ ಹಳ್ಳಿದ ಜಾಗೆ ಎಂಚ ಪಂಡ ಕುಕ್ಕುಗಲ್ ದಕ್ಕುನ ಗೊಂಕು ಎಂಗ್ಲೆಗ್ ಒಂದು ಬೀಜದ ಪುರ ಮರ ಇತ್ತನೆ ಎಂಗ್ಲೆಗ್ ಅಂದೆತ್ತ ಗೊತ್ತಾಂಡತೆ ಕ್ಯಾಶು ತುಂಬ ಹೆಂಗಲ್ಲ ಫ್ಯಾಕ್ಟ್ರಿ ಪುರ ಮಲ್ಲ ಎಲ್ಲಿ ಹಿಡ್ದೆ ಬಿಸ್ನೆಸ್ ಮ್ಯಾನ್ ಹಾಕ್ಲಿ ಅಂದೆ ಗುಡ್ಡೆ ಇತ್ತು ನೀ ಮಲ್ಲ ಬಿಸ್ನೆಸ್ ಹತ್ತು ಬೀಜದ ಗುಡ್ಡೆ. ಸೊ ಅವಳು ಬೀಜ ಕೊಯ್ಪುನ ಅಂಚಪುರ ಎಂಕಲ್ನ ಗುಡ್ಡೆ ಬೀಜ ಕೊಯ್ಪುನ ಹಿಡ್ದಲ್ಲ ಬರಿತಾ ಗುಡ್ಡೆ ಹಿಡ್ದು ಕೈಪುನ ಮಾಡಿ ಭಾರಿ ಇಂಟ್ರೆಸ್ಟ್ ಪಂಡ ಅವು ಬೇತಾಕಲ್ನತ ಅಂಚ ನಮ್ಮೆತ್ತೇನು ಇಲ್ಲಡೆ ಕೊನತ್ ಕೊರೋಡು ಬೆಜ್ಜಿಂದ ಬರಿತ ನಮ್ಮ ಮಾರುಲೆತ್ತ ಅಂಚಪುರ ಪಕ್ಕಡೆ ಒಂಜಿ ಜೋಕುಲ್ನೊಟ್ಟಿಗೆ ಪೂರ ಪೋಪುನ ಮಾರ್ದಾರ ಬೀಜ ಮಾರ್ದೆ
ಏತ್ ಅಪ್ಪಗ ಒಂಜಿ ಕಾಸು ಪೂರ ತೆಗೆದಿನ ನೆನಪುಂಡ. ಅವಾಗ ಅಂದು 38 ರೂಪಾಯಿ ಒಂದು kg. ಓ ಎಡ್ಡೆ ಇರೆಗ್ ಬೀಜದ ಸೀಸನ್ ಎಂಕ್ ಭಯಂಕರ ಕಾಸ್ತಾಗ ಪಂಡ ಇಲ್ಲದ ಬೀಜನ ಇಡ ಕಂಡದ್ ಮಾರುಂತೆ ನಮ್ಮ ಖರ್ಚಿಗೆ ಅವಳು ಇಲ್ಲದಲ್ಲ ಮಾರುಂತೆ ಗೊತ್ತಿಜ ಅಂದೆ ಗೊತ್ತಿಜನ ಬೊಕ್ಕ ಬೊಕ್ಕ ಬಟ್ಟೆ ಡೀತಿತ್ತು ನಾನೇ ಕಮ್ಮಿ ಎಂಕ್ಲಿಗೆ ಶಾಪ್ ಇತ್ತು ಎಂಕಲ್ನ ಬೀಜ ಒಂದು ಪೂರ ತಾರಯ್ಯ ಬೀಜ ಇತ್ತು ಎಂಕಲಿಗೆ ಕೊರಡು ಅವ ಎಂಕ್ ಭಯಂಕರ ಏನ ರೂಲ್ಸ್ಗೆ ಎಗೇನ್ಸ್ಟ್ ಇತ್ತೆ ಪಂಡ ಪಪ್ಪ ಕಾಸು ಕೊರ್ಪುಜೇರು ಅರೆಗೆ ಕೊರ್ರೆ ಎತ್ಕೊಳೋದು ಯಾನಂಚ ಬರೀ ತಂಗಡಿಗೆ ಮಾರುಂತೆ ನನ್ನ ಪಕ್ಕನಂತೆ ಬಿಸ್ನೆಸ್ ಮ್ಯಾನ್ ಅವು ಬಿಸ್ನೆಸ್ ಬರ್ಕನ ಕಲ್ವೆ ಅಂದತೆ ಬಿಸ್ನೆಸ್ ಕಲ್ವೆ ತಗೊಳ್ಳಿ ಅಪ್ಪಗ ಕಾಸು ಬತ್ತಿನ ಕಾಸು ದಾದವಂತ ಬತ್ತಿನ ಕಾಸು ಸೈಕಲ್ದೇ ಇದೆ ಅಂದ ಅಪ್ಪಗ ಏನಿದೆ ಇಲ್ಲದಾಗ ಹೋಲ್ತು ಅರೆ ಗೊತ್ತ ಅನ್ಬೇಕ ಲಾಸ್ಟಿಗೆ ಮೀ ಎಂಕಲ ಗುಡ್ಡೆದಾನೆ ಬೀಜ ಕಂಡದ ಅವಾಗ ಅಟ್ಲೀಸ್ಟ್ ಇಲ್ಲಲ್ಲಿ ಖುಷಿ ಅಂಡ್ರೆ ಒಂಜಿ ಬೀಜ ಮಾರ್ದ ಆಯನೆ ದೆತ್ತೊಂಡೆ ಒಂಜಿ ಅವು ಬೀಜ ಮಾರ ಬರೋ ಬಂಗ ಆತಿಜ ಬೀಜ ಮಾರ ಎಂಕ್ಲಿಗೆ ಅಪ್ಪಗನೆ ಲಿಂಕ್ಸ್ ಇತ್ತು ಎಕ್ಸ್ಪೋರ್ಟ್ ಲಿಂಕ್ಸ್ ಅಂದೆ ಇಜ್ಜ ಬರೀಟ್ ಅದ್ದುಲ್ಲೆ ಅಂಗಡಿ ಇತ್ತು ಅದ್ದುಲ್ಲನ ಆಯಾಗ ಹೋದ್ಮೇಲೆ ಮಾರುವಂತೆ ಸೊ ಆಯ ಎಂಕ್ ಅಂಚ ಅಂದೆ ಇರೆಗ್ ಲಿಂಕ್ಸ್ ಇಜ್ಜ ಅಂದ್ರೆ ಇರೆಗ್ ದಾಲ ಮನ್ಪರ ಬಿಸ್ನೆಸ್ ಇಟ್ಟು ಅಂಚ ಮಲ್ಲ ಒಂಜಿ ನೆಟ್ ಜಸ್ಟ್ ಪೋದು ಇಂಚ ಇಂಚ ಬೀಜ ಉಂಡು ಕೊಂದರಡ ಅಂಚ ಅಂಚೆ ಸುಮಾರು ಕಾಸು ಮಂತಾರ ಐತೆ ಅವಾಗ ಇರಿಗೈತೆ ಪ್ರಾಯ ಅವ್ರ ಮಲ್ಪನಾಗ ಏತಿ ಒಂಜಿ 4th ಸ್ಟ್ಯಾಂಡರ್ಡ್ 5th ಅಂಚ ಪೂರ ಓ ಆತಿಲ್ಯ ಅಪ್ಪಗ ಪೂರ ಅಂಚ ಪೂರ ಮಲ್ತಂತೇನು ಅಮ್ಮನ ಪೋಖ್ರಿ 100% ಪೋಖ್ರಿ ದಾದ ಬಂದಿರ್ತಾರೆ ಪಪ್ಪಮ್ಮ ಅಕ್ಲೆ ಭಂಗ ಆತಂಡ ಅಕ್ಲೆ ಭಂಗ ಕೊಡ್ತೀವಿ ನಾನು ಜಾಸ್ತಿ ಇಲ್ಲದ ಬಿದೆ ಐತೀನಿ ಅದೇ ಗುಡ್ಡೆ ತೋಟೋಡು ಬರೀತೀನಿ ಮಂಚ ಎಂಕ್ ಯಾನು ಒಂದು ಪ್ರಕೃತಿ ಪ್ರೇಮಿ ಪ್ರಕೃತಿ ಜೀವಿ ಯಾನು ಪ್ರಕೃತಿದೊಟ್ಟಿಗೆ ಬದುಕಿದ್ದೀನಿ ಅಂಚ ಪೊರ್ಲಿ ಯಾನು ಪಂಡ ಈ ಗ್ರೀನರಿ ಬದುಕಿತು ಅಂಚ ದೊಂಬು ಬುಡ್ದಂತ ಯಾನ ಗ್ರೀನ್ ಆತೀನಿ ಅಂಚ ಎಡಾಯ್ತು ಒಂದು ಎಂಕ ಅಪ್ಪಗನೆ ಎಲ್ಲಿಡೆ ಈ ಆರ್ಟ್ ಫೀಲ್ಡ್ ಪಂಡ ಭಾರಿ ಇಂಟ್ರೆಸ್ಟ್ ಯಾನು ಇರೇ ಗೊತ್ತುಂಡೆ ಶರಣ್ ಯಾನು ಎಲ್ಲೇ ಒಂಜಿ 4th ಸ್ಟ್ಯಾಂಡರ್ಡ್ ಪುನಗನೆ ನಮ್ಮ ತೋಟಡು ಇಂಚ ದೊಂಪಪುರ ಪಾಡ್ದು ಹಳೆ ವಿದ್ಯಾರ್ಥಿಗಳ ಸಂಘ ಅನ್ಬಂತಿದ್ದೀನಿ ಹಳೆ ಒಯ್ತ ಹಳೆ ಗೊತ್ತುಜಿ ನಾನು ಓಲಕ್ಕೆ ಕೇಂದಿನ ಏನು 4ನೇ ಕ್ಲಾಸ್ದಾಗ ದಾದ ಗೊತ್ತುಂಡು ಅಂಚ ರಜೆ ಇಟ್ಟು ವೆಕೇಶನ್ ಉಟ್ಕೊಂಡ್ರೆ ಅಪ್ಪಾಗ ಪೂರ ಇಲ್ಲದ ಕೈತಲ್ದ ಸುತ್ತದ ಜೋಕ್ಲೇನ್ ಪೂರ ಕೊನ್ನತ್ತದು ಅಕ್ಲಿ ಡ್ಯಾನ್ಸ್ ಸ್ಕಿಟ್ ಅವು ಒಂದು ಪೂರ ಮಲ್ಪೆರೆ ಇನ್ವಿಟೇಷನ್ ಕೊಡ್ತೆ ಪೂರ ಇಲ್ಲದ ಕೈತಲ್ದಕ್ಲೆ ಪೂರ ಇಂಚ ಇಂಚ ಬರೆಯೋದು ಕೈಟ್ ಬರೆಯೋದು ಪೂರ ಎಲ್ಲ ಕೊರ್ಪುನು ಕೊರ್ದು ಪೂರ ಜೋಕುಲು 10 ರೂಪೀಸ್ ಪಾಡ್ದು 10 ರೂಪೀಸ್ ಕಲೆಕ್ಟ್ ಮಲ್ತದು ಭತ್ತನಕ್ಲೆಗ್ ಒಂದು ಬಜ್ಜಿಲ್ಲ ಶರ್ಬತ್ಲ ಬರ್ಪೇರೆ ಒಂದು ಆಡಿಯನ್ಸ್ ಇಲ್ಲೇ ದೊಂಪಪುರ ಪಾಡ್ದು ಐಟು ಒಂಜಿ ಕಲ್ಚರಲ್ ಪ್ರೋಗ್ರಾಮ್ 4ನೇ ಕ್ಲಾಸ್ ಇಟ್ಟು ಯಪ್ಪ ಅಂಚ ಊರ್ದಕ್ಲಿ ಪೂರ ಬತ್ತೇರು ಬರ್ತದೆ ಅವು ಪೂರ ಎನ್ನ ಊರ್ದು ಗೊತ್ತುಂಡು ಒಂದು ಊರ್ದಕ್ಕೆ ಎಂಗ್ಲ ತೋಟೋಡೆ ಎಂಕ್ ಒಂದು ಟೇಪ್ ರೆಕಾರ್ಡ್ರ್ ಅಪ್ಪಾಗ ಕ್ಯಾಸೆಟ್ ಪಡ್ದು ಸಾಂಗ್ಸ್ ಪೂರ ಅಪ್ಪಾಗ ಎನ್ನ ಕಸಿನ್ ಎನ್ನ ಅಣ್ಣ ಐತೆ ಎನ್ನ ಇಲ್ಲ ಎಂಗ್ಲ ಇಲ್ಲಡೈತೇನೆ ಸೊ ಆಯ್ ಉದ್ದದ ವಯರ್ ಪೂರ ಒಯ್ತದ್ದು ಅವಳೊಂದು ಕ್ಯಾಸೆಟ್ ಪೂರ ಪಾಡ್ದು ಅಪ್ಪಾಗ ಒಂದು ಮಸ್ತ್ ಹುಡುಗಿ ಬಂದು ಭಾರಿ ಫೇಮಸ್ ಅಪ್ಪಾಗ ಐತ ಡ್ಯಾನ್ಸ್ ಪೂರೇರ್ನಲ್ಲ ಲಾಸ್ಟ್ಗೆ ಒಂದು ಸಭಾ ಕಾರ್ಯಕ್ರಮ ಇತ್ತಾನೆ ಒಬ್ಬ ಮಲ್ಲಕ್ಕಲು ಬತ್ ಕುಲ್ಲುನು ಅಕ್ಕಲು ಲಕ್ಕದಂತನಾಗ ಮಂಡೆ ಪಿದೆ ಬೋಪು ದೊಂಪಾರ್ದು ಎಂಕ್ಲ ಹೈಟ್ಗೆ ಪಾಡ್ನತ್ತೆ ಆರ ಅಧ್ಯಕ್ಷರು ಉಂತದಿರ ಮಂಡೆ ಪಿದೆ ದೊಂಪಾರ್ದು ಬಕ್ಕ ಇಂಚ ಬಗ್ಗದಂತದ್ದು ಪಂಡೇರು ಇಂಚ ನನ್ನ ಕಾರ್ಯಕ್ರಮ ಮೂಲ ಮಲ್ತೊಂದಲ್ಲೇ ಪನ್ನಾಗ ಭಾರಿ ಖುಷಿ ಅವನನ್ನು ಅಪ್ಪಾಗ ಅವಳು ಪರದೆ ಪೂರ ಬೋಡತ್ತೆ ಸ್ಕ್ರೀನ್ ಇಜ್ಜಂದೆ ಪೂರ ಬ್ಯಾಕ್ ಸ್ಕ್ರೀನ್ ಪೂರ ಬೋಡು ನಾನು ಹೊಲ್ತುಕೊಂದರ್ಪನು ಅಮ್ಮನ ಸೀರೆ ಎನ್ನ ಮಂದಿರಿ ಪೂರ ಇಂಚ ಒಯ್ಪೆರೆ ಪೂರ ಇತ್ತನು ಆ ಏಜ್ ಹೈಟ್ ಮಲ್ತದು ಬೊಕ್ಕ ಬತ್ತನಕ್ಲೆ ಪೂರ ಬೊಕ್ಕ 10 ರೂಪೀಸ್ ಕಲೆಕ್ಟ್ ಮಲ್ದೆ ಬೊಕ್ಕ ಒಂದು ಕೆಲವೇರು ಅಂತೆ ಅಡಿಗೆ ಪೂರ ಒಂದು ಬಜಿಲ್ ಒಂದು ಪೂರ ಶರ್ಬತ್ ಪೂರ ಮನ್ಪೆರೆ ಅಂತ ಪೂರ ಸಪೋರ್ಟ್ ಮಲ್ತೇರು ಇಲ್ಲ ಕಲತ್ತು ಕೈ ತಲ್ದಾಕ್ಲು ಸೊ ಪೂರೆರೆಗ್ಲ ಅಂಚ ಐನು ತೂದು ಎಂಗ್ಲ ಊರು ಅಂಚಿನ ಫಂಕ್ಷನ್ ಪೂರ ಜಾಸ್ತಿ ಯಾವೊಂದಿಜ್ಜನ್ ಅಪ್ಪಾಗ ಅಲ್ತ ಜವನೇರು ಪನ್ನಿ ಎತ್ತಿಲ್ಲಿ ಬಾಲೆ 4ನೇ ಕ್ಲಾಸ್ ಬಾಲೆ ಇಂಚಿನ ಪ್ರೋಗ್ರಾಮ್ ಮಲ್ತೊಂದಲ್ಲಿ ಪನ್ನಾಗ ನಮ್ಮ ಒಂಜಿ ಮಲ್ಲೇಡು ಮಲ್ಪುಗ ಪಂಡದು ನೆಕ್ಸ್ಟ್ ಇಯರ್ ಅವು ಪ್ರೋಗ್ರಾಮ್ ನಾಕಲು ಪಿದಾಯಿಡು ಕೇಸರಿ ಫ್ರೆಂಡ್ ಸರ್ಕಲ್ ಮಲ್ತದು ಒಂಜಿ 10 years ಪ್ರೋಗ್ರಾಮ್ ಮಲ್ದಿರಕ್ಲೆ ಆ ಟೈಮ್ ಮುಡಿಯ ನಾನು ಸ್ಟೇಜಿಗೆ ದಾದನಲ್ಲ
ಎಲ್ಲಿಯ ಮಲ್ಪೆರೆ ಸ್ಟೇಜಿಗೆ ಎತ್ತೊಂತೇರು ಯಾನು 10th ಮುಟ್ಟ ಅವು ಕಂಟಿನ್ಯೂ ಪ್ರೋಗ್ರಾಮ್ ಆವಂತು ನಾನು ಜಾಸ್ತಿ ಪ್ರೋಗ್ರಾಮ್ ಅವಳು ಲಾಸ್ಟಿಗೆ 10th ಪುನಃ ಏನು ಆ್ಯಕ್ಟ್ ಮಲ್ತೆ ಅವಳು ಡ್ರಾಮಾಡ್ ಅಲ್ಪ ಡ್ರಾಮಾ ಇತ್ತನ ಅವಳು ಡ್ರಾಮಾ ಪೂರ ದೀರು ಆರ್ಕೆಸ್ಟ್ರಾ ದೀರು ಡ್ರಾಮಾ ದೀರು ವರ್ಷ ಎಲ್ಲ ಇತ್ತು ಪೂರ ಎಂಗೆಲ್ಲ 3 ದಕ್ಕಲು ಪೂರ ಸೇರಿದು ಪೂರ ಸರ್ವಧರ್ಮ ದಕ್ಕಲು ಸೊ ಅಲ್ಪಂಜಿ ಈವೆಂಟ್ ಆಯ್ರ ಕಾರಣ ಇರಿ ಅಲ್ಪಂಜಿ ಈವೆಂಟ್ ಅವು ಇನ್ನಿಕ್ಕೆಲ್ಲ ಪನ್ಪೇರು ನಮ್ಮ ಜವನಿಯರು ಅವಳು ಅವು ನಮ್ಮ ಅಂಗಡಿ ಉಂಟು ಆಯ್ತು ಎದುರು ಜಾಗ ಉಂಡು ಅವಳು ಪೂರ ಜವನಿಯರು ಬತ್ತು ಕುಲ್ಲು ಅಂತು ನನ್ನ ಜಾಗ ಅವಳೇ ಸ್ಟೇಜ್ ಅವಳು ಪರ್ಮನೆಂಟ್ ಒಂದು ಸ್ಟೇಜ್ ಇತ್ತನು ಇತ್ತೆ ಪೋಂಡಿತ್ತು ರೋಡ್ ಆದಂಗೆ ಸ್ಟೇಜ್ ಎತ್ತೇರು ಏನು ಆ ಸ್ಟೇಜ್ ಇಟ್ಟು ಪರ್ಮನೆಂಟ್ ಇತ್ತೆ ಆರ್ಕೆಸ್ಟ್ರಾ ಇತ್ತೆ ಪೂರ ದೂರ ದೂರ ಅದು ಪೂರ ಓಲೋಲುಲ್ಲೇರು ಅಂಚಿ ಪೂರ ಪೋತೇರು ಬಟ್ ನಮ್ಮ ಇಲ್ಲದ ಮಿತ್ತು ಎಂಗ್ಲ ಅಂಗಡಿದ ಪಿರೋ ಜಾಗ ಉಂಡು ಅವಲಿರೆಗ್ ದುಂಬು ಯಾನು ಇಲ್ಲಿ ಒಪ್ಪನಾಗನೇ ಡ್ರಾಮಾ ಯಕ್ಷಗಾನ ನಮ್ಮ ಜಾಗಡ ಒಂದೇ ಇತ್ತನು ಪಂಡ ಅಲ್ಪ ಊರ್ದಕ್ಲೆ ಮನ್ಪುನ ಅತ್ತೆ ಇಂಚ ಟೀಮ್ಸ್ ಊರ್ದಕ್ಲಿ ಟೀಮ್ಸ್ ಪೂರ ಜಾಸ್ತಿ ಇಜ್ಜಿ ಊರ್ದಕ್ಲಿ ಬತ್ತದ ಪೂರ ಮಲ್ತೊಂತೆ ಅವಾಗ ಇತ್ತನ ಇರೇಕ್ಲ ಎಂಕ್ಲ ಇಂಚನೆ ಏನು ಅಜ್ಜಿಯರಿಗೆ ಆರು ಎಂಕ್ಲ ಜಾಗ ಪುರ ಅವಳು ಯಕ್ಷಗಾನ ಗೊಬ್ಬ ಹೊಂದಿತ್ತೀರ ಅವ್ರಿಗೆ ಭಾರಿ ಯಕ್ಷಗಾನ ಗೊಬ್ಬದು ಒಂದೊಂದೇ ಜಾಗ ಪುರ ಕೊರ್ಪುನಕ್ಲಿ ಆಯ್ತು ಒಂದು ಅಂಗಡಿದಿಲ್ಲ ಮಲ್ಪ ಪಂಚಾಪುರ ಯಕ್ಷಗಾನ ಲಾಸ್ಟಿಗೆ ಪೂರ ಸಾಧಾರಣ ಕೊಡ್ತೀರಿ ಯಕ್ಷಗಾನಕ್ಕೋಸ್ಕರ ಇನ್ನು ಪಪ್ಪ ನಮ್ಮಲ್ಲ ಪೂರ ಉಂತಾಯಿನಿ ಒಂತೆ ಬೋಟ್ ನಮಕ್ ಈಗ ನೈತು ಬರ್ತದೆ ಯಾನು ಅದೇ ಅಂಚ ಇರೋಗೊಚ್ಚು ಜಾಗ ಒರಿದನಿತ್ತೆ ಒಂಚೂರು ಒರಿದನುಂಡು ಅಂಡ್ ಇನ್ನ ಪಪ್ಪ ಅಮ್ಮನೊಟ್ಟಿಗೆ ರಿಲೇಶನ್ಶಿಪ್ ಎಂಚೆತ್ತಂಡಿ ಇರಕ್ಕೆ ಪಪ್ಪದು ನಾ ಫ್ರೆಂಡ್ಲಿ ಪಪ್ಪನ ಅಂಗಡಿ ಇತ್ತನು ಪಪ್ಪನ ಅಂಗಡಿ ಇಟ್ಟೆ ಎಂಕ್ಲೆ ಪುರ ಪಿದೈ ಬಾಕಿದ ಜೋಕುಲು ಪುರ ಗೊಬ್ಬರ ಪುರ ದೂರ ಪೋಲಿ ಎಂಕ್ ಪಿದೈ ಗೇಟದ ಪಿದೈ ಬರೋ ನಾನು ಪಪ್ಪನ ಪರ್ಮಿಷನ್ ಅವಡು ಜೋರು ಪಪ್ಪ ಎಂಕ್ ಪಿದೈ ಪುರ ಕಿರ್ಕಿರಿ ಬಲ್ಲಿ ಅಂಗಡಿ ಜನರಲ್ ಸ್ಟೋರ್ ಅವಳು ಅವಾಗ ಇತ್ತೆಲ್ಲ ಉಂಡು ಇತ್ತೆ ಪಕ್ಕಡೆ ಉಂಡೊಂದಾತೆ ದುಂಬ ಎಂಕ್ಲೆ ಪೂರ ಮಸ್ತ್ ಎಡ್ಡೆ ಬೇರೆ ಆತನ ಎಂಗ್ಲ ಊರದಾಗ್ಲೆ ಪೂರೆಗ್ಲ ಅವಲಂಜಿ ರೈಸ್ ಸ್ಟೋರ್ ಪಂಡ ಬಾರಿ ಗೊತ್ತಿತ್ತು ನಂಜಿ ಪ್ಲೇಸ್ ಆಫ್ ಅಂಚ ಯಾನ್ ಪಿದೈ ಪೋಡುಂದಂಡ ಗೇಟ್ ದೈಟೆ ಪಿದೈ ಪೋಡುಂದಂಡ ಆರೇನು ಮೆಲ್ಲ ತೂಪನು ಆರು ಅಂಚಿ ತಿರ್ಗದುಲ್ಲೇರನ್ನ ಅಂಗಡಿ ಅಂಚಿ ತಿರ್ಗದುಲ್ಲೇರ ಪಟಕ ಬಲಿಪನು ఒక వాళ్ళు ఎన్న జోకులు ఎన్న ఫ్రెండ్స్ నాకు పన్రెండు ఆమెకు తిరిగిదేరు ఆమెట్టులేరు ఆమె నెట్టులేరు పన్ను అందా పన్ను బలిపను ఒక్క పిర బన్నగా అంచెనే అంచ ಹೌದಾ ನಾತ್ ಪೋಡಿಗೆ ಅರೆಗೆ ಇಂಚ ಪಂಡ ಈ ಇಂಚ ಪೂರ ಪೋದು ಆಳಾಪೇರು ತಿರ್ಗೊಂದು 11 ಪೇರು ನಾವು ಪೂರ ಆಪುಚರೆಗೆ ಬೊಕ್ಕ ಒಂಜಿ ನಾವು ಅಂತ ಪಂಡ ಎಂಗೆಲ್ಲ ಪಿರವಡೆ ಎಂಗೆಲ್ಲ ಕಂಡಾಡು ಪೂರ ಗೊಬ್ಬು ಅಂತೇರು ಪೂರ ಬರೋಂತೇರು ಸೊ ಏನು ಇಲ್ಲಾರ್ದ ಅಡೆಗೆ ಕಂಡಾಗ ಹೋಗ್ನು ಅವಲೇ ಗೊಬ್ಬನು ಅಲ್ತಿರದೆ ಅದೇ ಗೊತ್ತಾವಂದಿತ್ತಾನ ತೆಗೆದು ಬರೋಂದಿತ್ತಾರ ಕೆಲವು ಟೈಮ್ ಪಿದೈ ಪುರ ಪೋಂಡು ತೆಗೆದು ಬರುವಂತೆ ರಡ್ಡು ಬಿಡುವಂತೇರು ಎಂಕ ಆಗೋದಿತ್ತಾರ ಅಂದ ಸರಿ ಬರುವಂತೇರು ದೂರ ಪೋಯರ ಬಿಡ್ಪುಜಿರು ಅಂಚಿ ಪುರ ನಾನು ಅಂಚಿ ಪುರ ಇತ್ತನು ನೆರವಂತೇರು ಬಟ್ ಯಾನು ದೂರ ಪೋಯರ ಏತು ಬಿಡೊಂದಿಜ್ಜ 5 ಡಬಲ್ ಪೋವಂತೆ ಇಮೇತ ಹೋಗೋ ಗುಡ್ಡೆ ಪುರ ಲಾಗಿದ್ದು ಪುರ ಪೂರ ಪೋದು ಐ ಡಿಡ್ ಇಟ್ ಐ ಅಚೀವ್ಡ್ ನಮ್ಮೆರಗಿತ್ತು ನಂಗೆ ಗೊತ್ತಾವ ಪೂರ ಪೋತೆ ಅಂಚಂಡ ಎನ್ನ ಪನ್ನಲ್ಲಿ ಹೊರಗೆ ಗೊತ್ತಿಜ ಬೊಕ್ಕ ಪಿದೈಡ್ ಡ್ರಾಮಾ ಪುರ ಅವಂತು ಡ್ರಾಮಾ ಆರ್ಕೆಸ್ಟ್ರಾ ಪುರ ಏನಂತೂ ಯಾರ ಪೋಯರ ಬಿಡೊಂದಿಜ್ಜ ನೈಟ್ ಪುರ ಇಂಚ ಪುರ ಬೊಕ್ಕ ಬುಲ್ತದು ಚರ್ಚಿಡ್ ಅವಳು ಒಂದು ಕಾಪಿಗಟ್ರ ಡ್ರಾಮಾ ಅವಂತು ಮುಡಿಪು ಚರ್ಚಿಡ್ ವರ್ಷಲ ಒಂಜಿ ಡ್ರಾಮಾ ಎಂಕ ವರ್ಷಲ ಒಂಜಿ ಡ್ರಾಮಾ ತೂವೋಡೆ ಎಂಕ್ ಬಟ್ ಇಲ್ಲಲ್ಲಿ ಬಿಡೊಂದಿಜ್ಜಂಡ ಎಂಕಲ್ಲ ಅಂಗಡ್ತಿದ್ರು ಒಂಜಿ ಟ್ಯಾಂಕರ್ ಅಂತು ಸೊ ಅಕ್ಕಲ್ ಪೋವಂತೀರಿ ಡ್ರಾಮಾಗ ಯಾನು ರಾತ್ರಿ ಅಮ್ಮಡ ಬುಲ್ತುದು ಲಾಸ್ಟ್ ಅಮ್ಮ ಪೋದು ಪಪ್ಪಡ ಅನ್ಮನು ಇಂಚ ಪೋಡ ಎಂದೆ ಲಾಸ್ಟ್ ಕಾರಣ ಪರ್ಮಿಷನ್ ತಿಗ ನಂಗೆ ಟ್ಯಾಂಕರ್ ಸ್ಟಾರ್ಟ್ ಆದುಪ್ಪುಂಡು ಹಿಂಗೆ ಡಗ್ ಬಂದ್ಮು ಟ್ಯಾಂಕರ್ ಪೋಪುನ ಪೋಂಡ ಪಂಡ ಅವಳು ಐಟ್ ಬೊಕ್ಕ ಹೆಂಗೆ ಪಾರ ಅಪ್ಪ ಜೊತೆ ನೈಟ್ ಕತ್ತಲೆಗೆ ಬಸ್ ಏನು ಇಂಚ ಇಲ್ಲಿ ನಾವು ಪೋಪುನು ಅಕ್ಕಲೆ ತಂಪು ಅಂತೀರು ಅಕ್ಕಿ ಸ್ಟಾರ್ಟ್ ಮಾಡಿ ದೀಪನು ಇತ್ತೆ ಬರ್ಪೆ ಅದೆಲ್ಲ ಬಂದದ್ದು ಬರ್ಪೆ ಲಾಸ್ಟಿಗೆ ಒಂಜಿ ಪರ್ಮಿಷನ್ ತಿಕ್ಕನಾಗ ಆಯ್ತಾ ಖುಷಿ ಬೈತೆ ಅಲ್ಲಿ ತಂಬೋದಾ ಬರೋದು ನಾಟಕ ಅಪ್ಪಾಗ ಕಾಪಿ ಕಾಡ್ತಾರೆ ಅಪ್ಪಾಗ ಯಾನೂರಿ ಬರೋಲಿಯಾ ಬೊಕ್ಕ ಅವೇ ಕಾಪಿಗಾಡ್ ಮಾಸ್ಟರ್ ನಾಟಕ ಯಾನ್ ತೂತುನ್ನೆ ಅವಲ್ಲ ಐದು ಬೊಕ್ಕ ಹೆಂಗೆ ಒಂಜಿ ಯಾನೊಂಜಿ ಇಂಟ್ರೆಸ್ಟ್ ಬರ್ತೇನೆ ಒಂಜಿ ಆ್ಯಕ್ಟ್ ಮಲ್ಪೋಣ ಬೊಕ್ಕ ಎನ್ನ ಲೈಫ್ ಯಾನ್ ಎನ್ನದಿತ್ತೆ ನನ್ನ ಯಾನ್ ಕಲ್ಪುಚಿ ನನ್ನ ನಾಟಕ ನಾನು ಮಕ್ಕಳೊಟ್ಟಿಗೆ ಸೇರೋಣೊಂದು ಬೊಕ್ಕ ಹೆಂಚು ನಾನು ಇತ್ತೆ 10th ಒಂಜಿ ಆವಡತ್ತ 10th ಸರ್ಟಿಫಿಕೇಟ್ ಕೊರ್ಪನು ಯಾನ್ ನಾಟಕ ಹೋಗ್ನು ಅವೇ ಎನ್ನ ಮಂಡೇಡು ಇಲ್ಲಲ್ಲಿ ಅಗೇನ್ಸ್ಟ್ ಪೂರೆಕ್ಲ ದಾಲಮನ್ ಪೆರೇಚ್ ನಮ್ಮ ಫಿಕ್ಸ್ ಆದಿತ್ತ ಕಾಪಿಗಟ್ರ ಡ್ರಾಮಾಗ ಬೇತಕಲ್ಡ ಫೋನ್ ಮಲ್ಪದಿತ್ತೆ ಮಾಸ್ಟ್ರಿಗೆ ಇದು ಹೆಂಗ್ಲವಲ್ಲ ಒಂಜಿ ರಘುವನ್ ಎಂದುಲ್ಲೇರು
ಎರಡ ಇಲ್ಲರ್ದು ಫೋನು ಅಪ್ಪಾಗ ಫೋನ್ ಮಲ್ಪನಾಗ ಒಂದು ಶರ್ಮಿಳಕ್ಕೆ ಫೋನ್ ಎತ್ತೀರು. ಹಲೋ ಹೆಂಗಲ್ಲ ಊರೊಂಜಿ ಹುಡುಗಲ್ಲ ಎಡ್ಡೆ ಟ್ಯಾಲೆಂಟೆಡ್ ಆನೊಂಜಿ ಪಾಡೋಲೆ ಡ್ರಾಮಾಗು ಅಂದ ಇತ್ತೆ ಇಜ್ಜಿತ್ತೆ ಪೂರ ಆಂಡ್ ಫುಲ್ ಉಲ್ಲೇರು ನೆಕ್ಸ್ಟ್ ಇತ್ತನ ಪನ್ಪ ಪಂಡೇರು ಆನಿಮಿನಿ ಬಲೆ ಪಂತು ನಾನು ಪೋತ್ವೆ ಅಂಡ್ ಇಲ್ಲಾಡು ಬಿಡೊಂದಿಜ್ಜ ಅಂದರೆ ಎಲ್ಲೆಡು ಮಸ್ತ್ ಟ್ರೈ ಮಾಡಿದೆ ನಾನು ಡ್ರಾಮಾಗೆ ಸೇರ್ರೆ ಬಟ್ ಈತನೆಟ್ ಆತುಜಿ ಸೇರ್ರೆ ಬಟ್ ಅಣ್ಣಾರೆ ಗೊತ್ತು ನಂದು ವಿಷಯ ಏನೋರ ಪಂದಿತ್ತೆ ದಾದ ಪಂಡೇರ ಬರೋಲ್ಲ ಅತ್ತ ಅಪ್ಪಾಗ ಪೌರ ತಿಗನಾಗ ಏನು ಇಂಚ ಪಂದಿತ್ತೆ ಬಕ್ಕ ಐತೆ ಮಾಸ್ಟರ್ ಕ್ಲೋಸ್ ಇಲ್ಲ ಐತೆ ಪಾತೇರು ನಂಗೆ ಕುಸಲ್ ಪನ್ನೊಂದು ಬೋಪುಂಡು ಏನು ದುಂಬು ಬಾರಿ ಎಂಕ್ ಬಕ್ಕ ಬಕ್ಕ ಡ್ರಾಮಾ ಬುಡಿಯೇನು ದುಂಬು ಡ್ರಾಮಾ ಮಸ್ತ್ ಡ್ರಾಮಾ ಮಲ್ದೇನು ಬಕ್ಕ ಡ್ರಾಮಾ ಬಿಡ್ದು ಬೇತೆ ಫೀಲ್ಡಿಗೆ ಬತ್ತೆ ಸೊ ಫೋನಾಗ ಪನ್ನೊಂದು ಪೋಪೆ ಅತ್ತು ಮಾಸ್ಟರ್ಡ ಇತ್ತೆಗೆ ಪಾಂಡ್ಲ ಪಂತಿನೊಂಡ ಯಾನ್ ಎಂಕೊರ ಸ್ಟೇಜ್ ಡಿನೊಟ್ಟಿ ಪರ್ಫಾರ್ಮ್ ಮಲ್ಪೋಡು ಆ್ಯಕ್ಚುಲಿ ನನ್ನೆಲ್ಲ ಎಂಕ ಆಸೆ ಉಂಡು ಅಸಂಡ ಎಂಕ ಒಂಜಿ ಡ್ರೀಮ್ ಏನು ಕಾಪಿಗಂಡ್ ಮಾಸ್ಟರ್ ಒಟ್ಟಿಗೆ ಆ್ಯಕ್ಟ್ ಮಲ್ಪೋಡು ಒಂದು ಎಂಕ್ ಮೂವಿಡ್ ಮಲ್ಪೋಡು ಅತ್ತೆ ಅದು ಸ್ಟೇಜ್ ಆರೊಂಜಿ ಲೆಜೆಂಡ್ ಅತ್ತೆ ಅರೊಂಜಿ ಸ್ಟೈಲೇ ಬೇತೆ ಸೊ ಇರೆಗ್ಲ ಇನ್ಸ್ಪಿರೇಷನ್ ರೀ ಅಂದ ಆಲ್ಮೋಸ್ಟ್ ಆರ್ಟಿಸ್ಟ್ ನಕ್ಲಿಗೆ ಅಂದಾರೆ ಇನ್ಸ್ಪಿರೇಷನ್ ಇದಕ್ಕೆ ಕೊಡಿಯಲ್ಪಲ್ ನಟ್ಟಿಗೆ ಏನು ಪುರ ಆ್ಯಕ್ಟ್ ಒಂದು ಮೂವಿಡ್ ಪುರ ಒಂದು ಮಲ್ತಿತ್ತೆ ಬಟ್ ಎಂಕ್ ಮಾಸ್ಟರ್ನೊಟ್ಟಿಗೆ ಎಂಕ್ ಮೂವಿಡ್ ಮಲ್ಪೊಡೊಂದು ಆಸೆ ಇತ್ತು ಒಂಜಿ ಸ್ಟೇಜ್ ಒಂಜಿ ಶೋ ಡ್ರಾಮಾ ಅಂಚ ತೂಕ ಆ ದಿನ ಬರ್ಪುನ ಅದು ಪಂದಿದೆ ಇತ್ತೆ ಎಂಕ್ ಎಂಜಿನ ಅದನ್ನು ಪಂಡ ನಮ್ಮ ಬೇಲೆ ಜಾಸ್ತಿ ಆಯ್ತು ಪಂಡ ಏನು ಡ್ರಾಮಾ ಡೇ ಇಜ್ಜತ್ ಐತೆ ಏನು ನಮ್ಮ ಫೀಲ್ಡ್ ಡೇ ಅಂದ ಹೌದಾದ ಇತ್ತೆ 10th ಪುರ ಅಂಡ್ ಡ್ರಾಮಾಗ ಆ್ಯಕ್ಚುಲಿ ದಾದ ಗೊತ್ತುಂಡೆ ಯಾನ್ ಎಂಕಲ್ ನಾವಲು ದುಂಬು ಅಂಗನವಾಡಿ ಇತ್ತತೆ ಒಂಟು ಸರಿ ಒಂದು ಪುರ ಬತ್ತಂಡ್ರೆ ಅಪ್ಪಾಗ ಅವಳು ಅಂಗನವಾಡಿ ಪೋಪನ ಅವಳು ಜೋಕ್ಲೇನ್ ಪೂರ ಸೇರ್ಸದು ಫ್ಯಾನ್ಸಿ ಡ್ರೆಸ್ ಯಾನೇ ಮಲ್ಪವನು ಎಂಕ್ ಏರ್ಲ ಚಾನ್ಸ್ ಕೊಡ್ತಿದ್ದೀರಿ ಯಾನೇ ಮಲ್ಪನು ಐನ್ ಪುರ ಹಾಕಿಲ್ದ ಎಲ್ಲಿ ಒಪ್ಪನಾಗ ಆ್ಯಕ್ಟ್ ಮಲ್ಪವನು ಬೊಕ್ಕ ಫಸ್ಟ್ ಸ್ಟ್ಯಾಂಡರ್ಡ್ ಯಾನ್ ಪೋನಾಗ ಈ ಪಿಲಿತೇಶ ಪುರ ಪಾಡ್ದು ಸ್ಟೇಜ್ ಇನ್ನಲ್ಲಿ ಪುನಃ ಯಾನ ನೆಟ್ಟು ಪುರ ಮಸ್ತ್ ಹುಷಾರೈತೆ ಯಾನೆ ಎಲ್ಲಿ ಪುನಾಗ ಭಾರತೀಯ ಶಾಲೆ ಕಲ್ತೀನಿ ನಾನು ಎನ್ನ ಆ್ಯನ್ವಲ್ ಡೇ ಪ್ರೋಗ್ರಾಮಿಗೆ ಎಂಕ್ 17 ಪ್ರೈಸ್ ಓಹೋ ಫಸ್ಟ್ ಸ್ಟ್ಯಾಂಡರ್ಡ್ ಅವು ನಿಖಲಾರ್ ಎಂಗೆಲ್ಲ ಮಾಸ್ಟರ್ ತಿಕ್ಕನ ಪನ್ಪೇರು ಲಾಸ್ಟಿಗೆ ನೆಕ್ಸ್ಟ್ ಇಯರ್ಗೆ ಬತ್ತದು ಇಲ್ಲಾಡು ಪಪ್ಪಡ ಪಂಡೇರು ನನ್ನ ಜಾಸ್ತಿ ಆಗಿ ಪ್ರೈಸ್ ಕೊರ್ರೆ ಆಪುಜಿ ಈ ವರ್ಷ ಪೂರ ಇಟ್ಲ ಪೂರ ಪನ್ಪೇರು ಅವು ಹಾಗೆ ಕೊರೊಂದುಲ್ಲೇರು ಪಂಡದ ಪನ್ಪೇರು ಬೇತೆ ಪೇರೆಂಟ್ಸ್ ನಕ್ಲ ಪೂರ ಕಂಪ್ಲೇಂಟ್ ಬರ್ಪುಂಡು ಅದಕ್ಕೋಸ್ಕರ ಉಲ್ಲೆ ಹುಷಾರುಲ್ಲೆ ಬಟ್ ಪೂರ ಈ ಭಾಷಣ ಅವು ಒಂದು ಪೂರ ಸ್ಪೀಚ್ ಪೂರ ಎಂಕೆ ಅಂಚೆ ಇತ್ತೇನ್ರಿ 17 ಪ್ರೈಸ್ ಎಂಕ್ಲ ಇನಿಕಲ್ಲ ಎನ್ನ ಇಲ್ಲಲ್ಲಿ ಲೋಟೆ ಬಟ್ಟಲು ಕಾಸು ಕೊಡ್ತಾನ ಇಜ್ಜಿ ಪೂರ ಧರ್ಮದನೆ ವಿನ್ ಆಯ್ತನ ಐದು ಪಕ್ಕ ಅವು ಇಂಟ್ರೆಸ್ಟ್ ದುಂಬು ಎಂಚಿನ ನಂಗೆ ಗೊತ್ತುಜಿ ಎಲ್ಲಿಟೆ ಅವು ಬಾರಿ ಏನು ಇಲ್ಲಲ್ಲ ಯಾಕೆ ಇಂಟ್ರೆಸ್ಟ್ ಇಜ್ಜಿನಲ್ಲ ಹೆಂಗೆ ಬಾರಿ ಮಸ್ತ್ ಇಂಟ್ರೆಸ್ಟ್ ಇತ್ತು ಸೊ ಅಂಚ ಕಂಟಿನ್ಯೂ ಒಂದು ಬರ್ತಂಡೆ ಸೆಕೆಂಡ್ ಸ್ಟ್ಯಾಂಡರ್ಡಲ್ಲಿ ಅಂಚೆನೆ ಈ ಫ್ಯಾನ್ಸಿ ಡ್ರೆಸ್ ಆ್ಯಕ್ಟಿಂಗ್ ಅವೇ ಬೊಕ್ಕ ನೆಕ್ಸ್ಟ್ ಫಸ್ಟ್ ಯಾನು ಒಂಜಿ ಡ್ರಾಮಾ ಮಲ್ತೆ ಕನ್ನಡ ಡ್ರಾಮಾ ಐಟಿ ಯಾನು ಪೊಲೀಸ್ ಕ್ಯಾರೆಕ್ಟರ್ ಮಲ್ತಾನೆ ಅಂಚೆ ಕಲರ್ ಪತ್ತೊಂಜಿ ಪೆಟ್ಟಿಗೆ ಯಾರದು ಒಂದು ಒಂಜಿನ ಸುರುತ್ತ ನಾಟಕ ಈರೇ ಬರೀತೀನ ಹತ್ತತ್ತು ಅವು ಒಂದು ಇತ್ತನ ಒಂಜಿ ಬುಕ್ ಇತ್ತಿನ ಅಂಚ ಆ್ಯಕ್ಟ್ ಮಲ್ತೊಂದು ಬರ್ತದ್ದು 7th ಗಾನಾಗ ಮಲ್ಲ ಡ್ರಾಮಾಡ್ ತುಳು ಡ್ರಾಮಾಡ್ ಒಂದು ಅವರು ವಾಸುದೇವ್ ಕೊಣಾಜಿ ಅಂತ ಅವರು ಸಪ್ತಸ್ವರದ ಟೀಮ್ದು ಇತ್ತು ಅಕ್ಲಿ ಬತ್ ಎಂಕ್ಲಿಗೆ ಒಂಜಿ ತುಳು ಡ್ರಾಮಾ ಮಲ್ಪೋಡು ಒಂದು ನಮ್ಮ ಸ್ಕೂಲ್ ಡೇಡ್ ಯಾನಪ್ಪಗೆ SPL ಲೀಡರ್ ಯಾನು ಅಪ್ಪಗೆ ಏನು ಮಲ್ಪೋಡತ್ತ ಅಂಚೆ ದಾದ ಅನ್ಬಿಟ್ಟು ತುಳು ಡ್ರಾಮಾ ಅಂಚ ಪಾತೇರಿಯ ಅಲ್ಲಿ ತಕ್ಕಲಿ ಮೂಲ ತಕ್ಕಲಿ ಬರೋ ಕಾಂಟ್ಯಾಕ್ಟ್ ಮಾಡ್ತದೆ ತರ್ಪಾಯ ಅವು ನೈಟ್ ಸ್ಕೂಲ್ ಡೇ ಆಪು ಫುಲ್ಲು అని మళ్ళీ డ్రామానే రెడ్డగా ನಮ್ಮ ಡ್ರಾಮಾ ಇಂಚುಂಡು ಅವು ಸೇಮ್ ಮಲ್ಲ ಡ್ರಾಮಾ ಡೈರೆಕ್ಷನ್ಗೆ ಎಲ್ಲ ಬತ್ತೇರು ವಾಸ್ತವ ಕೊಣಾಚೆ ಪೂರ ಬತ್ತೇರು ಎಂಕ್ ಕಾಮಿಡಿ ರೋಲ್ ಮಲ್ಪೊಡು ಬಾರಿ ಮನಸ್ಸು ಎಂಕ್ ಕಾಮಿಡಿ ರೋಲ್ ಕೊರ್ಪಿಚಾರು ಯಾಂದಾದ ಮಲ್ತೀನಿ ಹೀರೋಯಿನ್ನ ರೋಲ್ ಫಸ್ಟ್ ಲೇಡಿಯಾನು ಅಂತು ಮರ್ರೆ ಹೀರೋಯಿನ್ನ ರೋಲ್ ಮಲ್ತೆ ಲಕ್ಷ್ಮಿನ ಕ್ಯಾರೆಕ್ಟರ್ ಎಂಕ್ ಕಾಮಿಡಿ ಕೊರಲೆ ಬಣ್ಣಲ್ಲಿ ಕೊರ್ತುಜೇರು ಭಾರಿ ಬೇಜಾರಂಡು
ಬಟ್ ಆ್ಯಕ್ಟ್ ಮಲ್ತೆ ಒಂದು ಬೇತಾಕಲ್ ಪೂರ ಟೋಟಲ್ ಎಂಗ್ಲ ಒಂದು 10-12 ಜನ ಎಂಗ್ಲ ರಡ್ಡ್ ಲೇಡಿ ಅನ್ನೋರಿ ಫ್ರೆಂಡ್ ಹೆಂಗೆ ಗೊತ್ತುಂಡ ಇಲ್ಲಾರ್ದು ಪೂರ ಡ್ರೆಸ್ ಆ ಒಂದು ಹೊಲ್ತು ಪೂರ ಚೂಡಿದಾರ ಪೂರ 19 ಅಂಚ ಬೊಕ್ಕೊರಿ ಆಯ್ ಕಾಮಿಡಿ ಲೇಡಿ ಯಾನ್ ಹೀರೋಯಿನ್ ಪಾಡ್ದು ಡ್ರೆಸ್ ಪೂರ ಮೇಕಪ್ ಪುರ ಭಾರಿ ಶೋಕು ಈತು ಕುಜಾಲ್ ಪೂರ ಬಿಡ್ದು ಮಾರ್ರೆ ಡ್ರೆಸ್ ಕೊಂಡಾಡೈತೆ ಹೊರ್ಲಿತ್ತೆ ಒಬ್ಬ ಅಂಚಿನೊಂಜಿ ಲೇಡಿ ಅಂದ ಎನ್ನೋರ್ಚು ಶೋಕ್ ಇತ್ತೆ ಅಂಚ ಪೂರ ಡ್ರೆಸ್ ಪೂರ ಪಾಡ್ದಾತೀನಿ ಸ್ಟೇಜಿಗೆ ಪಾರ ನನಗೆ ಪಡಿಕೆ ಇದ್ದೀನಿ ಇದು ಈ ಡ್ರೆಸ್ ಪಾಡ್ದು ಎಂಚ ಮೈಪುನು ಹಿಂಗೆ ಗೊತ್ತಿಚ್ಚಂಡು ಅಂಚ 2 ಜನಕ್ಕಲ್ಲ ಎಂಕಲ್ 2 ಜನ ಪಿರವು ಕತ್ತಲೆಗೆ ಪೋತೀನಿ ಮರತ ಅವು ಪಿರೋಡು ಗುಡ್ಡೆ ಕತ್ತಲೆಗೆ ಪಿರೋಡು ಪೋತೀನಿ ಮರತಾಟೆ ಪೋನಾಗ ಪಿರೋಡು ದೇರ ಬರೋದಿಲ್ಲೇರು ಮಾರ್ರೆ ಎಂಕ್ಲಿಗೆ ಪೋಡಿದು ಎಂಕ್ಲಿಗೆ ಐಟಿ ಮೈ ಪಂದ ಪುಣ್ಯ ಬೊಕ್ಕ ಆ ರಾತ್ರಿಗೆ 2 ಪೊನ್ನುಲ್ ಪೋಂದಿಲ್ಲೇರು ಬಂಡ ಆ ಗುಡ್ಡೆ ಅಪುರ ಒಂಜಿ ಬೊಕ್ಕ ಅಂಚ ಲೇಡಿಗೆ ಗೆಟಪ್ ಪುರ ಬೊಕ್ಕ ದಾದಂಡು ಬೆರಿ ಬತ್ತಿಯಾರ ಏನಂತ ಬೊಕ್ಕ ಬೆರಿ ಪತ್ತಿಯಾರ ಬೊಕ್ಕ ಎಂಕಲ್ ಬಲ್ತ ಬೊಕ್ಕ ಎಂಕ್ಲಿಗೆ ಪಡಿಕೆ ಪೋತ್ ಮೈತದ ಎಂಕಲ್ ಆನಿರ್ದ ಕಲ್ಲ ಒಂದನ ಪುಣ್ಯ ಮಾರ್ರೆ ಬೊಕ್ಕ ಅವು ಗಿಚ್ಚೆಲ್ಲ ಭಾರಿ ಬಂಗ ಐತಂಡಿ ಪೂರ ಡ್ರೆಸ್ ಪೂರ ಕಟ್ಟದು ಬೊಕ್ಕ ಇಡೀ ಡ್ರಾಮಾ ಪಡಿಕೆಡೆ ಮಲ್ದ ಅಪಂಡ ಮೈ ಪಂದೆ ಡ್ರಾಮಾ ಎಡ್ಡೆ ಆದಿತ್ತನು ಸೊ ಅವೊಂಜಿ ಟಚ್ ತಿಕ್ಕಂಡು ಎಂಕ್ ತುಳುತ ಡ್ರಾಮಾದಕ್ಕಲ್ ನೊಟ್ಟುಗು ಪೋಯಾರೆ ಅಡ್ದ ಕಾರ್ದಾದ ಮಲ್ತೇರು ಏನನ್ನು ಅರ್ನ ಟೀಮ್ಗೆ ಪಾಡಿಯರು ಟೀಮಿಗೆ ಪಾಡ್ದು ಏಪಲ್ಲ ಲೇಡಿ ದಿನಾಲು ಸೀರೆ ಅಮ್ಮನ ಸೀರೆ ಅಕ್ಕನ ಡ್ರೆಸ್ ಪತ್ತನು ಬ್ಯಾಗಡ್ ಪಾಡ್ನು ಪೋಪನು ಇಲ್ಲಡೆ ದಿನಾಲ ನೆರಡೆ ಪೋಪನಾಗ ಬೊಕ್ಕ ಎನ್ನ ಮಾಮು 6 ಡ್ರಾಮಾ ಪುರ ಬರೆಯೊಂತೇರು 6 ಪಂಡೇರಿ ಲೇಡಿ ಪುರ ಪಾಟ್ರ ಪೋರ್ಚಿ ಈ ಕಾಮಿಡಿ ಮಲ್ಪು ಕೊರಡೆ ಕೊರಬುಜೇರು ಅಂಚ ಎಂಕ ಗೊತ್ತಿತ್ತು ನಾನು ಒಂಚೂರು ಕಾಮಿಡಿ ಮಲ್ಪೆ ಅಂದೆ ಬಟ್ ಓಲ್ಲ ತಿಕ್ಕೊಂಡಿದ್ದಾನೆ ಚಾನ್ಸ್ ಐದು ಪಕ್ಕ ಯಾನೇ ನಾಟಕ ಬರೆಯಾರೆ ಶುರು ಮಾಡ್ತೆ ಎನ್ನ 8th 9th ಯಾನೇ ಡ್ರಾಮಾ ಬರೆಪುನು 1 ಗಂಟೆದ ಪೂರ ಡ್ರಾಮಾ ಮಲ್ಪುನು ಕಾಂಪಿಟೇಷನ್ ಪ್ರೈಸ್ ಹಾಕುವಂತ ಅಪ್ಪಾಗ ಯಾನು 5th ಉಡುಪುನಾಗ ಡ್ರಾಮಾ ಬರೆಯಾರೆ ಶುರು ಮಲ್ತದೀನಿ ಎನ್ನ ಮಾಮೊಂಜಿ ಪ್ರೀತಿದಾಂತಿ ಬದುಕಂದು ನಾಟಕ ಬರೆದಿತ್ತೇರು ಆ ನಾಟಕ ನಾನು ತೂವಂತೆ ಕೆಲವು ಶೋ ಪುರ ತುಯ್ಯೆ ಅಕಲ ಟೀಮ್ ಇತ್ತಂಡು ಅಡೆಗೆ ಪೂರ ಪೋದು ತೂಪುನು ಪ್ರೀತಿದಾಂತಿ ಬದುಕತ್ತೆ ಯಾನಿ ಇಲ್ಲ ಒಂದು ಸ್ಕೂಲ್ ಬರ್ತದೆ ಬಂಜಿ ಬುಕ್ ಬತ್ತೊಂದು ಅಪ್ಪೆದಾಂತಿ ಜೋಕುಲು ಬರೆಯಾರೆ ಶುರು ಬರೆದು ಎನ್ನ ಫ್ರೆಂಡ್ ಬಂದ್ಬನು ಒಂಜಿ ಸೀನಿ ಬರೆಯಲ್ಲ ಒಂಜಿ ಸೀನಿ ಹಾನ್ ಬರೆ ಪಾಪಕ್ಕ ನಮಕ್ ಕರೆಕ್ಟ್ ಬರೆ ಒಂದು ಪೋಲಿ ಅತ್ತ ಅಂಚ ಒಂಜಿ ಸೀನ್ ಇಲ್ಲಡ್ಕುಲು ಒಂದು ಮೆಲ್ಲ ಬರೆ ಒಂದೊಳ್ಳೆ ಇಲ್ಲಡಮ್ಮ ತುಯ್ಯೇರು ದಾದ ಬುಕ್ ತೋಲ ಈಜಿಜ ಹೋಮ್ವರ್ಕ್ ಅನ್ ಕೊರುಂದು ಇಜ್ಜಿ ಎನ್ನ ಕಸಿನ್ ಇತ್ತೆ ಈಜಿಜ ಬರೆಯೊಂದಿಲ್ಲ ದಾದ ನಾನು ಗಿಡತ್ತೇರು ಬಲ್ತೆ ಬುಕ್ ಬತ್ತೊಂದು ಸೊ ಇದು ಇಡೀ ಊರು ಅಂಚಿಂಚು ಬಲ್ತದ ಪಕ್ಕ ಮಿತ್ತ ಸ್ಲ್ಯಾಪಿಗೆ ಮಿತ್ತಬೋದು ಬುಕ್ಕನ್ನು ದಕ್ಕೆ ಬುಕ್ ದಕ್ಕನ ಬುಕ್ಕು ಬಾರೆದ ಮಿತ್ತು ಬೋರ್ದು ಇಂಚೆ ಜಾರ್ದು ನಿಟ್ಟೆ ಪಿಕ್ಚರ್ದಲ್ಲ ಬುಕ್ ಜಾರ್ದು ನೀರ್ದ ಟ್ಯಾಂಕಿಗೆ ನೀರಿಗೆ ಬಂದು ಐನ್ಲ ತೆತ್ತೀರು ತೆತ್ತದ ಇಂಚ ತೋನಾಗ ಅಪ್ಪೆದಾಂತಿ ಜೋಕುಲು ಆಯ್ಸ್ ಒಂದು ಹೋಮ್ವರ್ಕ್ ಅತ್ತ ಇನ್ನು ಪಂಡ ಆತು ನೆರೊಂತೇರು ಎಂಕ್ ಪಾತು ಸ್ಯಾರಿ ಬಾಡಿರು ಬುಕ್ಕನ್ನು ಪಾರ್ದಾಕಿರಾನು ಐದು ಪಕ್ಕ ಕಂಡು ಡ್ರಾಮಾ ಪ್ರದಾದಲ್ಲ ಸ್ಕಿಟ್ ಗಿಟ್ಟು ಪುರ ಬರೆಯುವಂತೆ ಪಂಡ ಅಕ್ಲೇ ದಾದ ಇರು ದಾದ ಅವಡು ಇಂಟ್ರೆಸ್ಟ್ ಇತ್ತಿ ಕಲ್ಪೋಡು ಆತೆ ಕಲ್ತದ್ದು ಜಾಬ್ ಪೋಡು ಡ್ರಾಮಾ ಪಂಡ ದುಂಬು ಇಂಚೆ ಐತನ್ ಗೊತ್ತುಂಡೆ ಊರುಡು ಪುರ ಡ್ರಾಮಾದಕ್ಕಲ್ಲಿ ಪಂಡ ಪಾಡಪುರ ಅಂಚಪುರ ಅವು ನಾಟಕ ತಾಯಿ ಪರ್ದು ಅಂಚು ಮಿನಿ ಅಂಚ ಪುರ ಉಪ್ಪೇರು ಅವು ಪುರ ಫಿಕ್ಸ್ ಆದಿತ್ತು ನಾಟಕ ಎಲ್ಲ ಮಲ್ಪುಜೇರು ಮರ್ಯಾದೆ ಇಜ್ಜಿ ಅವು ಪುರ ತರೆಟ್ ಕುಲ್ದಿತ್ತು ಅದು ಇತ್ತೆ ಸ್ಟಾರ್ನಕಲ್ ಪಂಡೆ ಪುರ ಒಂಜಿ ಎಡ್ಡೆ ಉಂಡು ಬಟ್ ದುಂಬು ಹಳ್ಳಿಡು ಪುರ ಬಂದಾಗ ಅಕ್ಲಿ ಡ್ರಾಮಾದಕ್ಕೆ ಬತ್ತದು ರಾತ್ರಿ ಕುಲ್ಲುದು ಪತ್ತುನ ಪುರ ಇತ್ತನದೆ ಸೊ ಅವು ಆಪುಂಡು ಬಂಡದು ಎನ್ನ ಎಡ್ಡೆಗೆ ಈಗ ಪೋರ್ಚಿನ್ ಇತ್ತು ಒಂಜಿ ಬಾಲ್ಯ ಒಂಜಿ ಆತ ಇಂಟ್ರೆಸ್ಟ್ ಉಳ್ಳೆ 4ನೇ ಕ್ಲಾಸ್ ಕತೆ ಬರೆಪ ಪಂಡಂದಾಂಡ ಅಪ್ಪೆಮ್ಮೆ ಕೊನೋದು ಒಲ್ಲ ಮಲಮಲ ಸ್ಟೇಜ್ ಕುಲ್ಲವ್ರು ನಮಕ್ ದಾದ ಇತ್ತು ಬೂರಂತನೆ ಚಡಿ ಪೆಟ್ಟು ಐದಕ್ಕೆ ನಾನು ಪಾತಿರೊಂದು ಪೋಲಿ ಆಯ್ತು ತೊಂದರೆ ಇದೆ ಶರಣ್ ಬೋರ್ ಹಾಪುಂಡೆ ಇಜ್ಜಿ ಬನ್ಲೆ ಅದು ಬೋರ ನನ್ನ ಚಾಪರ್ದರ್ಕ ಅಂಚತಿ ಯಾನು ಈತ ಸೀರಿಯಸ್ ಯಾನು ಒಲ್ಲ ಪಾತಿರ್ದಿಜಿ ನಾನು ಇರ್ನ ಇಂಟರ್ವ್ಯೂ ಈತ ಸೀರಿಯಸ್ ಪಾತಿರ್ನು ಒಳ್ಳೆ ಇಜ್ಜಿ ಬನ್ಲೆ ಲೈಫ್ ಸ್ಟೋರಿ ಪುರ ಯಾನು ಒಲ್ಲ ಪನ್ಪು ಯಾನು ಮರಲೆ ಕಟ್ಟುನು ಅಂದ್ ಗೊತ್ತು ಎಂಗ್ಲಿ ಐಕೆ ಅಂಜಿ ನನ್ನಂಜಿ ಸೈಡ್ ತಿಕ್ಕುಣ ಎಂಗ್ಲಿಗೆ 10th ಬಕ್ಕದಾದನ್ ಬಂಡೆ 10th ಬಾರಿ ಎಡ್ಡೆ ಉಂಡು
ಏನನ್ನು 7th ಮುಟ್ಟ ಮುಡಿಪುಡು ಕಲ್ತೀನಿ ಭಾರತೀಯ ನಾನು ಡ್ರಾಮಾ ಐಟು ನೆಟ್ಟು ಮುಂದುವೆ ಪೂರ ಅವಳು ಮ್ಯಾಚ್ ಅಡೆ ಪೋಪನು ಮೂಲು ಡ್ರಾಮಾ ಮೇನಿತ್ತು ದಾದಲ್ಲ ಮಲ್ಪೊಡತ್ತ ಈ ಸರ್ಕಲ್ ಮುಡ್ಪೋಡು ಡ್ರಾಮನ್ ಬಿಡೋಡು ನಾಡ ಮೇನ್ ಮುಲ್ತು ಫಸ್ಟ್ ಈ ಸರ್ಕಲ್ ತಪ್ಪವಡು ದಾದ ಮಲ್ಪನು ಸ್ಕೂಲ್ 8th ದೂರ ಪಾಡ್ಗ ಕಾಂಟ್ಯಾಕ್ಟ್ ತಪ್ಪುಂಡತೆ ಅಂದೆ ಸರಿ ದಾದ ಅನ್ಪೇರು ತೊಕೊಟ್ಟಿಗೆ ಪಾಡ್ಯಾರು ತೊಕೊಟ್ಟು ಸೆಬೆಸ್ಟಿಯನ್ ಪಾಡ್ಯಾರು ಹೋಯ್ ಎಂಕ್ ಅಡೆ ಮುಟ್ಟ ನಾನು ಸ್ಕೂಲ್ ಲೀಡರ್ ಅವು ಒಂದು ಅಂಚಪುರ ಇತ್ತನ ಐತೆ ಅಡೆ ಪೋತನಾಗೆ ನನ್ಗೆ ಎನ್ಪೇರು ಅವಳು ಸ್ಕೂಲ್ಡು ಮನಿ ಪಂದೆ ಪಾಪ ಕುಲೋನು ಬಾಕಿ ತಟಿ ಪರ ಮಂಡೆ ಕುಟ್ಟಿ ಪಾಡ್ನು ಹಾಕನು ಪುರ ಒಂದು ಅವಳು ಮೂಲ್ಯಾನು ಕಿಂಗ್ ಅವಳು ಬೋದು ನೇತಲೆ ಕಾತೆ ಪಂಡ ಅಕ್ಕಲ್ ಅವಳು ಪ್ರೈಮರಿದು ಬತ್ತನ ಅಕ್ಲತೆ ಪೂರ ಅಕ್ಕಲ್ ಫ್ರೆಂಡ್ಸ್ ನಕ್ಕಲು ಎಂಕ್ ಸುರುಕು ಬೋದು 8th ಬಾರಿ ಪೆಟ್ಟು ಪುರ ಪಾಡ್ದೇರು ಎಂಕ್ ಮಲ್ಪ ಪೊಕ್ಕಡೆ ಕುಟ್ಟುನು ನೇ ಲಕ್ಕೆ ಎಡೆವಲ್ಲ ಎಡೆಬರು ಅಂಚು ಪುರ ಒಟ್ರಾಸಿ ಉಪದ್ರ ಮಾರ ಎಂಕ್ ಅಕ್ಲಿ ಪುರ ಅಂತ ಸಿಟಿದ ಜೋಕ್ಲತೆ ನಮ್ಮನ್ನು ಕುಲ್ಲದ ನಗ ಪೀರಿಯಡ್ ಬರ್ತದೆ ಕೂಡ ಯಾನು ಫುಲ್ ಕುಜ್ಜಲ್ಪುರ ದೆಪ್ಪದು ಬೋದಿತ್ತೆ ಮಂಡೆ ಪುರ ಮುಟ್ಟೆ ಹೊರ ಮುಟ್ಟೆ ಆ ಹೊರನೇ ದಾದ ಅನ್ಪುಣ್ಬೋಕ ಸೈಪನ್ ಅಂಚಾಂಡ್ ಏರ್ಲ ಐದು ಬೊಕ್ಕ ಟೀಚರ್ಸ್ ನಕ್ಲೆಗ್ಲ ಗುರ್ತಾಯ್ತು ಮೂಲ ಎಂಕ್ ಈತು ಪುರ ಇಂಪಾರ್ಟೆನ್ಸ್ ಸಿಕ್ಕಿತ್ತು ಅವಳು ದಾಲ ಇಜ್ಜತ್ತ ಓ ಮತ್ತು ಜೋಕ್ಲೆ ಮಸ್ತ್ ಎಫೆಕ್ಟ್ ಆಪುಂಡು ಅಂಚ ಪುರ ಆನಾಗ ಇರೇ ಅಡೆ ಪೋದನಾಗ ಕುಲ್ಲೆ NCCಗೆ ಪುರ ಸೇರಿ ಅವು ಇಲ್ಲಲ್ಲಿ ಬಾರಿ NCCಗೆ ಕಬಡ್ಡಿ ಸೇರಿ ಐಕ್ ಪುರ ಎಡ್ಡೆ ಸಪೋರ್ಟ್ ಇತ್ತನು ಕಬಡ್ಡಿ ಪ್ರಾಕ್ಟೀಸ್ ಐಕ 8th ಮುಗಿಯಂತ ಬಂದಾಗ ಕಾಂಪಿಟೇಷನ್ ಇತ್ತನು ಅವಳು ಎಂಚ ಗೊತ್ತನೆ ದುಂಬು ಪುರ ಏರ್ ಪುರ ಇತ್ತೇರು ಹುಷಾರಿತ್ತೇರು ಅಕ್ಲೆಗೆ ಕೊರ್ಪುನದ ಅಂಚ ಒಂದು ಸ್ಕಿಟ್ ಕಾಂಪಿಟೇಷನ್ ಒಂದು ಸ್ಕ್ರಿಪ್ಟ್ ಒರಿ 11 ಬತ್ತೆ ಮತ್ತದು ನಮ್ಮ ಒಂಜಿ ಕಾಂಪಿಟೇಷನ್ ಉಂಡು ಈ ಒಂಜಿ ಬಲ ಸೀನಿಡ್ ಪಂಡೆ ಬಂಡೆ ಗೊತ್ತಿಕ್ಕ ಯಾನು ಮೂಲ ಪುರ ಈತ ಪುರ ಮಲ್ದೆ ಅಂತ ಗೊತ್ತು ಜಕ್ಲೆಗೆ ಅದು ಮಲ್ಲದ ಮಲ್ತೀನಿ ಅಂತ ಬನ್ನಿ ನೆಟ್ ಪುರ ಇತ್ತೆ ಅಂದೆ ಒಂದು ಮೂಲು ಸ್ಕಿಟ್ ಉಂಡು ಮಲ್ಪ ಒಂದು ಅಂಚ ಸ್ಕಿಟ್ ಪುರ ಪ್ರಾಕ್ಟೀಸ್ ಕೊರೊಂದಿಲ್ಲೇ ಯಾಪಂಡೆ ದುಮ್ಮದೊಂದು ಓಲ್ಡ್ ಸ್ಕ್ರಿಪ್ಟ್ ಆಯ್ತು ಒಂಜಿ ಬೇತೆ ಓಲ್ಡ್ ಹೊಸತ್ತು ಮಲ್ಪಗ ನಿಂಡೊಂಡಗೆ ಎಂಡೆ ಅಂದೆ ಎಂಡೊಂಡು ಬಂಡೆ ಯಾನೊಂಜಿ ಮಲ್ತು ಕೊರಪೆ ಅಂಚ ಸ್ಕ್ರಿಪ್ಟ್ ಒಂಜಿ ಮಲ್ತದ ಕೊರಿಯೆ ಇಂಚ ಮಲ್ಪಗ ಸರಿ ಲಾಸ್ಟ್ ಪಾಪ ಆಗ ಮೇಯ್ನ್ ರೋಲ್ ಇದು ಪುರ ಮಲ್ತಿತ್ತೆ ಎಂಕ ಖಾಲಿ ಒಂಜಿ ಗ್ಲಾಸನ್ನು ಬರಿಕಿದಿಯಾರೆ ಅಂದೆ ಲಾಡುಂಡಾ ಇತ್ತೆ ತುಲೆ ಲಾಡು ಮನ ಅಂದೆ ಆಮೇಲೆ ದಿಯಾರೆ ಆತ ಇತ್ತಿನ ಎಂಕ್ ಬೊಕ್ಕ ಯಾನು ಸ್ಕ್ರಿಪ್ಟ್ ಬರೆದು ಲಾಸ್ಟಿಗೆ ಪಾಪ ಆಗ ಇಲ್ಲೇ ರೋಲ್ ಇದಕ್ಕೇನಿ ಡೈರೆಕ್ಟ್ರ್ ಅಷ್ಟು ಮಲ್ತ ಐಟು 8th ಬೆಸ್ಟ್ ಕಾಮಿಡಿಯನ್ ಎಂಕ್ ತಿಕ್ಕಂಡ್ರು ಆ ಕಾಂಪಿಟೇಷನ್ ಐಟ್ಲ ಎನ್ನ ಪುದರ್ ಮಂಜುನ್ ಲೆಪ್ಪನ ರಡ್ಡು ಮಂಜು ನಕ್ಲಿತ್ತೇರು 10th ಮಂಜು ಬೋದು ಪ್ರೈಸ್ ದೇತೊಂದು ಬರ್ತದ ಪಂಡೆ ಅವ್ನು ಹೆಂಗೆ ಕತ್ತಿಗೆ ನಿಕ್ಕಿಗೆ ಬೊಕ್ಕ ಆ ಬಟ್ಟಲ್ ಮತ್ತೊಂದು ಯಾಂದ ಅನ್ಕೊಂಡು ಹೆಂಗೆ ಸ್ಟೇಜಿಗೆ ಬರತ್ತೆ ಜನ ಐದು ಬೊಕ್ಕೊಂತೆ ಟೀಚರ್ಸ್ ನಕ್ಲೆ ಮಕ್ಳೆ ಪುರ 7th ಮುಟ್ಟ ಎಡ್ಡೆ ಹುಷಾರಿತ್ತೆ 8th ಪೋನಾಗ ಏನು ಕಲ್ಪನೆ ಪಿರಬುರಿಯೆ ದೇಪಂಡ ಮೂಲ ಪೂರ ತಿಕ್ಕನ ಒಂದು ಅವಳು ತಿಕ್ಕಿಜಿ 8th ಎಂಚಲ ಪೋಂಡು ಕೆಲವು ಟೀಚರ್ಸ್ ನಕ್ಲಿಗೆ ಒಂತೆ ಕಾಮಿಡಿ ಪುರ ಮಲ್ಪೇನು ಒಂತೆ ಇಷ್ಟ ಒಂದು ಬತ್ತೆ 9th ಬಂದಾಗ ಅವಳು ಪ್ರಿನ್ಸಿಪಲ್ ಚೇಂಜ್ ಆಯ್ಯರು ಸೆಬೆಸ್ಟಿಯನ್ ಅಡೆಗೆ ಫಾದರ್ ಕ್ಲೆಮೆಂಟ್ ಮಸ್ಕರಿನಸ್ ಅಂತ ಹರಿತೆ ಕಾರ್ಕಳ ಡುಪ್ಪುನು 6 ಬತ್ತೇರು 6 ಬತ್ತದ ನಮಗ ಇಂಚ ಕಾಂಪಿಟೇಷನ್ ಅರೆಗೊಂತೆ ಇಂಟ್ರೆಸ್ಟ್ ಸಿಂಗಿಂಗ್ ಎಡೆ ಅವು ಪುರ ಏನು ಆರೇನಂತೂ ಏರು ಎನ್ನ ಇಡೀ ಲೈಫ್ ಟರ್ನ್ ಆಯ್ನಿ ಅರೆಡ್ತು ಈಜಿ ನಾನು ಫೀಲ್ಡ್ ಬುಡೋಡಿತ್ತನು 2 year ಆ್ಯಕ್ಟ್ ಮಲ್ಪನ ಆತನ ಒಂಜಿ ಒಡೆಗೆ ಟೂರ್ ಪೋಯ ಎಂಕಲ್ ಗೋವಾಗದನ್ನ ಅಡೆ ಟೂರ್ ಪೋನಾಗ ಫಾದರ್ ಇತ್ತೇರು ಯಾನ್ ಮಲ್ಪನ ಕಾಮಿಡಿ ಪುರ ತೂದು ಅರೆಗೆ ಬಾ ಗಡಿ ಏನ ಇಲ್ಲಿಪ್ಪನು ಮಂಜು ಇಲ್ಬಾ ನೀನು ಮಾತಾಡೋದು ಯಾನ್ ಅಪ್ಪಗ ಉದ್ದದನ ಒಂಜಿ ಇತ್ತು ನಾನು ಪಾತೇರ್ ತಿಳಿಪವನ ಒಂಜಿ ಇತ್ತನ ದಾದನ ಒಂಜಿ ಸೊ ಯಾನು ಪೂರೆಡೆಲ್ಲ ಸ್ಪೀಚ್ ಮಲ್ಪ ಬಸ್ ಪೂರ ಯಾನೇ ಪಾತೇರ್ ಪೂರೇನ ತಿಳಿಪವನು ಅವರೇ ಖುಷಿ ಅಂಡ್ರು 5 ಬೊಕ್ಕ 6 ಎಂಕ್ ಜಾಸ್ತಿ ಒಂಜಿ ಟೀಮ್ ಮಲ್ಪು ಒಂಜಿ ನಿನ್ನ ಸ್ಕಿಟ್ಟದ ಪುರ ಬರೆಯಲಾಯಿ ಮಂದಾರ ಕಲಾವಿದರು ಒಂದು ಪಂಡದ ಆರೊಂಜಿ ಟೀಮ್ದ ಪುದರ್ದಿದ್ದು ಕೊರಿಯರ್ ಐಟ್ ಎಂಗ್ಲಿ ಬೇತೆ ಸ್ಕೂಲ್ಗೆ ಪುರ ಹೋದು ಶೋ ಕೊರಂತ ಕಾಂಪಿಟೇಷನ್ ಮಲ್ತಂದ ಪೂರ 10th ಬಂದಾಗ ಕೂಡ ಟೂರ್ ಉಪ್ಪುಂಡತೆ ಅವು ಗೋವಾಗ ದೀದಿತ್ತೇರು ಇಲ್ಲಲ್ಲಿ ಪಂಡೇರಿ ಬುಡ್ಚಿ ಪೋಪು ನೋಡ್ಸಿನ್ ದಾದ ಅನ್ಪನು ಪೂರೆಲ್ಲ ಒಂದು ಪುದರ್ ಕೊರಿದು ಬೆನ್ನೊಂಜಿ ಪುದರ್ ಇಜ್ಜಾಯ್ತು ಯಾನ್ ಬರ್ಪುಜಿ ಟೂರ್ ಬರ್ಪುಜಿ ಇಲ್ಲಲ್ಲಿ ನೇರೊಂದುಲ್ಲೇರು ಬರ್ಪುಜಿ ಪಂಡದು ಉಂತೆ ಈ ಕಲ್ಪು ನೀ ಕಲ್ಪನೆಟ್ಟು ಪಿರಬುರ್ದ ಕಲ್ಪು ಒಂಜೆ
ಫಾದರ್ನ ಫೋನ್ ಬರ್ತೇನೆ ಇಲ್ಲಡೆ ಐ ಟೂರ್ಗೆ ಬರಡು ಇಜ್ಜಿ ಫಾದರ್ ಐ ಕಲ್ಪನೆ ಇಟ್ಟು ಪೂರ ಇತ್ತೆ ದಾಲ ಇಂಟ್ರೆಸ್ಟ್ ಇಜ್ಜ ನಂದು ಆ್ಯಂಡ್ ಬರ್ಚೀನ್ ಇಜ್ಜಿ ಬರಡು ಇಲ್ಲಲ್ಲಿ ಬರ್ಚಿ ಬಂಡೇರು ಮನದಾನಿ ಟೂರ್ ಪೋಯಾರೆ ಫಾದರ್ ಪಂಡಿ ಬಲ್ಲ ಬ್ಯಾಗ್ ಬತ್ತೊಂದು ಕಾಂಡೆ ಏನು ಬ್ಯಾಗ್ ಬತ್ತೊಂದು ಪೋಯಿ ಕಾಸು ಕೊರ್ರೆ ಇಜ್ಜಿ ಇಂಕ ದಾಲ ಖರ್ಚು ಪೂರ ಪಾದಾರೆ ಎತ್ತೊಂದು ಪೋಯಿರು ಟೂರು ಇಲ್ಲಲ್ಲಿ ಮಂಡೆ ಚಾಣಿ ಇಂಚಿನ ಮರೆ ಅನ್ಕಲ್ ಕಾಸು ಕೊರ್ಚಿನಲ್ಲ ಆಡ್ಲಿತ್ತು ಪೋಪಿಯರ್ ಮಾರ್ರೆ ಆಂಡ್ ಟೂರ್ ಹಿಡ್ದು ಬರ್ತದೆ ಮ್ಯಾಥ್ಸ್ಗೆ ಆರಿತ್ತೇನೆ ಫಾದರ್ ಕ್ಲಾಸ್ಗೆ ಕಲ್ಪನೆ ಹುಷಾರು ಇಂಟ್ರೆಸ್ಟ್ ಇಜ್ಜಿ ಪೂರ ಬಂದಿತ್ತಿರತ್ತೆ ಐಕ್ ಅವ್ಲು ಪೂರ ಜಾಲಿ ಭಯಂಕರ ಮರಳು ಕಟ್ಟಿದ ಪೂರ ಜನಕ್ಕೆ ತೆಲಿಪವನ ಪತ್ತನ ಪೂರ ಮಲ್ತೆ ಬತ್ತೇರು ನೆಕ್ಸ್ಟ್ ಕ್ಲಾಸ್ಗೆ ಬಂದಾಗ ನೆಕ್ಸ್ಟ್ ಕ್ಲಾಸ್ಗೆ ಎಂಟ್ರ್ ಆಯ್ರು ಪೂರ ಸೈಲೆಂಟ್ ಕುಲ್ದೇರು A+B ಒಂದು ಪೂರ ಎಂಚಿನ ಉಂಡ ತಿಂಕ್ ಮರತ್ತು ನೈನ್ ಪಂಡೇರು ಏನ ಮಂಜು ಸ್ಟ್ಯಾಂಡ್ ಅಪ್ ಪಂಡೆ ಎಂಡ ಕ್ವಶನ್ಗೆ ಅಂದೆ ಹೆಂಗೆ ಗೊತ್ತುಂಡ ಎನ್ನೊಂದು ಟೂರ್ದ ಮನದಾನಿ ಕ್ಲಾಸ್ ಇರ್ತು ನಾನು ನೆಕ್ಲೆತ್ತೇರು ಅರ್ನ ಚೇಂಬರ್ಲೆತ್ತೇರು ಈತನೇಟ ಕಾಮಿಡಿ ಅವು ಒಂದು ಡ್ರಾಮಾ ಪೂರ ಸ್ಟಾಪ್ ನಾನು ಪಬ್ಲಿಕ್ ಕತೆ ಪ್ರತಿದಿನ ಈ ಹೆಂಗೆ ಕಲ್ತದ್ದು ಪ್ರತಿಯೊಂದಿಲ್ಲ ಹೆಂಗೆ ಡೈರೆಕ್ಟ್ ಪೂರ ಪನ್ರೆ ಆನ್ಸರ್ ಪೂರ ಆರೆಡೆ ಪನ್ರೆ ಪೂರ ಲಾರೆ ಹೋಮ್ವರ್ಕ್ ಚೆಕ್ ಮಾಡ್ಬೋದು ನಾವು ಪೂರ ಆರೆ ಪಂಡ ಅರೆಗೆ ಒಂಜಿ ಜವಾಬ್ದಾರಿ ಇತ್ತು ಬಿಯನೊಂಜಿ ಎಂಚಲ್ಲ ಎಡ್ಡೆ ಮಾರ್ಕ್ಸ್ ಪಾಸ್ ಮಾಡ್ಬೋದು ಫೈನಲಿ ಪೂರರೆಗ್ಲ ಎಲ್ಲರ ಚಿತ್ತ ನನ್ನತ್ತ ಪಂಡ ಒಂಜಿ ಪಾಸ್ ಮಾಡ್ಬೋದು ಪಂಡ ಆತ ಹುಷಾರಿತ್ತೆ ಕಲ್ಪನೆಟಿ ಯಾನು ಬುಲ್ ಸ್ಟಡೀಸ್ ಬೂರಿ ಏನು ಅಂಚ ಎಂಚಲಾಂಡ್ ಒಂಜಿ ಎಡ್ಡೆ ಒಂಜಿ ಮಾರ್ಕ್ ಪಾಸ್ ಒಂಜಿ ಮಾರ್ಕ್ ಪಾಸ್ ಆಪ್ನ ಮಾರ್ಕ್ ಇತ್ತೆದ ಜೋಕಲ್ನ ತತ್ತು ಇತ್ತೆ 98 ಬತ್ತೊಂದು ಓಡ್ ರಡ್ಡು ಓಡಿ ಬೋಂಡು ಒಂದು ಕೇನು ಬೇರೆ ಬಟ್ ಒಂಜಿ ಮಾರ್ಕ್ ಪಾಸ್ ಆಯ ಪನ್ಪು ಜೇರು ಫಸ್ಟ್ ಕ್ಲಾಸ್ ಪಾಸ್ ಆಯ ನಾನು ದುಡ್ಕೇನು ಜರತ್ತೆ ಮಾರ್ಕ್ಸ್ ಕಾರ್ಡ್ ಅಂತೆ ಮಾರ್ಕ್ಸ್ ಪಾಸ್ ಆಯ ಐದು ಒಕ್ಕ ಎಂಚಲ್ಲ 10th ಆಂಡತ್ತ ನನ್ನ ನಾಟಕಾಗ ನನ್ನ ಬರ್ಚಿ ಎಂಕಂದ ಆಂಡು ಐಕ್ ಇಲ್ಲಡೆ ಬಂದಾಗ ಪಂಡೇರು ಸರಿ ನನ್ನ ಅವಳು ಸ್ಕೂಲ್ ಬಿಡಿಯಾರೆ ಈ ಬೇತೆ ಸ್ಕೂಲ್ಗೆ ಬಂಡೇರು ದಾಯ್ ಅವಳು ನಾಟಕ ಉಂಡತ್ತ ನಾಟಕ ಪೋಪೆ ಕಲ್ಪುಜೆ ಐಕ್ ಬರ್ಚಿನ್ ಬಂಡೇರು ಅಂಚ TC ಪತ್ತೊಂಬಲ್ಲ ಅಂತ ಪಂಡೇರು ಪೋಯೆ ಫಾದರ್ ಬಂಡೆ TC ಕೊರೋಡಿಗೆ ಅಂತ ಪೋಪೆ ಈ ಮೂಲೆ PUC ಜಾಯ್ನ್ ಆಡು ಬಂಡೇರು ಫಾದರ್ ಹಾಂ ಇತ್ತೆಗ್ಲ ಫಾದರ್ ಇತ್ತೆ ತೂಂಡ ಫೋನ್ ಮಲ್ಪೇರು ಕೂಡ ಹೆಂಗೆ ಆತ್ ಮೋಕೆ ನಡ ಓಕೆ ಯಾನು ಸ್ಟೂಡೆಂಟ್ ಇತ್ತನಲ್ಲ ಯಾನು ಫಾದರ್ ನಡೆ ಅರ್ನ ಕ್ಯಾಬಿನ್ ಪೋನಾಗ ಹೆಂಗೆ ಜ್ಯೂಸ್ ಪೂರ ಕೊರೋದು ಕುಡಿ ಅಂಚೆ ಬರ ಭಾರಿ ಮೋಕೆ ನಡ ಸಾಧಾರಣ ಪೂರ ಟೀಚರ್ಸ್ನಾಗಲಿ ಪೂರ ಇರಲಿ ಗೊತ್ತು ಇತ್ತೆಲ್ಲ ಅವ್ರವ್ರ ಫೋನ್ ಮಲ್ತದ ನೆನಪನ ಫೋನ್ ಮಲ್ಪೇರು ಎಲ್ಲ ಮಲ್ಪೆ ಅಂಚತ್ತೆ ಬಟ್ ಆತ್ ಮೋಕೆ ಉಂಡು ನೆನಪನ ಆಂಡತೆ PUC ಗಾನಾಗ ಅವಳು ಬರ್ಚಿನ ಮುಡಿಪು ಕಾಲೇಜಿಗೆ ಪಾಡೋನು ಅಂದ ಬಕ್ಕದಾದನು ನಾವು ಸರಿ ಮುಡಿಪಿಗೆ ಪೋಪನು ಬಂಡದ್ದು TC ಕೊರ್ಪುಜಿ ಬಂಡೇರು ಈ ಮೂಲೆ ಬಲ್ಲ ಆಂಡು ಕೂಡ ಇಲ್ಲದಾಗಲಿ ಟೆನ್ಷನ್ ಅವಳು TC ಕೊರ್ಪುಜಿ ರಥ ಅವಲೇ ಪಾಡುವೇರು ಫಾದರ್ಡ ಪತ್ತು ಫೋಂಡು ಬಂಡೇರು ಈಜಿ ನಿಕ್ಲಿ ಬಲ್ಲೆ ಬಂಡೇರು ಇದೇ ಬಲ್ಲೆಯವರ ತೂಕ ಬತ್ತೇರು ಅಮ್ಮ ಇಜ್ಜಿ ಆಯೇ ಅವಲೆ ಪಾಡಾಡ ಆಯ್ಪಕ್ಕ ಡ್ರಾಮಾಗ ಪೂರ ಅಂಚೆ ಆ ತೊಕೊಟ್ಟು ಬರೀ ಸರ್ಡು ಅಂತೆ ಯಾನು ಡ್ರಾಮಾ ಮಾಡೋದು ಪೂರ ಸುರು ಮಲ್ತೆ ಅಲ್ಲಿ ಪೂರ ಅಂಗಡಿದಾಗಲಿ ನಮಸ್ಕಾರ ಪೂರ ಅಂಚೆ ಇತ್ತನು ಸೊ ಅವಳು ಪಾಡುಜಿ ಬಂಡದು ಒಂದು ಸೀದಾ TC ಪತ್ತೊಂಬರನೇ ಬರ್ಚು TC ಕೊರ್ಪುಜಿ ತುಲೆ ಆಯೇ ಪೂರೆರೆಗ್ಲ ಟ್ಯಾಲೆಂಟ್ ಬರ್ಪುಜಿ ಹುಷಾರುಲ್ಲೆ ಮೂಲೆ ಕಲ್ಪಾಡು ಆಯನ ಜವಾಬ್ದಾರಿ ಎಂಡ ಬಿಡ್ಲೆ ಬರ ಇಲ್ಲಲ್ಲ ಒಂಜಿ ಪಪ್ಪಲ್ಲ ಬುರ್ಚಿನ್ ದಾದನ್ ఒక ಫೀಸ್ ಪೂರ ಮೂಲು ಜಾಸ್ತಿ ಉಂಡು ನೆಕ್ ಫೀಸ್ ಕಟ್ನ ಅವಳು ಎಂಕ್ಲೆ ಕಮ್ಮಿ ಡಾಪುನು ಬೊಕ್ಕ ಡೈಲಿ ಬಸ್ ಚಾರ್ಜ್ ಆಲ್ತಿರ್ದು ಪೂರ ಬರ್ಪುನ ಒಂಜಿ ರೀಸನ್ ಪಂಡ ದಂಚಲ್ಲ ತಪ್ಪರ ಬಂದಾಗ ನಂಬರ ಬಿಡ್ಪರ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ PUC ಧರ್ಮ ಹೋಗಿ ಅಂಕ್ ಎಂಕ್ ವನಸ್ ಧರ್ಮಗ್ ಎಜುಕೇಷನ್ ಧರ್ಮಗ್ ಪೂರಲ್ಲ ಧರ್ಮ ಫ್ರೀ ಫಾದರ್ ಫೀಸ್ ಅಂದ್ರೆ ತೆನಿಕ್ಲೆಗ್ ಓಡೆ ಮುಟ್ಟ ಪಂಡ ಬಸ್ತ ಚಾರ್ಜ್ ಕೊರ್ಪೆ ನಿಕ್ಕನ್ ಬಂತೇರು ಪೋದು ಬರ್ಪುನ ಎಲ್ಲಿ ಒಪ್ಪನ ನಿತ್ತ ಅಂಚೆ ಎಂಕ್ ಫ್ರೀ ಎಜುಕೇಷನ್ PUC ಒಕ್ಕ ಟೂರ್ ಪೂರ ಎಂಕ್ ಧರ್ಮೋಗಿ ಪೂರ ಬೊಕ್ಕ ಕೂಡ ಸ್ಟಾರ್ಟ್ ಮಲ್ತೆ ಡ್ರಾಮಾ ಅವಾಗ ಬಂದಿತ್ತೇರು
ನೀನು ನನ್ನ ಕಾಪಿ ಕಟ್ಟರ ಟೀಮಿಗೆ ಹಾಕ್ತೇನೆ ಒಂದು ಮಾತಾಡ್ತೇನೆ ಅವ್ರ ಹತ್ರ ಪಂಡ ಅವ್ಳು ಚರ್ಚಿದ ಡ್ರಾಮಾ ಅಂತನು. ಸೊ ಆರೇನ ಲೈಫ್ ಒಂಜಿ ಏರ್ ಪನ್ಪೆರತೆ ಎಂಚ ಏರ್ ನಿಕ್ ಸಪೋರ್ಟ್ ಮಾಡ್ತಾರೆ ಏರ್. ಸೊ ಏರ್ನ ಸಪೋರ್ಟ್ ಇಜ್ಜಂದೆ ನಮ್ಮ ಕಾಪುಜಿ ಒಕ್ಕ ಒರಿಯನ್ ತೊರಿಪೇರು 10 ಪಂಡ ಅವು ಪೊಕ್ಕಡೆ ನಮ್ಮ ಮೂಲಿ ಏತು ಬರೆತಂಡ ಆತೆ, ನಮ್ಮ ಅನೇಟ್ ಏತು ಬರೆತಂಡ ಆತೆ ತಿಕ್ಕುನು ಐನ್ಯಾನ್ ಮಸ್ತ್ ಫಿಲಿಮ್. ಬಟ್ ಒಂಜಿ ಟೈಮಡು ಏರಲ್ಲ ಕೈ 10 ಆರು ಇಜ್ಜಿಂಡ ಯಾನು ಇನಿ ಈ ಕಲೆಕ್ಟ್ ಒನ್ ನುಪ್ಪು ತಿಂತೋಯೆ. ಶುರು ಆದ ಡ್ರಾಮಾ ಒಂದು ಐದು ಪಕ್ಕ ಆರ್ಟ್ಸ್ ತೊಂಡೇನು PUC ಫಸ್ಟ್ ಇಯರ್ ಒಂದು ಮಂದರಕ ಎನ್ನ ಟೀಮ್ ಒಂಜಿ 12 ಜನ ಲೆಕ್ಚರರ್ಸ್ ನಕ್ಲು ವಾನ್ ಎರಡೇ ಎಂಕ್ಲೇನು ಉಪದ್ರ ಕಲ್ಪೆರೆ ಇಂದುವೆ ಅಂಡ್ ನಾಟ್ ಇಂದುವೆ ಮಲ್ಪುಲೇಂದು ಎಂಕ್ಲನ ಕ್ಲಾಸ್ ಇಡುಂಡತೆ ಲೆಕ್ಚರರ್ಸ್ ಇಯರ್ಲೆ ಬತ್ತು ಜೇಡ ಎಂಕ್ಲ ಜೋಕುಲು ಪಿದೈಪೋದು ಗೊಬ್ಬುನ ಪತ್ತೊನ ಇಜ್ಜಿ ಇಡೀ ಕ್ಲಾಸ್ ಒಂಜಿ ಟೀಮ್ ಎಂಕಲ್ನ ಅವಳು ಪೋದು ಆ್ಯಕ್ಟ್ ಮಲ್ಪುನು. ವಾವಾ ಲೆಕ್ಚರರ್ಸ್ ನಕ್ಲಿ ಎಂಚೆ ಪಾಠ ಮಲ್ಪೇರು ಎಂಕ್ಲು ಪುದಾರ್ ಪನ್ರೆ ಇಜ್ಜಿ ಅಕ್ಕಲ ಏನು ಗೆಸ್ ಮಲ್ಪೋಡು ಏರು ಅಂದು ಈತ ನಮ್ಮ ಒಂಜಿ ಲೆಕ್ಚರರ್ ಯಕ್ಷಗಾನಡ್ ಪಾರ್ಟ್ ಮಲ್ತಂಡ ಆರು ಎಂಚ ಬರ್ತದ ಸಂಭಾಷಣೆ ಪರ್ನ ಅವು ಅಪ್ಪಾಗ ಅಕ್ಕಲಿ ಜೋಕುಲು ಒಂದು ಪಂಡೇರಡ ಒಂದು ಈ ಲೆಕ್ಚರರ್ ಪಂಡೇರಡ ಅಕ್ಕಲಿ ಎಂಗ್ಲಿ 10 ರೂಪಾಯಿ ಕೊಡು ಯಪ್ಪ ಅಂಚ ಬರೀತೇನೆ. ಅದು ಅವರವರ ಇಂಚ ಕಾಂಪಿಟೇಷನ್ ಲೆಕ್ಕ ಒಂದು ಒಂಜಿ ದಿನ ಯಕ್ಷಗಾನ ಒಂದುಂಡು ಒರಿ ಭಾಗವತಿಯರ್ ಒಂದು ಚೆಂಡೆ ಬೊಟ್ಟು ಒಂದು 11 ಪುರ ಒಂದುಂಡು ಎನ್ನ ಯಕ್ಷಗಾನ ಕುಣಿತ ಬಾರಿ ಕುಣಿತ ಗೊತ್ತು ಜಂಗ್ ಬಟ್ ಅವಳು ಒಂದು ಹಿಸ್ಟ್ರಿ ಲೆಕ್ಚರರ್ ಎಂಚ ಬರ್ತದೆ ಅವ್ರ ಜೋರು ಎಂಚ ಆರ್ಮಿನಿ ಬತ್ತಂದ ಎಂಚ ಯಕ್ಷಗಾನ ಮಕ್ಕರ್ ಮಲ್ಪುನತ್ತು ಬಟ್ ಅಕ್ಲು ಮಲ್ಪುನ ಸ್ಟೈಲಿನ ಎಂಕ್ಲು ಇಮಿಟೇಟ್ ಮಲ್ತೊಂದು ಆರು ಪಾತ್ಯನ ರೀತಿ ಅಪುರ ದುಂಬುಡು ದಿಂಚಿ ತೂದು ಅಂಚ ಬಾತ್ತೇರು ಎಂಗಲ್ನ ಕೊಡೊಂಜಿ ಲೆಕ್ಚರ್ ಬತ್ತೇರು ರೈಡ್ ಆಂಡ್ ಬರ್ತದೆ ಯಕ್ಷಗಾನಲ್ಲೋ ಬಲೆ ಸ್ಟಾಫ್ ರೂಮ್ ಬರ್ತದೆ ಏನಲ್ಲೇ ತೊಂಬೇರು ಲೇತೊಂಬೋದು ಉಂತೇರು ಮರೆ ಪೂರ ಸುತ್ತ ನಡುಟು ಉಂತೇರು ಮಲ್ಪಿತ್ತ ಯಕ್ಷಗಾನ ಇತ್ತೆ ಮೂಲ ನಲಿಪೊಡಿ ಯಾವಲು 10 ಜನ ಇದ್ದು ನಲ್ತೊಂದೆ ಮೂಲ ನಲಿಪು ಪಂಡ ಇಲ್ಲ ಮ್ಯಾಮ್ ಆಪುಚಿ ಈತೆ ನಲಿಪೋಡು ಮೂಲು ಅಂಚತ್ತವು ಭಾಗವತಿಗೆ ಪುರ ಇಜ್ಜಿನ ಸರಿ ಆಪು ಭಾಗವತಿ ಪೋಡ್ರಿಗೆ ಅಂಚತ್ತು 10 ಜನ ನಲಿಪನು ಲೇಪು ನಿನ್ನ ಭಾಗವತಿಯರೇನ ಪಾಪ ಏನೋ ನೋರಿ ಅನ್ಕೊನತ್ತು ನೀ ಪೂರ ಟೀಮಿ ಚೆಂಡೆದಕ್ಲಿ ಭಾಗವತಿಯರ್ ಪೂರ ಮಲೆ ನಿಕ್ಲು ಪೂರ ಉಂತಾಯಿ ರಾಯ್ ಭಾಗವತಿಯರ್ ಪನ್ಪುನೆಂಡ ಪೋಸ್ ನಿಕ್ಕ ಭಾಗವತಿಗೆ ಮಲ್ತೆತ್ತ ಮಾರ್ರೆ ಇವರಿ ಇವ್ಲೈ ಪೂರ್ಣ ಮೊದಲು ಇಡೀ ಇತ್ತಿನ ಟೀಮಿನೇ ಬತ್ತವಂತ ಅವಳ ಹೆಂಚೈತನ್ ಗೊತ್ತದೆ ಭಾಗವತಿಯರೇನು ಲೆತ್ತೆ ಆತ ಇಜ್ಜಿ ಮ್ಯಾಮ್ ಪನ್ರೆ ಆತ ಬೊಟ್ಟೋಡು ಚೆಂಡೆದ ಪೂರ ಪೋಯ ಮಾರ್ರೆ ಅವಳು ಪೂರನೆಲ್ಲ ಎದುರು ಲೆಕ್ಚರರ್ ನಕ್ಲಿ ಎದುರು ಯಕ್ಷಗಾನ ಮಲ್ಪದನಿ ಅವು ಆಯ್ ಬೊಕ್ಕ ಪೂರ ಜೋಕುಲು ಪೂರ ಪನ್ರೆ ಸುರು ಮಂತೇರಿ ಇತ್ತೆ ಲೆಕ್ಚರರ್ ನಕ್ಲ ಪೂರ ಇಮಿಟೇಟ್ ಮನ್ಪಾಯ್ ಅಂಚೆನೆ ಮಲ್ಪೇಂದು ಬಾಕಿ ಟೈಮ್ ಲೆಕ್ಚರರ್ ನಕ್ಲಿ ಬತ್ತು ಕುಲ್ಲು ಫ್ರೀ ಉಪ್ಪು ಕುಲ್ಲುದು ಆ್ಯಕ್ಟ್ ಮಲ್ಪೊಂದು ಬಂದ್ಪೊಂದು ತುಕು ಒಣ್ಲು ಮಲ್ಪೊಂದು ಟೈಮ್ ಪಾಸ್ಗೆ ಅಕ್ಕಲೆಲ್ಲ ಮಲ್ಪೋಲಿ ತೊಂದರೆ ಮಲ್ಪೊಂದು ಅಂಚೆನ್ ಮಲ್ತೊಂತೆ ಈತ ಮಲ್ತದ್ದು ಫಸ್ಟ್ ಇಯರ್ ಎನ್ನ ಇಡೀ ಟೀಮ್ ಪಾಸ್ ಆಪು ನನಗೆ ಡೌಟ್ ಇತ್ತು ಇಂದುವೆ ಡ್ರಾಮಾನೇ ಮಲ್ತೀನಿ ಪೂರ ವೆರೈಟಿ ಕಾಂಪಿಟೇಷನ್ ಪಂಡ ಭಯಂಕರ ಇಡೀ ಟೀಮುಡು ಮುಕ್ಲೇನು ಒಂಜಿ ಹಾಕೋಡು ಇಡೀ ಬಾಕಿ ದಕ್ಲೆ ಎಂಗ್ಲ ಪೂರ ಒಂದು ಹಲೋ ಟೆಸ್ಟ್ ಚೆಕ್ ಮೈಕ್ ಚೆಕ್ ಪೂರ ಒಂದು ಫುಲ್ ಬ್ಲ್ಯಾಕ್ ಮಲ್ತು ಸ್ಟೇಜಿಡ್ ಲೈಟ್ ಪೂರ ಈ ಮಲ್ಲ ಪ್ರೊಫೆಷ್ನಲ್ ಟೀಮ್ ದಕ್ಲಿ ಮಲ್ಪಿಜಾರ ಅಂಚ ಪೂರ ಬನ್ನಗನೆ ಪೂರ ಇರ್ಲೇನು ರಾಹ್ ಮೇನ ಮುಕ್ಳ ಭಯಂಕರ ಮ್ಯೂಸಿಕ್ ದಕ್ಲಿಗೆ ಬೇತೇನೆ ಒಂದು ಸಿಸ್ಟಮ್ ಪೂರ ಪಾಡ್ದು ಮಲ್ಪನು ಪ್ರತಿ ವರ್ಷ ಎಲ್ಲ ಪ್ರೈಝ್ ಮುಕ್ಳಿನ ಹಾಕೋಡು ಬಂದದ್ದು ಪಿದೈದ ಕೊರಿಯೋಗ್ರಾಫರ್ ನಕ್ಲೇನು ಮುಕ್ಳಿನ ಪೂರ ಲೆತ್ತೊಂತೀರ ಬಟ್ ನಮಕೊಂಜಿ ಮರ್ಯಾದೆ ಪ್ರಶ್ನೆ ಈತ ಪೂರ ಡ್ರಾಮಾ ಆತ ಪೂರ ಅಪ್ಪಗನೆ ಎಂಕ್ ಆಟೋಗ್ರಾಫ್ಡ್ ಪೂರ ಇಂಚ ಬರೆದು ಕೊಡ್ಪಿರತ್ತೆ ಒಂದು ನಮ್ಮ ಬುಕ್ ದುಂಬ ಅಂಚೆತ್ತನತೆ ಹೈಟ್ ಬರೆ ಅಂತಾರೆ ಅಭಿಮಾನಿಲು ಎನ್ನ ಸ್ಟೂಡೆಂಟ್ಸ್ ನಕ್ಲಿ ಅವು ಎಂಕ್ ಮಂಡ್ಯಡ್ ಕುಲ್ಲು ಅಂದೆಟ್ಟೆ ಬೋಡ್ಯಾನು ಅಂದೆಟ್ಟೆ ಪೋಡೋನು ಅಂಚ ಫಸ್ಟ್ ಇಯರ್ ಆ್ಯನ್ ಪಾಸ್ ಮಲ್ಪುಜ ಅಂದು ಪೂರ ಬಂದಿರ್ ದಯಪಂಡ ನಮ್ಮ ಸೆಕೆಂಡ್ ಇಯರ್ಗೆ ರಿಸಲ್ಟ್ಗೆ ಪೆಟ್ಟು ಬೂರ್ನು ಮೀಟಿಂಗ್ ಫಾದರ್ ಬಂದಿರ್ ಆಯ್ನ ಪೂರ ಟೀಮ್ ಪಾಸ್ ಮಲ್ಪಲೇನು
ಇಜ್ಜ ನಾಪುಜಿ ಆನ ಟೀಮ್ ಪೂರ ಇಜ್ಜ ಒಂಜಿಲ ಮಿತ್ತು ಪೂರ್ನ ಇಜ್ಜ ಹೋಯ್ತು ಆರ್ ಪ್ರಿನ್ಸಿಪಲ್ ಯಾನ ನಿಖಲ ಪಾಸ್ ಮನ್ಪಲೆ ನಮ್ಮ ಟೀಮ್ ಇಡಿ ಪಾಸ್ ಪಂಡ ಕ್ಲಾಸ್ಗೆ ಹೋದಿಜ್ಜ ನೋಟ್ಸ್ ಇಜ್ಜಿ ದಾಲ ಇಜ್ಜಿ ನಮ್ಮ ಪಾಸ್ ಹೆಚ್ಚಿನ ಸ್ಟೋರಿ ಮಾರೆ ಪೀಸಿದ ನಮ್ಮ ಪಾಸ್ ಸೆಕೆಂಡ್ ಇಯರ್ಗೆ ಬತ್ತೆ ಸೆಕೆಂಡ್ ಇಯರ್ಗೆ ಸುರುಕೆಲ್ಲ ಎತ್ತೇರು ಪ್ರಿನ್ಸಿಪಲ್ ಒಂದು ಸೆಕೆಂಡ್ ಇಯರ್ ಪೂರ ಸ್ಟಾಪ್ ಕಲ್ಪೇರೆ ಪೂರ ನಿನ್ನ ಇಡೀ ಟೀಮ್ಲೆ ಪೂರ ಪನ್ ಅಕಡ ಪಂದ ನಮ್ಮ ಮರ್ಯಾದೆ ಕಲ್ಪೋಡು ಕಲ್ತಿದ್ದ ನಮ್ಮ ಮರ್ಯಾದೆ ಪ್ರಶ್ನೆ ಪೂರ ಪಂಡದು ಟೀಮ್ ದಕ್ಲೇಡ ಪೂರ ಪಂಡದು ಸೆಕೆಂಡ್ ಇಯರ್ ಎಡ್ಡೆ ಮಾರ್ಕ್ಸ್ ಪಾಸ್ ಆಯ ಏತೆ ಡಿಸ್ಟಿಂಕ್ಷನ್ ಆ್ಯಕ್ಚುಲಿ ನಾನು ಬೊಕ್ಕ ಡಿಸ್ಟಿಂಕ್ಷನ್ ಸ್ಟೂಡೆಂಟ್ ನಾನು ಎನ್ನ ಮಾಸ್ಟರ್ಸ್ ಪೂರ ಮಲ್ತೆ ನಾನು ಈತ ಕಲ್ತಂದು ಬತ್ತನಲ್ಲ ಎನ್ನ ಬಿ ಎಡ್ ಆತಂದ್ರೆ ಬಿ ಎಡ್ ಡಿಸ್ಟಿಂಕ್ಷನ್ ನಾನು ಎಮ್ ಎ ಆತಂದ್ರೆ ವೆರಿ ವೆಲ್ ಎಜುಕೇಟೆಡ್ ಡಿಗ್ರೀಸ್ ಕಲ್ತಿದೆ ಮಸ್ತ್ ಬೇಜಾರ್ದ ವಿಷಯ ಪಂಡ ಬೇಜಾರ್ದು ಅನ್ನತ್ತು ಇಂಗ್ಲೀಷ್ ಮೀಡಿಯಮ್ ಕಲ್ತೀನಿ ಅತ್ತು ಕನ್ನಡ ಮೀಡಿಯಮ್ ಕಲ್ತೀನಿ ಬಟ್ ಕನ್ನಡ ಹೋಲ್ಡ್ ಮಸ್ತ್ ಉಂಡು ಸೊ ಯಾನು ಬಿ ಎ ಒಂದು ಬಿ ಎಡ್ ಎಮ್ ಎ ಪೂರ ಆಂಡ್ ಅವು ಇಂಟ್ರೆಸ್ಟೆಡ್ ಕಲ್ತಿನ ಹಾಂ ಪಪ್ಪಮ್ಮನ ಕರೆಕ್ಟ್ ಅನ್ಕೆ ಅಂದ್ರೆ ರೀತಿ ಬರ್ತಗೆ ಡಾಕ್ಟರ್ ಆತ ವೆಟರ್ನರಿ ಅಂದ ಅಂಚಾತ ಅಟ್ ಎಮ್ಮೆ ಬರ ಮಲ್ತಾರ ಒಂದು ಮೂಲ ಅಂಡತೆ ಪಿ ಯು ಸಿ ಅಂಡತೆ ಬೊಕ್ಕ ಬಂಡೇರು ಈ ನಿನ್ನ ನಾನು LSS ಕಾಲೇಜಿಗೆ ಸೀಟ್ ಮಲ್ತ್ಕೊರ್ ಪಡೆ ಬೋಲಾನ್ ಅರೆ ಸೀಟ್ ಮಲ್ತ್ಕೊರಿಯರ್ ಅವಲ್ಲ ನಮಕ್ ಫುಲ್ ಫೀಸ್ ಕಟ್ರೆಚ್ ನಮ್ಮ ಒಂಜಿ ಉಚಿತ ಶಿಶು ದೇವರ ದಯ ಓಡೆ ಮುಟ್ಟೊಂಡು ಬಂಡ ನಮಕೊಂದು ಎಂಕಿತ್ತಲ್ಲ ಕಾಸು ಮಲ್ಲ ಇಂಟ್ರೆಸ್ಟ್ ಇದ್ದಿದೆ ಪಂಡ ಹೆಂಗೆ ಪೂರ ಧರ್ಮಗ ಆಗ್ಬಿಟ್ಟು ಒಂದು ಅಂಚಾರು ಅವಳು ಅಂತೀರ ಅವಳು ಕನ್ನಡ ಸಂಘ ಉಂಡು LSS ಒಂಜಿ ಆ್ಯನ್ಯುವಲ್ ಡೇ ಪಂಡ ಪೂರ ಇಂಗ್ಲೀಷ್ ಇಡು MC ಅವು ಪೂರ ಗೊತ್ತುನತ್ತೆ ಯಾನು ಪೋಯ್ ಪಕ್ಕ ಅಲ್ತ ಮ್ಯೂಸಿಕಲ್ ನೈಟ್ ಈವ್ನಿಂಗ್ ಪೂರ ಉಂಡತೆ ಅವು ಪೂರ ಕನ್ನಡ ಯಾನು ಆ್ಯನ್ಯುವಲ್ ಡೇ ಒಂದು ಮಲ್ದೆ MC ಮಲ್ದೆ ಎಂಕ್ ಇಂಗ್ಲೀಷ್ ಡಿಪಾರ್ಟ್ಮೆಂಟ್ ತಕ್ಕ ಎತ್ತದು ಅವಳು ಏನನ್ಕುಲ್ಲದು ಒಂದು MC ಮಲ್ಪು ಅವು ಮನ್ಪು ಮನ್ಪು ಅಕ್ಲೆ ಭಾರಿ ಇಂಟ್ರೆಸ್ಟ್ ಒಂದು ಏನಡ ಪನ್ಪವನ್ ಆರು ಆಲ್ವಿನ್ ಸರ್ ಬರೋ ಇತ್ತೇರು ಆರು ಒಂಜಿ ಸತಿ ನನ್ನ ಒಂಜಿ ಕಡೆ ಸನ್ಮಾನಗಳು ಎತ್ತಿತ್ತೇರು ಅಪ್ಪಗೆ ಯಾನು ಸನ್ಮಾನದ ಬಗ್ಗೆ ಸಾಧನದ ಬಗ್ಗೆ ಪನ್ಲೆ ಮಾಡೋದು ಅನುಕೂಲ ಒಂದು ಪನ್ಪು ಹೆಂಗೆ ಜಾಸ್ತಿ ಪಂಡ್ರೆ ಆಪಜಿ ಪಂಡೆ ಪಂಡ ಆಲ್ವಿನ್ ಸರ್ ಉಲ್ಲೇರು ಅರೆಗೆನ್ನ ಪೂರ ಬರೋ ಗೊತ್ತು MC ಬರೋ ಮಲ್ತು ಅಂತೆ ಲೂಟ್ ಸ್ವಾಮಿ ಗೊತ್ತಂಡೆ ಆರು ಒಂದು ಪ್ರಾಯದಾರ ಒಂಜಿ ಇಂಗ್ಲೀಷ್ ಲೆಕ್ಚರರ್ ಇತ್ತೀರು ಗೊತ್ತುಂಡೆ LSS ಅಂದ ಆರು ಆಲ್ವಿನ್ ಸರ್ ಅಕ್ಕಿಪುರ ಅಂಚ ಅಕ್ಕಿಪುರ ಇತ್ತೀರು ಆ ರೀತಿಯಲ್ಲಿ ಫೋನ್ ಏನಾ ಹೇಗಿದ್ದೀಯಾ ಹೆಂಗೆ ಇಂಗ್ಲೀಷ್ ಬರ್ಬೋದು ಸರಿ ಅದಿತ್ತೆ ಐ ಕ್ಯಾನ್ ಟಾಕ್ ಐ ಕ್ಯಾನ್ ವಾಕ್ ಐ ಕ್ಯಾನ್ ಸ್ಲೀಪ್ ಬಟ್ ಅಂಚ ಸ್ಲೀಪ್ ಐ ಬೊಕ್ಕ ಮಾತಾಡ ಬಜಿ ಬಟ್ ಅತ್ತೆ ಆನಿಂಚ ಮ್ಯಾನೇಜ್ಮೆಂಟ್ ಪ್ಯಾಂಟ್ ಒಂದು ಒಂಚೂನು ಐಫೈ ಇಂಗ್ಲೀಷ್ ಇಜ್ಜಿನಲ್ಲ ಪನ್ನೊಲಿ ಹಿಂದಿ ಬಾತಾರ ಲೆಕ್ಕ ಹಿಂದಿ ಮ್ಯಾನೇಜ್ಮೆಂಟ್ ಪುಲೈತೆ ಬೈ ಏ ಸೈಡ್ ಕಟ್ ಕರೋ ಅಂಚಿನ ಹಿಂದಿ ಎಷ್ಟು ಹಿಂದಿ ಅಲ್ಪನೆ ಬಾತೇರ್ನು ಅವು ಇತ್ತೆ ಮೂಲ ಕುಡ್ಲಾಡ್ ಉಂಡತೆ ಇರೆಗ್ ಹಿಂದಿ ಮಲಯಾಳಂ ಅಂಚಪುರ ಗೊತ್ತಿಜ್ಜಿಡ ಬದುಕೆರೆ ಸಾಧ್ಯ ಇದೆ ಈರು ಮೂಲು ಪೋಲೆಗೆ ಒಂಜಿ ಹಾಸ್ಪಿಟಲ್ಗೆ ನರ್ಸ್ ಡಪ್ಪ ನೋಡತ್ತೆ ಇವುಡೆ ಕುಟ್ಟಿ ಅಂದು ಮೂಲು ಸರಿ ಕುಜಲ್ ದೆಪ್ಪರೆ ಹೊರ ಕರೆಕ್ಟ್ ದಯ ತಿಕ್ಕಣಂದ ಕುಜಲ್ ಸರಿ ದೆಪ್ಪೆ ಇದರ್ಸೆ ತೋಡ ಏಕರು ಓಕರು ಇಂಗ್ಲಿ ಬೋರ್ಡ್ ಬದುಕೆರ ಬಂಗ ಇತ್ತೆ ಗೊತ್ತುಂಡೆ ఒక ಒಂಜಿ ಬೇತಕ ಇಂಚ ಪೂರ ಪೋಪುನಂದಾಂಡ ಥಿಯೇಟರ್ಗೆ ಪೋಪುನ ಇಂಗ್ಲೀಷ್ ಬೋರ್ಡು ತುಳು ನಮಕ್ ಇಂಚ ಮಿನಿ ಮಾತ್ರ ಆತಂಡು ಬಾರಿ ಬಂಗ ಬಾರಿ ಬೇಜಾರವು ಅವು ನಮ್ಮ ಅಕ್ಕಲೇಡ ಒಂಜಿ ಪಾನಿಪುರಿ ತಿಂಡ್ರೆ ಗೊತ್ತುಂಡೆ ಏಕ್ ಪ್ಲೇಟ್ ಬಸ್ ಬಂಡ್ರೆ ಆಪುಂಡು ಅప్పుడు ತೋಡ ಓಡಾಲೋ ಒಂದು ಓಡಾಲೋ ಬಾರಿ ಬಂಗ ಅದು ನಾನು ಹಂಚಿಬೋಯ ಅಂಚ ಅವಳು PUC ಡಿಗ್ರಿ ಬುಡ್ಕ ನನ್ನ ಇನ್ನು ಮಸ್ತ್ ಉಂಡು ಕತೆ ಐಡ್ದು ಬೊಕ್ಕ ಅಪ್ಪಗ ಪೂರ ಡ್ರಾಮಾ ಮಲ್ತೊಂದೇ ಇತ್ತೆ ಐಡ್ದು ಬೊಕ್ಕ ನಾನು PUCಗೆ ಬಂದಾಗ ಮಂಗಳ ಆರ್ಟ್ಸ್ಗೆ ಜಾಯ್ನ್ ಆಯೆ ಅಪ್ಪಗೆ ನಾನು ಈ ಸೆಟ್ ವರ್ಕ್ ಪೂರ ಮಲ್ಪುನು ಅಂಚ ಪೂರ ಕಲ್ತೆ ಪಂಡ ಇಂಕ ಆ್ಯಕ್ಟಿಂಗ್ ಪೂರ ಕೊರೊಂದಿಜ್ಜನ್ ಚಾನ್ಸ್ ಓಲ್ಲ ಅಂಚ ನಾನು ಸೆಟ್ಟಿಂಗ್ ಪಾಡ್ನ ಪತ್ತುನ ಅಪ್ಪಗ ಮೇಕಪ್ ಕಲ್ತೆ ಮೇಕಪ್ ಕಲ್ತಾರ ಏನಂತ ತುಂಬ ಫಸ್ಟ್ ಮೇಕಪ್ ಮಂಜುಂದ್ಲೆ ತೊಂತೀರು ಪೂರ ಲಲಿತ ಕಲಾ ಆರ್ಟ್ಸ್ ಮಸ್ತ್ ವರ್ಷ ವರ್ಕ್ ಬಂದೆ ಪಂಡ ಎನ್ನ ಡಿಗ್ರಿ ಟೈಮ್ ಪೂರ
ಅಪ್ಪಗ ಅವು ಇರು ಬನ್ನಿ ಆ ಕಡೆ ಇನ್ನು ಬೇತೆ ಬೇತೆ ಫೀಲ್ಡ್ ಇತ್ತಾರೆ ಅಂದಂತ ಮೇಕಪ್ ಮ್ಯಾನ್ ಏನು ಮಸ್ತ್ ಸಾಧಾರಣ ಹೈಯೆಸ್ಟ್ ಮೂಲತ ಕಾಲೇಜ್ ಸ್ಕೂಲಿಗೆ ಪೂರ ಏನು ಮೇಕಪ್ ಪೋತೆ ದೂರ ದೂರ ಪೋತೆ ಡೆಲ್ಲಿ ಮಟ್ಟ ಪೋತೆ ಮೇಕಪ್ ಅಂದೆ ಅಲ್ಪಡದೆ ಇರ್ಲತ್ತೀನಿ ಅಲ್ಬಾರ್ದು ಅದು ಮುಲ್ ತಗ್ಲಿ ಬೋನಾಗ ಹಾಕಿ ನೋಡ್ಬೋತಾನೆ ಅಂದು ಬೊಕ್ಕ ಹಾಕಲ್ಲೇ ಪೆರ್ಮರ್ಲಾಗ್ಲಿ ಅವ್ಲಿಗೆ ಜೇರ ಅವು ಹತ್ತು ಮುಲ್ ತಗ್ಲೇ ತೋಯ್ನಿ ಇರೇನು ಕೇಳ್ರೆ ಅಲ್ಲಿತ್ತು ನೋಕೆ ಅಂಚ ಪಾಸ್ ಆಯ್ತು ಅಂಚ ಮೂಲು ಲಲಿತ ಕಲಾ ಆಡ್ಸಿಡ್ಲ ಇತ್ತೆ ಬೇತೆ ಬೇತೆ ಆಡ್ಸಿಡ್ ಏನು ಮೇಕಪ್ ಮಲ್ತೋದು ಅಂಚ ಅವಾಯ್ ಬೊಕ್ಕ ಎಂಕೆ ಆನೆ ನನ್ನ ಒಂದು ನಾನು ಇದು ಸೀರಿಯಸ್ ಬಾತೇ ರುಚಿ ಮಾಡಿರಲ್ಲ ಐದು ಬೊಕ್ಕ ಡ್ರಾಮಾಗ ಒಂದು ಡಿಗ್ರಿ ಆಗಿ ಕೂಡಲೇ ನನ್ನದಾದ ನಾನಾ ಡ್ರಾಮಾ ಅಂತೆ ಫಿಕ್ಸ್ ಅಂಚ ಮಲ್ಪ ನಿತ್ತನು ಬೊಕ್ಕ ಡ್ರಾಮಾಗ ಪ್ರಪೋ ಅಂತೆ ಇಲ್ಲಲ್ಲಿ ಎಪ್ಪಲ್ಲ ನೇರು ಅಂತೀರು ಲಾಸ್ಟಿಗೆ ಯಾನೆ ಬರೇ ನಾಟಕ ಮುನ್ನೆ ದಾನೆ ಇಂಚ ಏನ ಇಲ್ಲ ಮುನ್ನೆ ಲೆಪ್ಪು ಐನೇ ನಾಟಕ ಬರೀನಿ ಮುನ್ನೆ ದಾನೆ ಇಂಚ ಇಂದು ಪುರಭವನದಲ್ಲಿ ಅವ ಇಲ್ಲಲ್ಲಿ ಪುರಕ್ಕೆ ಏನು ಅಂತೀರಿ ಇಲ್ಲಲ್ಲಿ ಪುರ ಬಂದಾಗ ಬಿದಾ ಇಂಚ ನಮಗೇನು ಈ ಮುನ್ನೆ ದಾನೆ ಇಂಚ ಅವು ಮುನ್ನೆ ದಾನೆ ಇಂಚ ಮುನ್ನೆ ದಾನೆ ಐನೇ ಡ್ರಾಮಾ ಏನ ಸ್ಟೋರಿನ ಮಲ್ತದೆ ಟೌನ್ ಮಸ್ತ್ ಶೋ ಅಂಡವು ಮಲ್ಲಕ್ಲಿನ ಪುರ ಪಾಡ್ದೊಂಜಿ ಶೋ ಪುರ ಮಲ್ತದ್ದು ಹೌಸ್ಫುಲ್ ಪೂರ ಟೀಮ್ ದಕ್ಕಲಿ ಪೂರ ಬತ್ತಿತ್ತೀರಪ್ಪಗ ಪೂರ ಬತ್ತು ತೂಪುನು ಇಂದು ಯಾರಪ್ಪ ಒಂದು ಒಂಜಿ ಓ ಟೀಮ್ ಒಂದು ಏನ ಅಪ್ಪಗ ಡ್ರಾಮಾಗ ಪುರ ಪೊನ್ನೋಲ್ ಪುರ ತಿಕ್ಕೊಂದಿಜ್ಜಾನ್ರಿ ಪಂಡ ಬಾರಿ ಬಂಗ ಆಯ್ತಾನೆ ಬೇತೆ ಬೇತೆ ಟೀಮ್ ಎನ್ನೆಟ್ಟು 7 ಪೊನ್ನೋಲು ಪೂರ LSS ಕಾಲೇಜಿದ ಐ5 ಪೊನ್ನೋಲ್ ಪುರ ಗೊಲ್ತು ತಿಕ್ಕಿದ್ದೀನಿ ಮರ ಡ್ರಾಮಾ ತೋದು ಶಾಕ್ ಮುಗ್ಲಿಗೆ ಎನ್ನೆಟ್ಟು ಪೊನ್ನೋಲಿ ಐದು ಪಕ್ಕ ಒಂದು ಅಕ್ಲೆ ಪುರ ಫೋನ್ ಬರ್ರೆ ಶುರುವಾಂಡು ನಂಬರ್ ಬರೋದಿತ್ತು ಒಂದು ಎಂಕ್ಲ ಟೀಮ್ ಮೇಲೆ ಎಂಕಲ್ ಟೀಮ್ದ ಆರ್ಟಿಸ್ಟ್ ಆಗ್ಲತ್ತು ಮುಕ್ಕಲ್ ಪೊಕ್ಕಡೆ ನೋಟಿಗೆ ಬರ್ತದೆ ಆ್ಯಕ್ಟ್ ಮಾಡ್ತಿದ್ದೀನಿ ಅಂಚಾಂಡು ಒಬ್ಬರ ಶೋಕೆಲ್ಲ ಮಾಡಿ ಐದು ಪಕ್ಕ ಒಂಜಿ ಸೌಮ್ಯನ ನಂಬರ್ ಉಂಡ ಅಂದ ನಾಟಕ ಬರೇ ಆಯ್ತು ಪುರ ಬಾರಿ ಗಲಾಟೆ ಆಯ್ತು ಸೌಮ್ಯನ ನಂಬರ್ ಉಂಡ ಗಲಾಟೆ ಅವು ಈ ಐದು ಪಕ್ಕ ಈ ಪೋಯಿ ನಾವು ಪೂರ ಪೊನ್ನೊಲ್ದ ಪುರಕ್ಕೆ ಸೌಮ್ಯನ ಪುದರಿತ್ತನ ಹಾಕಲ್ದ ನಂಬರ್ ಉಂಡ ಸೌಮ್ಯನ ನಂಬರ್ ಉಂಡ ಅಂಚೆ ಪುರ ಮಕ್ಕರ್ ಮಂತ ಒಂತೇರಿಗೆ ಅವು ಕಾಲೇಜಿಗೆ ಪೋಯಾರೆ ಪೂರ ಕೆಲವರಿಗೆ ಉಪದ್ರ ನಾವು ಅಂಚೆ ಟಾಂಟು ದೀಪೇರನ್ ಪೂರ ಅಂಚ ಐದು ಪಕ್ಕ ಹೆಂಗೆ ಒಂಜಿ ಕೇಸ್ ಮಲ್ತೇರ ಈಗ ಐದಕ್ಕ ನಮ್ಮ ನೆಟ್ ಪೇಪರ್ ಬತ್ತಿತ್ತಂದ್ರೆ ನಮ್ಮ ಕುಂದೇಶ್ವರ್ ಬರೀತೀರು ತುಳು ರಂಗಭೂಮಿಯಲ್ಲಿ ಟೈಟಲ್ ವಿವಾದ ಅಂಚೆ ಎನ್ನ ಮಿತ್ತು ಪುರ ಕೇಸು ಅತ್ತ ನಾಟಕ ಮಲ್ಪಾರೆ ಬಲ್ಲಿನ ಒಂಜಿ ದಿನ ಒಂಜಿ ಅಂಚಿ ಬೆದ್ರದಂಚೆ ದನ್ನು ಒಲ್ಲ ಒಂಜಿ ಅಪ್ಪಗ ಏನು ಹೆಂಚಿನ ಯಂಗ್ಸ್ ಡಿಗ್ರಿ ಮುಗಿನೇ ಅಂತಾರತ್ತ ಅಪ್ಪಗ ಸೌಮ್ಯ ನಂಬರ್ ಉಂಡು ಅಂದ್ರೆ ಟೈಟಲ್ ಚೇಂಜ್ ಮಲ್ಪೋಣ ಯಾನ್ ಮಲ್ಪುಜಿನ್ ಪುದರ್ ಫೇಮಸ್ ಆದಿತ್ತು ನೈಕ್ ನನ್ನ ದಾದನ್ನು ಯಾನ್ ಪೋಸ್ಟರ್ ತುಪ್ಪೆ ಖಾಲಿ ನಂಬರ್ ಉಂಡ ಅಂದ್ ಮಾತ್ರ ಸೌಮ್ಯನದ್ದು ಎತ್ತಿದೇರು ಪೋಸ್ಟರ್ ಡೌಲು ಅಂಚ ಅವಳು ಮಲ್ಪ ಡ್ರಾಮಾ ಎಡ್ಡೆ ಇತ್ತನ್ರಿ ಐಟು ಒಂದು ಪ್ರೆಸ್ದಕ್ಲಿ ಪುರ ಬತ್ತಿತ್ತೀರು ಡ್ರಾಮಾ ತೂಲಿ ಐದು ಬೊಕ್ಕ ಕತೆ ಐದು ಬೊಕ್ಕ ಬತ್ತಿತ್ತನ ಐತ ಬಗ್ಗೆ ಮಸ್ತ್ ಶೋ ಅಂಡವು ಒಂಜಿ ಕಡೆ ಟೆಂಕ್ ಹಾಕ್ಯಾರ ಬರ ಬೈದೇರು ಟೈಟಲ್ಗೆ ಬರಡಾಯ್ ಅಂಚೆ ಅಂಚೆ ಪೀರಾಡು ಹಾಕ್ಯಾರ ಬಿಡ್ತು ಬಿಡ್ಜೇರು ಬಟ್ ಹಾಕ್ಯಾರ ಬೈದೇರು ಅಂಚ ಇದು ನಾಲ್ಕುದೇರು ಅಂಚ ಪುರಾತನ ಹಾಕಿರ ಬಾರಿ ಖುಷಿಟಿಗೆ ಎಂಡಾರು ಪಂಡ ಇರ ಕೇನ್ ನೆಟ್ಲ ಇತ್ತು ನಿಕ್ರಾಟ ಬೂರ್ ಹೊಡಿತ್ತು ನಾನು ಹಾಕದು ಜೇರು ಬೊಕ್ಕ ಪೋಡಿಗೆ ಬರಾತೀನಿ ಹೆಂಗೆ ಒಂಚೂರು ಪೋಡಿಗೆ ಕಮ್ಮಿ ಆ್ಯಕ್ಚುಲಿ ಹೆಂಗೆ ಇತ್ತೆಗಲ ಏನಂತ ಇಲ್ಲಿ ಜೋರು ಪಂಡ ಇರಗಿತ್ತು ಬ್ಯಾಡ್ ಕಮೆಂಟ್ ಪೂರ ಬರ್ಪುಂಡ ಇತ್ತೆ ತೂಪುಜಿ ಇತ್ತೆ ನಮಕ್ ಬ್ಯಾಡ್ ಕಮೆಂಟ್ ಬರಡು ನಮ್ಮನೆ ಯಾವ ಬೇಲೆ ಜನ ಮಲ್ ದುಮ್ಮಂಚತ್ ಬ್ಯಾಡ್ ಕಮೆಂಟ್ ಬರೋಣ ನಾಡ್ದು ಪೋದು ಆಂಡು ಪೆಟ್ಟು ಅಂಚ ಬೊಕ್ಕೆಂಗೆ ಕಾಣಿ ನಾನು ಈ ಫೀಲ್ಡ್ ಹಿಡಿತದ ಈ ಗಲಾಟೆ ಪೆಟ್ಟು ಪುರ ಮಲ್ತ ಒಂದು ಕುಲ್ಲುಂಡು ಆವಂದು ನೇರ್ಪುನಕ್ಲಿ ತೆಗಿನ ಹಿಂದೆಗೆ ಇಂಟ್ರಿಗೆ ನೆರ್ಪುನಕ್ಲಿ ನೆರ್ಪೇರು ದುಂಬ ಎಫೆಕ್ಟ್ ಆವಂದು ಓಡೆ ಮುಟ್ಟ ಎಫೆಕ್ಟ್ ಕೊಂಡು ಜೋರು ಗಲಾಟೆ ಅದು ಯಾನು ಒಂಜಿ ಲಾಯರ್ ನಡಿಪೋದು ಕುಲ್ಲಿ ಇಂಚೆ ಆತಂಡೆ ನಾನು ಬುಡ್ಪುಜಿ ಪತ್ತು ಜಂಚಪುರ ಲಾಯರ್ ಪಂಡೇರು ನಿಕ್ ಮರ್ಲ ಈ ಅವ್ಲು ಪಬ್ಲಿಕ್ ಅಕ್ಲಿ ನೆರ್ಪೇರು ಬಣ್ಣದು ಈ ಕೂಡ ಅಕ್ಲಿಗೆ ಬೋದು ನೆರ್ದು ಯಾನ್ ಮೆಸೇಜ್ ಬರ ನೆರ್ದು ಆಯ್ ಟ್ಯಾಗ್ ಮಾಡ್ತಿದ್ದೀನಿ ನಮ್ಮ ಟಿವಿಗೆ ಪುರ ರೌಡಿ ಬ್ಯಾನ್ ಮಲ್ಪೋಡು ಅಂಚೆ ಇಂಚು ಅಂದು ಯಾನ್ ನೆರ್ಪನ ನೆರ್ದಾತನ ಯಾನ್ ಎನ್ನ ಮೆಸೇಜಿನ ಟ್ಯಾಗ್ ಮನ್ಪಂದು ಹೆಂಗೆ ತಾನೆ ಗೊತ್ತು ಪೂರ ನೆರ್ದು ಪೂರ ಮೊಕ್ಕ ಲಾಯರ್ ನಡೆ ಪುರ ಪೋದ ನಂಗೆ ಲಾಯರ್ ಬಂಡೇರು ಒಂಜ ಈ ಪಬ್ಲಿಕ್ ಡುಲ್ಲನ ಈ ನೆರಡೆಲ್ಲ ತಿನ್ನೋಡು ಪುಗರ್ನೇನು ದೇತೋ ನೋಡು ಇಜ್ಜ ಇಲ್ಲದಲ್ಲೇ ಕುಲ್ಲು ಏರ್ಲ ನೆರ್ಪುಜೀರು
ನೆರ್ಪೇರೆ ಅಂಚ ಏರಾಗ ನೆರ್ಪುಜೇರು ಅದಕ್ಕೋಸ್ಕರ ಐದು ಕ್ಯಾನ್ ಫಿಕ್ಸ್ ಆಯ ಏರ್ ಇತ್ತೆ ನೆರ್ಜಿನ ನಿದ್ರೆ ಆರ್ಪುಜಿ ಮಲ್ಲೆಕ್ಕ ಇತ್ತೊಂದು ನೆರ್ಪೇರು ಬರೋಣಂಜಿ ಫಿಲ್ಮ್ ಅವಾರ್ಡ್ದ ಫಂಕ್ಷನ್ ಒಂಜಿ ಬಾಲೆಡ ಪಾತೆರ ಅಂತ ಎಲ್ಲೇ ಬಾಲೆಡ ಹೌದು ಅಂದು ಐಕ್ಯ ತೀರ್ತಿ ನೆರ್ತೇರು ಬಾಲೆಗೆ ನೋಡ್ಸದ ಬಾಲೆಗೆ ನೆರ್ಪೇರಿಗೆ ಬೊಕ್ಕ ನಮಕ್ ಒಂಜಿ ಬಾಲೆ ಪಾಪ ಪಾತೆರ್ನೆ ಜೋಕ್ಲಿಗೆ ನೆರ್ನಂದ ನಾ ಬಾಲೆಗೆ ಗೊತ್ತಾಂಡ ಅತ್ತು ತೂತುನು ಪಾಪ ಬಾಲೆ ಐಕೆ ಅರ್ಥ ಒಂದು ಆಂಡಲ್ಲ ಅಂಚ ಪುರಪ್ಪುಂಡು ನೆರ್ಪುನಕ್ಲೆ ದುಮ್ಮು ನಾಡು ಪೋಪುನು ನೆರಿಯರ ತಾನು ತುಯರ ಪುನಗ ಆಯ ದಾಲ ಮಲ್ ತುಪ್ಪುಜಿ ಆನ ಲೈಫ್ಡ್ ಮನಿ ಪಂದೆ ದಾಲ ಮಲ್ ತುಪ್ಪುಜಿ ಅಂಚ ಒಂಜಿ ಲಕ್ಷ ಗಟ್ಟಲೆ ತೂದು ಪುನಗ ಒಂಜಿ 4 ಬ್ಯಾಡ್ ಕಮೆಂಟ್ ಇತ್ತ ನೈಟ್ ದಾದ ಉಂಟು ಕರೆಕ್ಟ್ ಅಂಚ ಯಾ ನೈಕ್ ಪೂರ ಫಿಕ್ಸ್ ಆದ್ ಇತ್ತೆ ಅಂಚ ಬಾರಿ ಒಂಜಿ ಎಡ್ಡೆ ಜನ ಅಟ್ರೆ ಯಾನ್ ಉಪದ್ರ ಮಲ್ತದ ಜೀರೆಗ್ಲ ಅಂಚತ್ತು ಇತ್ತೆ ಮಸ್ತ್ ತುಲೆ ಏನಾನು ದೂರ ಏರು ಪಿರಾವುಡು ಬಟ್ ಯಾನ್ ದಾದಾನ್ ಪರ್ಸ್ನಲ್ ಏರೆಗ್ಲ ಗೊತ್ತುಜ್ಜ ಅನ್ನಕ್ಲು ದೂರ ಏರು ಎನ್ನ ಒಟ್ಟಿಗೆ ಎತ್ತಿನಕ್ಲೆ ಗೊತ್ತುಂಡು ಯಾನ್ ದಾದ ಯಾನ್ ಹೆಲ್ಪ್ ಮಲ್ತೀನಿ ಇಡೀ ಊರು ಪನ್ನೊಂದು ಬರ್ಪುಜಿ ಬಟ್ ಯಾನ್ ಎನ್ನರ್ದ ಆಪುನೇನು ಯಾನ್ ಮಸ್ತ್ ಜನಕ್ಕೆ ಮಲ್ತದೆ ಅಕ್ಲೆ ಗೊತ್ತುಂಡತ ವಾ ಹೆಲ್ಪ್ ಬರ್ತದೆ ಎಂಡಕ್ಕೆ ಏನಾಗಲ್ಲ ಏತ್ ರಿಸ್ಕ್ದ ಹೆಲ್ಪ್ ಯಾನ್ ಮಲ್ದೆ ಯಾನೇನು ಪನ್ರೆಬ್ಬಲ್ಲಿ ಯಾನ್ ಹೆಲ್ಪ್ ಮಲ್ತದೆ ಅಂದು ಬಟ್ ಯಾನ್ ದಾದ ಮಲ್ತದೆ ಅಂದು ಯಾನ್ ಪನ್ಪುಜಿ ಪಂಡು ನನ್ನ ಪನ್ನು ರಾಂಬಿ ಇಂಚ ಬಟ್ ಒಂಜಿ ಒಂಜಿ ಒರಿ ಆರ್ಟಿಸ್ಟ್ ಇತ್ತೆ ನನ್ನ ಟೀಮುಡು ಬಲೆ ತೆಲಿಪಲೆಗೆ ಪೋನಾಗ BA ಎಂಜಿ ನಾನು ಮಲ್ದೆ ಪಂಡ ಒಂಜಿ ಬೇತಕ್ಕಳ ಕಾಸ್ಪುರ ದೆತ್ತೊಂದು ಒಂಜಿ 2 ಲಕ್ಷ ದೆತ್ತೊಂದು BA ಆಕಲ್ನ ಟೀಮ್ ಪೂರ ಬುಡ್ದು ಪೂರ ಬತ್ತದು ಆಗ ಆನ ಇಲ್ಲಡೆ ಪೂರ ಪೊಗ್ಗದು ಪೂರ ಹಾಕದಿತ್ತೇರ ಯಾಕೆ ಎಡ್ದಕ್ಕೆ ಎಣ್ಣೆಗೆ ಬರ್ತದೆ ನನಗೆ ಮನದಾನಿ ಬಲೆ ತೆಲಿಪಲ್ಲೆ ದುಮ್ಮನಿ ಫೋನು ಆನ್ ಮಿನಿ ಪಾಡಿ ಅಣ್ಣ ತುಂಬು ಅನ್ನು ದಾದ ಮಲ್ಪನು ತುಲೆ ಆಯ್ತು ಎನ್ನ ಟೀಮ್ ಬಿಡಲೆ ಎಂಕಲು ಮಲ್ತೊಂದಲ್ಲ ತೂಕ ನೆಕ್ಸ್ಟ್ ಪಾತೆರ್ಗ ಈ ಜಾನ್ ಬಲೆ ತೆಲಿಪಲ್ಲಿ ಮನ್ಪೇರು ಬಿಡ್ಪುಜಿನ್ ಒಪ್ಪಗ ಫಸ್ಟ್ ಸ್ಟಾರ್ಟಿಂಗ್ ಬಿಡ್ಪುಜಿನ್ ತುಂಬ ಅನ್ನು ಬೊಕ್ಕ ಯಾನು ಅದು ತುಲೆ ಎಡ್ಡೆಡ್ ಪಂಡೆ ಮಕ್ಳಿಗೆ ಏನು ನೇಚರ್ ಓಕೆ ನಾನು ಪತ್ತೊಂದು ಗಾಡಿ ಜನ ಪತ್ತೊಂದು ಪೋಯ್ನಿ ಗಾಡಿ ಬೆದ್ರಾಗ ಹೋದು ತುಲೆ ಆಯನ ಕಾಸ್ತ 2 ಲಕ್ಷ ದಾದೊಂಡ ಐಕೆ ಯಾನು ಉಂತುವೆ ಆಯನ ಕೊರ್ಪು ಲೆಕ್ಕ ಪೂರ ಮಲ್ಪೆ ಮತ್ತು ಲೆಕ್ಕ ತಿಪ್ಪಾಳೆ ಆತ ಕೊರ್ರ ಇಜ್ಜಿ ಯಾನ್ ಪೂರ ಲೆಕ್ಕ ಬಂತದ್ದು ಈತ ಕೊರ್ಪ ಸೆಟಲ್ಮೆಂಟ್ ಪೂರ ಪಾತೆರ್ದು ಇಜ್ಜಿ ನಾನು ಬಿಡ್ಬುಜೀರು ಪೂರ ಮಲ್ತದ್ದು ಮತ್ತು ನನ್ನ ಮಿನಿ ಆಗ ನಿಖಿಲು ಆಕೆರೆ ಪತ್ತೆರ ದಾಲ ಇಜ್ಜಿ ಬುಡೋಡು ಪೂರ ಪಂಡದು ಸೆಟ್ಲಾಂಡ್ ಬನ್ನಾಗ ಬಂಡ್ಯಾರ ನಮ್ಮೊರ್ಚು ಮರ ಇರೆಗ್ಲ ಪಿರ ಮಲ್ಪೆ ಅಂಚನೆ ಮಲ್ತೆ ನಮ್ದು ಆಯನೆ ಬೇತೆ ಮಂಟೊಂದು ಪೋಯ್ ಅಂಚಿನ ಪೂರ ಆಪುಂಡು ಲೈಫ್ಡು ಮಸ್ತ್ ಎನ್ನ ರಿಸ್ಕ್ ದೆತ್ತೊಂದು ಎನ್ನ ಲೈಫ್ದ ರಿಸ್ಕ್ ದೆತ್ತೊಂದು ಯಾನು ಮಸ್ತ್ ಜನಕ್ಕೆ ಅಂಚ ಮಲ್ತದೆ. ಲಾಸ್ಟ್ ಟೈಮ್ ಆರು ಮಿಮಿಕ್ರಿ ಶರಣ್ ಬದಿತ್ತೇರು ಆರ್ಲ ಪಂಡೇರು ಮಂಜು ರೈ ಇಜ್ಜಿಂದ ಯಾನ್ ಬದುಕುದವ್ರು ಸಾಧ್ಯ ಇಜ್ಜಿಂದು ಮಲ್ಲೆ ಜವ್ ದೇವೇರೆಂಕ್ ಒಲ್ಲ ಸಾಧಿ ತೋಚ್ಪೆ ಅತ್ತು ಅಂಚಿನದಲ್ಲ ಮಲ್ಲ ಮಲ್ತಜಿ ಬಟ್ ಆಯ್ ಪಾಪ ಅಂಚಿನ ಪರಿಸ್ಥಿತಿ ಪುನಕ ನಮ್ಮ ಆವಡತೆ ಇನಿಕ್ಲೆ ಎಂಕ್ ಅವು ಮಸ್ತ್ ಇಷ್ಟ ಏರೆಂಡ ಇತ್ತನಂದಾಂಡ ದಾದಾಣ್ಲ ಒಂಜಿ ಮಲ್ಪೋಡೆ ಎಂಕ್ ಅವು ಮಲ್ತದೆ ಅಂಚಿನಕ್ಕಲು ನಮ್ಮನ್ನು ಹೆಂಗೆ ಗೊತ್ತುಂಡೆ ಏನು ಇಂಡಸ್ಟ್ರಿ ನಾನು ಫೋನಾಗ ಎನ್ನ ಬಗ್ಗೆ ಬರ್ಚಂದ ಪನ್ಪೇರನ್ಲ ಗೊತ್ತುಂಡೆ ಎಂಕ್ ಏರನ್ಲ ಗೊತ್ತುಂಡು ದಾದ ಪನ್ಪೇರು ಅತ್ತು ಬರ್ಚಿ ಆಯ್ ಬರ್ಚಿ ಆಯ್ ಸರಿಜ್ಜೆ ದಾದ ಸರಿಜ್ಜೆ ಸರಿಜ್ಜೆ ಬಂಡವಾನ್ ಅಂಚೆ ಪಂಡದ ಏನು ಪಾಡೋಡ್ಚಿ ಅಂಚೆ ಪನ್ನಕ್ಲು ಉಲ್ಲೇರು ಯಾನ್ ಫಸ್ಟ್ ರಿಕ್ಷಾ ಡ್ರೈವರ್ ಮೂವಿ ಮಲ್ತೆ ಮಸ್ತ್ ಬತ್ತದು ತಿಕ್ಕನ ಒಂದು ಪ್ರವೀಣ್ ಕೊಂಚಾಡಿ ಅರ್ನ ಮೆಗ್ಗಿ ಸಂತೋಷ್ ಹಾಕಲೆ ಐಕೆ ಡೈಲಾಗ್ ಕಾಮಿಡಿ ಡೈಲಾಗ್ ನಿಕ್ಲೆ ಬರೆಯಲ್ಲ ಈರೆ ಬರೆಯಲ್ಲ ಬಂದಿತ್ತೇರು ಔಟ್ ಮೂವಿಡ್ ಯಾನ್ ಫಸ್ಟ್ ಬತ್ತದಲ್ಲ ಆ ಮೂವಿಡ್ ಕ್ಯಾರೆಕ್ಟರ್ ಮಸ್ತ್ ಕ್ಲಿಕ್ ಆಂಡವು ಬಟ್ ಎನ್ನ ಆ ಕ್ಯಾರೆಕ್ಟರ್ ಆ ಸೀನನ್ನು ಕಟ್ ಮಲ್ಪೆರೆ ಬೆಂಗಳೂರು ಮುಟ್ಟಪ್ಪೋದು ಬೆಂಗಳೂರು ಪಂಡದ ಫೇಸ್ ವ್ಯಾಲ್ಯೂ ಜಾಗ ಕಟ್ ಮನ್ಪಲೆ ಪಾಡ್ರೆ ಬಲ್ಲಿಂದು ಬಣ್ಣ ಪುದರ್ ಪನು ಪಂಡ ಪುದರ್ ಪನು ಇರಾರು ಏತು ಮಲ್ತೀರ ಕಟ್ ಮನ್ಪಲೆ ದೆಪ್ಪಲೆ ಅಂಚ ಅದು ಡ್ರಾಮಡ್ ಐಟ್ ನೆಟ್ ಪೂರ ಮಸ್ತ್ ಬೇನೆ ತಿಂತೆ ಬಂಗ ಬೈದೆ ಐದೊಕ್ಕ ಡ್ರಾಮಾ ಬರ್ಚಿನ ಬುಡಿಯೇ ಅವೇ ಪುಡ್ನ ಡ್ರಾಮಾ ಬಿಡ್ದು ವರ್ಷ ಅಂಡು ಒಂಚಿ ನೆಕ್ಕೆನಾ ಒಂದೇ ರೀಸನ್ ಅಂದು ನಮ್ಮ ಎಡ್ಡೆ ಮಲ್ತೊಂದು ಪೋಯ ಅಂದ ಪಿರ ಹೊಡ್ದುಂದುವೆ ಬರ್ಚಂದನ್ನೇ ಪನ್ಪೇರು ಅಂಡ ಹೋಗ್ಲಿಕ್ಕೆ ಅವು ಸ್ಟಾರ್ಟ್ ಹೋಲ್ತಾಪಿ ನೀರು ನಮ್ಮಿತ್ತು ಬೇಜಾರ್ದಾಯ್ ಅವ್ರು ಬೇನೆದಾಯ್ ಇಂದುವೆ ಮತ್ತು ದಾದನ್ ಗೊತ್ತುಜಿ ಪಿರೋಡು ದಾದನ್ಲ ಪನ್ಪೇರು ಬರ್ಚಿ ಏರೆ ಗ್ಲಾಸ್ ರಗಾಲೆ ಬರ್ಚಿ ಬಂಡದು ಈ ವಿಷಯ ಉಂಡದೆ ಎಂದು ಇತ್ತ ಪನ್ನಿದಾಯ ಪಂಡ ಅವರಿಗೆ ಹೆಲ್ಪ್ ಮಾಡ್ತದೆ ಅಂತ ಪನ್ನಿದಾಯ ಪಂಡ
ಅಕ್ಲೆ ಗೊತ್ತಾವಾಡು ಇಂಚಿನ ಪುರ ನಾ ಎನ್ನ ಅವೇ ಪಂಡೈತೆ ಎನ್ನ ಒಟ್ಟು ಕುಪ್ಪನಕ್ಲೆ ಗೊತ್ತುಂಡು ಎಂದಾದ ಎನ್ನ ಲೈಫ್ದ ರಿಸ್ಕ್ ದೆತ್ತೊಂದು ಯಾನು ಬೊಕ್ಕ ಎಂಕಾಂಡ್ ಎನ್ನ ಕೋಪ ಬಾಕಿದಕ್ಲೆಗೋಸ್ಕರ ಯಾನು ಮಸ್ತ್ ಕೋಪ ತೋಚ್ಪಾದೆ ಬಾಕಿದಕ್ಕೆ ಅವೇ ಎಂದು ನಾನು ಇತ್ತೆ ಸೈಲೆಂಟ್ ಮಸ್ತ್ ನಮ್ಮ ಅತಿಗೆ ನಮ್ಮ ಏನಿತ್ತು ಫ್ರೆಂಡ್ ಸರ್ಕಲ್ ಇಜ್ಜೆ ಎಂಕ್ ಫ್ರೆಂಡ್ಸ್ ಇಜ್ಜೇರು ಲೆಕ್ಕದ ಉಳ್ಳೇರು ಲೆಕ್ಕದ ಎನ್ನ ಬೇಲ್ಯಾಂಡ್ ಇತ್ತು ಆರ್ಕೆಸ್ಟ್ರಾಡುಲ್ಲೆ ರೂಪ ಪ್ರಕಾಶ್ ಮಾತನ್ನಕ್ಲ ಅಕಲ್ನೊಟ್ಟಿಗೆ ದೇವರ ಲೆಕ್ಕ ಪೋಪೆ ದೇವರ ಲೆಕ್ಕ ಬರ್ಪೆ ಏರೆಗ್ಲ ತಿಕ್ಕುಚಿ ಯಾನು ಪರ್ಸ್ನಲಿ ಒಂಜೇ ಆರ್ಟಿಸ್ಟ್ ದೂರನ ಎತ್ತು ಯಾನು ಒಂಜಿ ಮೂವಿದ ಬಗ್ಗೆ ದೂರನ ಎತ್ತು ಒಂಜಿ ಡ್ರಾಮಾದ ಬಗ್ಗೆ ದೂರುಜಿ ಯಾನು ಶರಣ್ ಈರೊಂಜಿ ಇತ್ತು ಶೋಕದ ಪ್ರೋಗ್ರಾಮ್ ಅಲ್ತೊಂದಲ್ಲ ಯಾನ್ ಪಿದಾಯ್ಡ್ಕುಲ್ಲ ಒಂದು ಎಂಕ್ ತುಯ್ಯರಾಯ್ಜಿ ಪಂಡದ ಯಾನ್ ದೂರ ಹೊಡ್ದೆ ಯಾನ್ ತುಯ್ಜಿ ನಾಡ್ರಿ ಯಾನ್ ದೂರ ತೋಜಿ ಒಂಜಿ ಯಾನ್ ಮಲ್ಲ ದೈವ ಭಕ್ತಿ ಯಾನ್ ದೇವರೇನು ಮಸ್ತ್ ನಂಬೆ ಸೊ ದೇವರನ್ನ ಕೈ ಬಿಡ್ತುಜಿ ಎನ್ನ ಒಂದು ಜನಕ್ಕುಲ್ಲೇರು ಎಂಕ್ ಸಪೋರ್ಟ್ ಮಲ್ತೇರು ಪೂರ ಎನ್ನ ಪ್ರತಿಯೊಂಜಿಲ್ಲ ತುಲೆ ಯಾನೋರಿ ಎನ್ನ ಧರ್ಮ ಯಾನೋರಿ ಹಿಂದೂ ಪಂಡದು ಎನ್ನ ಬೇತೆ ಧರ್ಮ ದೂರ ಇರಬಲ್ಲಿ ಎನ್ನ ಧರ್ಮದ ಮಿತ್ತು ಅಭಿಮಾನ ಪೋಡು ಬೇತೆ ಧರ್ಮದ ಮಿತ್ತು ದೂರನ ಪತ್ತುನ ಅಂಚಪೆರೆ ಅಂಚೇನೆ ಒರಿ ಆಯನ ಬೇಲೇನು ಮಲ್ತೊಂದಲ್ಲೇ ಪಂಡ ಆಯನ ದೂರನ ಪತ್ತುನ ಏಪಲ ಮನ್ಪೆರೆ ಬಲ್ಲಿ ತುಲೆ ಎಂದೂ ಇರಗೆ ಲೈಫ್ ಇರ್ನ ಜೀವನತೆ ಬರ್ಚಂದನೇನು ಏನು ಮಲ್ತದ ನಮ್ಮ ದಾದ ಸಾಧನೆ ಮಲ್ಪೆರೆ ಉಂಟು ಅಂಚ ಯಾನ್ ಬೊಕ್ಕ ರಂಗಭೂಮಿ ಬೊರ್ಚಿ ಪಂಡದ ಯಾನು ಪೂರ ಬುಡ್ದು ಬ್ಯಾಂಗ್ಳೂರ್ ಹೋದಿತ್ತೆ ಇದು ಬುಡ್ ನೀವು ಬಂಗಾಯ ಜೈರೆಗ್ ದಯಮಾಡಿ ಎಲ್ಲಡ್ದೇ ನಾಟಕ ಮಂತಿನರೆಗೂ ಆ ಲೆವೆಲ್ ಒಂಜಿ ಬುಡ್ಪು ನಡೆ ಪೋಡಂಡ್ರೆ ಇಟ್ ಟೇಕ್ಸ್ ಅ ಲಾಟ್ ಅಂದು ಬಾರಿ ಬೇನೆ ತಿಂತೆ ಮಸ್ತ್ ಬೇನೆ ತಿಂತೆ ಓಕೆ ಹೆಂಗೆಲ್ಲ ಸಪೋರ್ಟ್ ಮಾಡ್ಬೋದು ಕ್ಲಿಜ್ಜಾಂಡ್ ಯಾನೇ ಡ್ರಾಮಾ ಬರೀತೆ ಯಾನೇ ಶೋ ಮಲ್ತೆ ಹೆಂಗೆ ಏರ್ಲ ಸಪೋರ್ಟ್ ಮಾಡ್ದು ಕ್ಲಿಜ್ಜಾಂಡ್ ಬೊಕ್ಕ ಮೂವಿ ಇಡ್ಲಂಚೆ ಬೊಕ್ಕ ಯಾನು ಬ್ಯಾಂಗ್ಳೂರ್ ಪೋಯಿನಿ ಪಂಡ ಮೊಬೈಲ್ ಪರ್ ನಂಬರ್ ಪುರದ ಎತ್ತದ 2.5 ವರ್ಷ ಇಲ್ಲಾಗ್ಲ ಬೈಚೆ ನಮ್ದು 2.5 ವರ್ಷ ಬ್ಯಾಂಗ್ಳೂರ್ ಪೋದು ಓಲು ಉಂತುನು ಎನ್ನ ಚಿಕ್ಕಮ್ಮ ಐತೇರಿ ಚಿಕ್ಕಮ್ಮ ನಡೆ ಪೋಯ ದಾಲ ಇಜ್ಜಿ ಮುಲ್ತ ಒಂಜಿ ಪಾಡ್ನ ಡ್ರೆಸ್ ಇಟ್ಟು ಪತ್ತೊಂದು ಪೋತು ಐಟೆ ಪೋತೀನಿ ಪೋದಾತಂಡು ಮೂಲು ಡ್ರಾಮಾ ಉಂತದು ಅಪ್ಪಾಗ ಮಸ್ತ್ ಜನ ಖುಷಿ ಪಡ್ತೀರ ಆ ಡ್ರಾಮಾ ಬುಡ್ದು ಪೋಯೆಂದು ಮಸ್ತ್ ಜನ ಮಾಡಿ ಅಂಚತ್ತು ಕೆಲವುದ ಪೋಯೆಂದು ಆದುಪ್ಪು ಅಡೆ ಪೋದನಾಗ ಮಲ್ಪೆರೆ ಬೇಲೆ ಇಜ್ಜಿ ದಾಲ ಇಜ್ಜಿ ಚಿಕ್ಕಮ್ಮನೆಲ್ಲ ಕುಲ್ದೆ ಪಾಟ್ರೆ ಪ್ಯಾಂಟ್ ಇಜ್ಜಿ ಚಿಕ್ಕಪ್ಪನ ಪ್ಯಾಂಟ್ ಮೊಲ್ಲ ಪ್ಯಾಂಟ್ ಏನು ಪೋನ ಗೆಡ್ಡೆ ಮಲ್ಲೊಂದು ಬೋಯ್ಲಕ್ಕ ಉಂಟು ಜೋಗ್ಲಿ ಮಲ್ಲ ಅಂಗಿ ಬಾಡೊಂದು ಪೋಪುನು ತಿನ್ನಾಲ ಪೋಪುನು ಪಿಕ್ಚರ್ ದಕ್ಲೇನು ಮೀಟ್ ಆಪುನು ಆಯ್ ಬಂದು ಎಲ್ಲೇ ಬಲ್ಲ ಅಂದು ಬಂದ್ಪುನು ಮಕ್ಳೇನು ತಿಕ್ಕೊನು ಅಂಚ ಲಾಸ್ಟ್ಗೆ ಬೇಲೆ ಇಜ್ಜಿ ದಾದ ಅನ್ಪುನು ಅವಲೇ ಇಲ್ಲ ಕೈತಲ್ಲ ಒಂಚಿ ಬಿಗ್ ಬಜಾರ್ ಇತ್ತನು ಐಕೆ ಸೇರ್ನಿ ಬಿಗ್ ಬಜಾರ್ ದಾದ ಅದು ಒಂದು ಸೇಲ್ಸ್ಗೆ ಓ ಎಂಡ ಅಪ್ಪಗೆ ಏನೋ ಡಿಗ್ರಿ ಆಗ್ತಿತ್ತಂದ್ರೆ ಬಟ್ ಅವಳು ಬೇಲೆ ಮನ್ಪ ಒಂಜಿ ದಾದನ್ಲ ಬೋರ್ಡ್ ಹತ್ತ ಬನ್ನಿ ಸೇರ್ದು ಕುಂಟು ಮಾರುವಂತೆ ಅಂತೆ ಸಮಯ ಅವು ಚಿಕ್ಕಮ್ಮ ಗೊತ್ತಾಂಡು ಆರ್ನ ಇಲ್ಲ ಕೈತಲ್ದಕ್ಕೆ ಪೂರ ಬತ್ತು ತೂಯೇರು ಅವಾಕ್ಲಿಗೆ ಆಯ್ಚಿ ಇಲ್ಲಲ್ಲಿ ಪಂಡೇರಾಯ್ ಮೂಲು ದೇಕ್ ಸೇರಿದೆ ಬೊಕ್ಕ ದಾದ ಮಲ್ಪನು ಗೊತ್ತಾಂಡೆ ಅಕ್ಲೆ ಗೊತ್ತಿದ್ದಾನೆ ಡೈಲಿ ರಾತ್ರಿ ಪೋಂತೆ ಖರ್ಚಿಗೆ ದಾಲ ಆವಡತ್ತೇನು ಇಲ್ಲಲ್ಲ ಪಂತಿಚಿ ನಾನು ಇಂಚೆ ಮಲ್ತೊಂದುಲ್ಲೆ ಏರೆಗ್ಲ ಗೊತ್ತುಜಿ ಯಾವಲ್ಲ ಪಂತಿಚಿ ಅಂಚ ಲೈಫ್ಗೆ ದಾಲ ಬೋರ್ಡು ಪಂಡದು ಆಂಡ್ ಐದು ದೊಕ್ಕ ಅವಳು ಬಿಗ್ ಬಜಾರ್ ದಕ್ಕಲ್ನ ಒಂಜಿ ಆ್ಯನ್ವಲ್ ಡೇ ಇಂಚ ಇತ್ತಂಡು ಅಂಚ ಪೂರೆಲ್ಲ ಸ್ಕಿಟ್ ಅವು ಯಾನ್ ಬಾಜಿ ಪಾಪ ಬೋದಾತ ಮನಿ ಬಂದ ಕುಲೋನು ಎನ್ನಾತಿಗೆ ಬೇಲೆ ಎನ್ನಾತಿಗೆ ಬರ್ಪುನು ಅಕ್ಲೆ ಗೊತ್ತು ಜನ ಇಷ್ಟಿದ್ದ ಅಂದಾದಾತೆ ಬೊಕ್ಕ ಅಲ್ತ ಒಂಜಿ ಫಂಕ್ಷನ್ ಇತ್ತಂದು ಅಂಚ ಅಕ್ಕಲ್ ಪೂರ ಸ್ಕಿಟ್ ಪೂರ ಮಂತೊಂದುಲ್ಲೇರು ಯಾನ್ ಪಂಡೆ ಅಂಚು ಸ್ಕಿಟ್ ಒಂದು ಬೋಡು ಚಿಂಚ ಮಲ್ಪಗಾಂಡು ಉಲ್ಲ ಸುರು ಪಂಡೆ ಅಂದ ಸ್ಕಿಟ್ ಪೂರ ಮಲ್ತ ಎಡ್ಡೆ ಸ್ಟೇಜ್ ಇಡು ಮೈಕ್ ಬತ್ತೊಂದು ಯಾನ್ಲ ಪಾತ್ಯಾರ ಸುರ್ಮಂತೆ ಅಲ್ತ SM ಅಕ್ಕಲ್ ಮುಕ್ಕುಲ್ ಪೂರ ಉಲ್ಲೇರು ಅಕ್ಕಲ್ ಪೂರ ಬತ್ತದು ಏರು ಮಾರ ರೈತು ಪ್ರೊಫೆಷ್ನಲ್ ಅದು ಪಾತ್ಯಾರೊಂದಲ್ಲಿ ಮನದಾನಿದ್ ಪಕ್ಕ ನಮ್ಮ ಸ್ಟಾರ್ ಅವಳು ಅಕ್ಕಲ್ ಬತ್ತು ಪನ್ಪನ್ ಪೂರ ಆತಿನೆಟ ಪೂರ ಮೀಟಿಂಗ್ ನಾಯಿನೆಲ್ಲ ನೇರು ಅಂತೀರ ಮಾರ ಐದು ಪಕ್ಕ ಮಂಜುವರು ಬನ್ನಿ ಕಲಾವಿದರು ಅವರು ನನಗೆ ಕಲಾವಿದ ಬಂದ ಎಲ್ಲ ಒಳ್ಳೆ ಎಡ್ಡೆ ನೀನು ಈಗ ಅಕ್ಕಲ್ ಪಂಡ ಶುರು ಮಾಡ್ತೀರಿ ಮೂಲಪುರ ಈ ಮಲ್ಪೊಡ್ಚಿ ಈ ಓಲಾ ಒಂಜಿ ಟ್ರೈ ಮಲ್ಪು ಪಂಡದು ಐಡ್ದಕ್ಕ ನಾನು ಅಲ್ತಿರ್ದು ಪಕ್ಕ ಒಂಜಿ ಕಡೆಗೆ ಪ್ರೈವೇಟ್ ಒಂಜಿ ಕಂಪೆನಿಗೆ ಸೇರಿ ನೆಟ್ಟಂಬೆಟ್ಟನ ಒಂಜಿ ಕಂಪೆನಿ ಸೇರಿ
ಅಡೆಪೋದು ಅಲ್ತ ಡೆಸ್ಕ್ ಅವಳು ನಮ್ಮ ನೆಟ್ ಪೂರ ಎನ್ನ ಕೈತಲ್ ಪದ್ಯ ಅನ್ಪೊಂಡು ಒಂದುವೆ ಹಾಗೆ ಟೀಮ್ ಲೀಡರ್ನಕ್ಲಿ ಕೂಡ ಬತ್ಪಂಡೇರು ನೀ ಅವು ಬೆಸ್ಟ್ ಆ ಫೀಲ್ಡಿಗೆ ಪೋಲ ಅವ್ರು ಲಂಚೇನೆ ಅವ್ಲ ಸ್ಕಿಟ್ ಬಂದು ಅಲ್ತ ಬೊಕ್ಕ ಒಂಜಿ ಮೂವಿ ದಕ್ಕಲಿ ಬಂದದ್ದು ಚಾನ್ಸ್ ಕೊಡ್ಕೊಂಡು ತೊಂಬೋಯಿರು ಹಿಡ್ದೊಕ್ಕೆ ನಾನು ಅಸಿಸ್ಟೆಂಟ್ ಡೈರೆಕ್ಟ್ರ್. ಓ ಹಿಡ್ದು ಕನ್ನಡ ಮೂವಿದ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಪಂಡ ಅಡಿಪ್ಪೊಡು ಒಚ್ಚೋಡು ಅಡಿಗೆ ಮನ್ಪೋಡು ಬಾಜನ್ ತೆಕ್ಕೋಡು ಹೆಂಗೆ ಗೊತ್ತಿಚ್ಚಂಡ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಪಂಡ ಒಂದು ಮಾರ್ರೆ ಡೈರೆಕ್ಟರ್ನ ಅಸಿಸ್ಟೆಂಟ್ ಅಂದು ಬೊಕ್ಕ ಹೆಂಗೆ ಗೊತ್ತಾಯಿ ನಾನು ಡೈರೆಕ್ಟರ್ನ ಅಸಿಸ್ಟೆಂಟ್ ಅಂತ ಹೆಂಗೆ ಅಡಿಗೆ ಮನ್ಪೇರ ಬರ್ಪುಂಡಾಯಿ ಬಾಕಿ ತಕ್ಲಿ ಫಾನೊಂದು ಇತ್ತು ಬೊಕ್ಕ ಬೆಚ್ಚ ಅಂತದ ಇನ್ನೊಂದು ಮಲ್ಪ ಬೊಕ್ಕ ಪೂರೆಲ್ಲ ಬತ್ತನಂಗೆ ಬರೋ ನಸ್ ಬಲಸು ಒಂದು ಲೈಫು ದಾಲೆಜ್ಜಿ ಸಂಬಳಜ್ಜಿ ಒನಸೊಂಜಿ ಖರ್ಚು ಒಂದು ಬೋಂತನು ಇಲ್ಲಲ್ಲ ಆಂಡಲ್ಲ ಗೊತ್ತುಜಿ ದಾದ ಮಲ್ತೊಂದುಲ್ಲೆ ಅಗ್ಲಿಕ್ಕೆ ಏನೊಂದು ಇಜ್ಜನ ಕಾಲ್ ಅಂತ ಫೋನ್ ಅಕ್ಲೆ ಇಲ್ಲದಕ್ಲೆ ಮಾತ್ರ ನಂಬರ್ ಬೇತೆರೆಗಳ ನಂಬರ್ ಇಜ್ಜಿ ಅನ್ನ ಇಲ್ಲದಕ್ಕಲೆ ಒಂಜಿ ಒಂದು ಪಾತೆರು ಅಂತೆ ಚಿಕ್ಕಮ್ಮಡ ಪೂರ ಕಾಂಟ್ಯಾಕ್ಟ್ ಕಟ್ಟೆ ದಾದ ಮಂತೊಂದುಲ್ಲ ಇಜಿಜಿ ಅವನೊಂಜಿ ಇಂದು ಮಲ್ತೊಂದು ಪೊಕ್ಕಡೆ ಪನ್ಪುನೆ ಇಲ್ಲಲು ರಡ್ಡರೆ ವರ್ಷ ದಾದ ಮಲ್ತದೆ ಯಾನು ಏತು ಬಂಗವ ಇದೆ ಯಾನು ಎರಡಲ್ಲ ಪಂತಲ್ನ ಜಿಲ್ಲಾಡು ಪಂಡ ಬೊಕ್ಕಲ್ಲ ಒಂಜಿ ಓಪ್ಸಿತ್ತು ದಾದಲ್ಲ ಮನ್ಪೊಡು ಎಂದೇಟು ಇಂಡಸ್ಟ್ರಿ ಡೆವಲಪ್ ಮಾಡೋದು ಮಸ್ತ್ ಆಟ ಏರ್ ಸಪೋರ್ಟ್ ಮಾಡ್ತಾರೆ ಏರ್ಲ ಇಜ್ಜ ಓಲೋಲ್ ಕುಲ್ಲುದು ಚಿಕ್ಕಮ್ಮನ ಇಲ್ಲಲ್ಲಿ ಇತ್ತನ ಗೊತ್ತಾಪುಂಡು ಒಂದು ಬೇತೆ ಡೈರೆಕ್ಟರ್ ಅತ್ತ ಅವಲ್ಬೋದು ಕುಲ್ಲಿ ಅಕ್ಕಲು ಓರೋರ ಮಾರ್ರೆ ರಾತ್ರಿ ಪೂರ ಅಕ್ಕಲ ಜನ ಬರ್ಪೇರು ಬಂದಾಗ ಇನಿ ಪೋಲ ಅಂತ ಬಂದ್ಪನು ಒಂದು ಕುಂಟು ಒಂದು ಓಡೆ ಹೋಗ್ಪನು ರಾತ್ರಿ ಬೇರೆ ಏರ್ನ ಇಲ್ಲಲ್ಲಿ ಹೋದು ಏರ್ನ ರೂಮ್ ಬಿಡ್ಬೋದು ಕುಲ್ಲುನು ಅಂಚ ಬರಮಂತ ಅಂತು ಐದು ಪಕ್ಕ ಪಿಕ್ಚರ್ ಉಂತುಂಡವು ಹಾಕಲ್ಲ ಶೂಟಿಂಗ್ ಆಯ್ಚು ಮಲ್ಲ ಬ್ಯಾನರ್ ಆ್ಯಕ್ಚುಲಿ ಒಂಜಿ ಕುಡ್ಲದ ಒಂಜಿ ಮಲ್ಲ ಫೇಮಸ್ ಇತ್ತೆ ಯಾರು ಒಂಜಿ ಆರ್ಟಿಸ್ಟ್ ಅರ್ನ ಬ್ಯಾನರ್ ಡಾಯ್ನ ಒಂಜಿ ಮೂವಿ ಅವು ಉಂತುಂಡು ಶೂಟಿಂಗ್ ಆಯ್ಚು ಬಂದದ್ದು ಪೂರ ಇಲ್ಲಿ ಪೂರ ಡೈರೆಕ್ಟ್ ಹಾಕ್ಲಾಕಂಗ್ಲ ಪೂರ ಪೋತಿಯರು ರಡ್ ಮಾಲಿಗೆ ದಿಲ್ಲ ಡ್ಯಾನೂರಿ ಒಕ್ಕ ಬಾಡಿಗೆ ಏನ್ರ ಬರೋದು ಇಲ್ಲೇರು ಯಾನ್ ಹೊಲ್ತು ಬಾಡಿಗೆ ಬರ್ಪುನು ಯಾನ್ ಬಾಕಿ ಐಟಿ ಅಪ್ಪಗೋರಿ ಜೇಮ್ಸ್ ಒಂದವ್ರು ಇತ್ತೆ ಫ್ರೆಂಡ್ ಆಯ್ತೆ TV9 ಉಲ್ಲೆ ಎಡಿಟ್ರೇ ಆಯಪ್ಪಲ್ಲ ಏನು ಒರಿ ಆಯ್ತು ಬಂದ ಬರುವಂತೆ ಬತ್ತದು ನೈಟ್ ಆಲ್ಟ ಅಂತೆ ಐಟೇರ ಸುಸೈಡ್ ಮಲ್ದೇರಿಗೆ ಇಲ್ಲಾಡಿ ಅವು ಬಂದಿಲ್ಲ ಮಾರ್ರೆ ಹೆಂಗೆ ಬೋಡಿಗೆ ಅವಂತಂದು ಇಲ್ಲ ಅಡಿತ್ತೆ ಜೇಮ್ಸ್ ಒಂದು ಬರ್ಪುನು ರಾತ್ರಿ ಬತ್ತದು ಕಾಂಡೆ ಪೋಪುನೆ ಬೇತೆ ಕಡೆ ಇಟ್ಟಿತ್ತೇನೆ ರೂಮುಡು ಒಂದು ಯಾನ್ ಚಂದ್ರಲೆ ಹೊಟ್ಟಿತ್ತೆ ಅವಳು ರಾತ್ರಿ ಬರ್ತದ್ದು ಕಾಂಡೆ ಪೋನಾಗ 20 ರೂಪಾಯಿ ದೀದ್ ಪೋಪುನೆ ಹೆಂಗೆ ಕೊನಸಿಗೆ ಅಪ್ಪಾಗ ರಾಗಿ ಮುದ್ದೆ ಅವಳು ತಿಂದದ್ದು ಇಡೀ ದಿನವೇ ಏಪಲ್ಲ ಅಪ್ಪಾಗ ಆಗ TV9 ಬೇಲೆ ಇಜ್ಜನ್ರಿ ಆ ಎಡಿಟ್ರ್ ಆದಿತ್ತೆ ಆಗಲೇ ಬೇಲೆ ಇಜ್ಜಿ ಆಯ್ದಾದ ಅಂತಂದು ನಿಂಗೆ ಗೊತ್ತಂಡೆ ಇಂಚ ಬುಕ್ ಮಾರ್ರೆ ಸಾರನೇದ ಬೇಲೆಗೆ ಪೂರ ಪೋಪುನು ಎಡಿಟಿಂಗ್ ಇತ್ತಂದ್ರೆ ಇಜ್ಜಿ ಒಕ್ಕ ಪಾಪ ಗೆಡ್ಡೆ ಪೋಸ್ಟ್ ಆಂಡು ಪೋಯಿ ಒಕ್ಕ ನನ್ನ ಮೂಲು ತುಯಾರ ಒಂದೇ ಲಾಸ್ಟ್ ಗಾಯನರು ಮುಗ್ಲೆ ತೊಂಪೋಯಿ ಅವು ಲ್ಯಾನ್ ಇಟ್ಟು 2-3 ಜನ ಇತ್ತೇರು ಎಡಿಟರ್ನಕ್ಲೆ ಇತ್ತೇರು ಅಕ್ಲೆ ಕಣ್ಣು ಪೂಜ ನನ್ನ ಕುಲ್ಲ ನಾನು ಪೋದು ಅವಳು ಕುಲ್ಲುದು ಆಯನಿ ಕೊರಂತನು ಬಾಡಿಗೆ ಪೂರ ಬೊಕ್ಕ ಆಗಲೇ ಜಾಬ್ ಕರೆಕ್ಟ್ ಇಜ್ಜನ್ ಬೊಕ್ಕ ಆಗ ಜಾಬ್ ಅಂಡ್ ಅವಳಿತ್ತೆ ಹೆಂಗೆ ಬೊಕ್ಕ ಬೇಜಾರ ದಾದ ಮಲ್ಪುನ ನಾನು ಇಂಡಸ್ಟ್ರಿ ಒಂದು ಪಂಡೆ ಒಂಜಿ ಹೋಟೆಲ್ ತುಯ್ಯಮ್ಮರ ಮಿಂಚ ನಡುತೋ ಒಂದು ಪೋಪು ನಾನು ಒಂಜಿ ಹೋಟೆಲ್ ತುಯ್ಯೆ ಹೋಟೆಲ್ ದಿವಾರ್ ಬರೀತೇರು ನಾನು ಪೋದು ಬೇಲೆ ಉಂಡಕೆಂಡೆ ಎನ್ನ ಇಂಟೆನ್ಷನ್ ದಾದ ಬಂಡ ಒಂಜಿ ಪೊರ್ದು ಒನ ಸಾಪುನಗ ಇಲ್ಲಲ್ಲಿ ಒನ್ಪಿಲಕ ಇಜ್ಜಿ ಅಂಜಾನ್ ಪೋದು ಕೇಂಡೆ ಕೇಂದು ಅರ್ಬಂಡೇರು ವೆಯ್ಟ್ರ್ ಅವನು ಮಲ್ಲ ಹೋಟೆಲ್ ವೆಯ್ಟ್ರ್ ಅದು ಕೆಲಸ ತಾದ ಕಲ್ತದ 10th ಕಲ್ತದೆ ಪಂಡೆ ಪಂಡ ಡಿಗ್ರಿ ಆತನ ಬಂದಾಗ ಕೇನು ಜರ 10th ಕಲ್ತದೆ ಬೊಕ್ಕ ಬಂಡೇರು ಇಜ್ಜಿನಿ ನಾನು ಯಾನು ದೇಕ್ ಕಿಚನ್ ಸೂಪರ್ವೈಸರ್ ಅದು ಪಾಡುವೆ ಬಂಡೇರು ಕುಡ್ಲದಕ್ಕಲ ಹೋಟೆಲ್ ಸೂಪರ್ವೈಸರ್ ಅದು ಪಾಡುವೆ ಬಂಡೇರು ಅಂಚ ಬೊಕ್ಕ ಕಿಚನ್
ಪಾಡಿಯರು. ಅಪ್ಪಾಗ ಎನ್ನ ಮೂಲ ಫ್ರೆಂಡ್ಸ್ ನಕ್ಲಿತ್ತೇರು ಊರುಡು ಎನ್ನ ಇಲ್ಲ ಕಾಯ್ತಲ್ಲ ಅಕ್ಲೆ ಬೇಲೆಜ್ಜಿ ಮೂಲು ಪನೊಂತೇರು ಬೇಲೆಜ್ಜಿ ಅಕ್ಲೆ ಲೆತ್ತೇನು ಬಲೆಕು ಒಂದು ಬ್ಯಾಂಗ್ಳೂರು ಪಾಪ ಆನೆ ಬಂಗಳೂರಲ್ಲೇ ಕೂಡ ಅಕ್ಲೆ ಲೆತ್ತೆ ಅಕ್ಲಿಗೆ ತಲ ಎನ್ನ ರೂಮ್ ಉಡುಂತೆ ಹೊರಿಯೊರಿಗೆ ಒಂಜೊಂಜಿ ಬೇಲೆ ಮಲ್ತು ಕೊರಿಯೆ ಅಕಲು ಅಂತೆ ಸಮಯ ಮಲ್ತೇರು ಮಲ್ತದ್ದು ಯಾನ್ ಪನೊಂದಿದ್ದಾನೆ ಯಾನು ದಾದ ಬೇಲೆ ಮಲ್ತೊಂದುಲ್ಲೆ ಅಂತ ಅಕ್ಲಿ ಬತ್ತಿ ಇಲ್ಲಾಡು ಅಕ್ಲಿ ಬುಡ್ದು ಬತ್ತಿ ಇಲ್ಲಾಡು ಬನ್ನಿ ಐ ಹೊಟ್ಟೆಲ್ಡು ಉಪ್ಪು ಫೋನ್ ಮಲ್ ಸರಿ ನೆರಿಯರ್ ಹೆಂಗೆ ಇಡೇ ಬಲ್ಲ ಊರಿಗೆ ಬಲ್ಲ ಊರಿಗೆ ಬರ್ಪುಲಕ್ಕೆ ಇಚ್ಚಿ ಅವಲೇ ಹೋಟೆಲ್ ಬುಡಿಯೇ ಬುಡ್ದು ಮೈಸೂರಿಗೆ போய் ಬರೀ ಫ್ರೆಂಡ್ ಇತ್ತೆ ಆಯಲೆ ತೊಂಪೋಯ್ ಪಿಕ್ಚರ್ದ ಬೇಲೆ ಅನ್ ಪಂಡದು ಆಯನೊಟ್ಟಿಗೆ ಮಸ್ತ್ ಸಮಯ ಕಾಸಿಜ್ಜಿ ಆಯನೊಟ್ಟಿಗೆನೆ ಆಯ ಕೊರಂಡು ನನ್ನಂಡು ಅವಳು ಉಂತ್ಯೆ ಪಿಕ್ಚರ್ ಮಲ್ಪೆ ಮಲ್ಪೆ ಬಂದು ಆಯೆಲ್ಲ ಮೂವಿ ಮಲ್ತಿಜಿ ಖಾಲಿ ಕೊನೊತ್ತು ಲೆತ್ತೊಂದು ಪೋತೀನಿ ಮಾತ್ರ ಅವಳು ಆಯ್ತೆ ಒಂದು ನೆಟ್ ಆಯಂತೆ ಮಲ್ಲ ಪೋಸ್ಟ್ ಉಳ್ಳೆ ಇತ್ತೆ ರಾಜಕೀಯಡುಲ್ಲೆ ಇತ್ತೆ ಬರ್ಪ ಅವಲ್ಲ ದಾಲ ಹೆಚ್ಚು ನಾನು ಅಲ್ತು ಬುಡ್ದು ಬರೋಡತ್ತು ದಾದ ಮಲ್ಪನು ನಾನು ಪನೋಲಿ ಬೈಲ್ದ ಒಂಜಿ ಒಂದು ಫೋಟೋ ಇತ್ತನು ಆಯ್ತಾ ಪಿರ ಒಂಜಿ ಕಾಸ್ತಿದ್ದಿತ್ತೆ ಒಂಜಿ ಸಾರನದನ್ನ ಅವು ಮಾತ್ರ ದೆತ್ತದಿಜ್ಜಂಡು ಆ ಫೋಟೋನೇ ಪಲ್ಕೊಳೋದು ಯಾನ್ ಕೈ ಮುಗಿಯೋನು ಪನೋಲಿ ಬೈಲ್ದ ಫೋಟೋ ಆ ಕಾಸು ಬಿಡ್ದು ಎಂಕ್ ಪಿರ ಬರ್ರೆ ಮೈಸೂರದು ಓಡಿ ಪೋಪುನಿ ನಾನು ಕೂಡ ಬ್ಯಾಂಗ್ಳೂರಿಗೆ ಬರೋಡತ್ತ ಬ್ಯಾಂಗ್ಳೂರು ಬತ್ತೆ ಆ ಕಾಸನ್ನು ಪತ್ತೊಂದು ಯಾನು ಇಜ್ಜಿ ಯಾನು ದೀಪಾವಳಿಗೆ ಪೋಪೆ ಪಂಡದು ಪೋದು ಬರ್ಪೆ ಪಂಡದು ಆಡ ಪಂಡ ಬ್ಯಾಂಗ್ಳೂರು ಬತ್ತೆ ಕೂಡ ಜೇಮ್ಸ್ಡ ಬಂಡೆ ಮುಲುಂತೆರ ಜಾಗೆ ಆಯ್ ಒಂಚಿ ಗಿರಿನಗರ ಒಂಜಿ ರೂಮ್ ಅಕಲ್ನ ಫ್ರೆಂಡ್ ಅಕಲ್ನ ಅವಳು ಬಾಡಿಗೆ ಕಟ್ಟೋಡತ್ತೆ ದಾದ ಮಲ್ಪನು ಕೂಡ ಪೋದು ಹೋಟೆಲ್ ಕೇಂದ್ರ ಆಪುಣ ಬುಡ್ದು ಬೇಡ ಬೊಕ್ಕೊಂಜಿ ಕುಡ್ಲದಾರ ತಿಕ್ಕಿಯರು ಪಂಡೆ ಮೂಲಂಜಿ ಹೋಟೆಲ್ ಬೇಲೆ ಕೊರ್ಲಿ ಅವಳು ಏನು ವೆಯ್ಟ್ರ್ ಅದು ಮಲ್ತೇನೆ ಒಂದೇ ಸಮಯ ಹಿಡಿದ ಪಕ್ಕ ಇದು ಅಲ್ತಿರ್ದು ಎಂಕ್ ಹುಷಾರಿಜ್ಜ ಅಂದ ಪೂರ ಯಾನೇ ಪೂರ ಫೇಸ್ ಮಲ್ಪೊಡೆ ಅವನು ದೇವ್ರದಾಯ್ತು ಇಲ್ಲಲ್ಲಿ ಕಾಸು ಕೊರೋಡು ನಿಜ್ಜಂಡು ಹೆಂಗೆ ಅಪ್ಪಾಗ ಪೂರ ಅಕ್ಕ ಇತ್ತಲ್ಲ ಪಕ್ಕ ಇಲ್ಲಲ್ಲಿ ದಕ್ಕಲೇಕ್ ಅಕ್ಕಲ್ಲ ತೂ ಅಂತೀರು ಹಿಡಿದ ಪಕ್ಕ ಅವಳು ಹುಷಾರಿಜ್ಜ ಅಂದ ಹುಷಾರಿಜ್ಜ ಜಾಂಡಿಸ್ ಅಂಡ ಹೆಂಗೆ ಮಸ್ತ್ ಒಟ್ರಾಸಿ ಸ್ಟೇಜಿಗೆ ಪೋನ್ಲವು ಯಾನು ರೂಮಡೆ ಜೆತ್ತಿದೆ ಇತ್ತೆ ಪ್ರತಿದಿನ ಜೆತ್ತಿದೆ ಆ ಜೇಮ್ಸ್ ಬತ್ತಿದಾನೆ ಜೈದ ಡಾಕ್ಟರ್ ನಡೆ ಪೋಯಿ ಅಂಚೆ ಡಾಕ್ಟರ್ ನಡೆಯಲೇ ತುಂಪೋಯಿ ಜಾಂಡಿಸ್ ಇಮಿಡಿಯೇಟ್ ಇಲ್ಲಡೆ ಕಡಪಡು ಈ ಮರ್ದ ಒಂಜ ಇಮಿಡಿಯೇಟ್ ಕಡಪಡು ಇಜಿನ ಅಂದು ಅಡ್ಮಿಟ್ ಮಲ್ಪಲೇನು ದಾದ ಅನ್ಪೋನು ಆಯ್ ರಪ್ಪ ಟಿಕೆಟ್ ಬಂತು ಆಯ್ ಪಂಡೆ ಎನ್ನ ಇಲ್ಲಕ್ಕೆ ಪೋಯಿ ಚಿಕ್ಕಮಂಗ್ಳೂರು ಏನ ಇಲ್ಲ ಪಂಡೆ ಊರಿಗೆ ಬರ್ಪಲಕ್ಕೆ ಹೆಚ್ಚು ಪರಿಸ್ಥಿತಿ ಹಂಚೋಂಡು ಇಲ್ಲಾಡು ಪನ್ಪಲಕ್ಕೆ ಹೆಚ್ಚು ಬಕ್ಕ ಹೆಂಚಲ್ಲ ಕಡಪುಡಿ ಬಸ್ ಮಲ್ತದ್ದು ಸ್ಲೀಪರ್ ಕೋಚ್ ಕಡಪುಡಿ ಬತ್ತದ ಉಂತೆರ ಆಪುಜಿ ತರ ತಿರ್ಗುನೇಟು ಭಯಂಕರ ಇಲ್ಲಡೆ ಬತ್ತೆ ಬೊಕ್ಕ ಇಲ್ಲದಕ್ಕಲ್ಲ ತುಂಬ ಮರ್ದು ಮಲ್ತೀರು ನೈಟ್ ರಿಕವರಿ ಅಂಡು ಒಂದು ಇಜಿ ನಾನು ಭಯಂಕರ ಒಂದು ಆಯ್ತು ಬೊಕ್ಕ ನನ್ನ ಓಡೆಗ್ಲ ಪೋಪನ ಬರ್ಚಿ ಈ ಬಾಂಬೆ ಪೋಲ ಅನ್ನಡ ಪನ್ಪೆ ಅವಳು ಬೇಲೆ ಮಲ್ಪನು ಹೆಂಗೆ ಪಾರ ಮನಸ್ಸಿದೆ ಬಂಡ ಹೆಂಗೆ ಈ ಫೀಲ್ಡ್ ಬಿಡುದು ಪೋಯ್ತಾ ಅವಲ್ಲ ಬ್ಯಾಂಗ್ಳೂರ್ ಪೂರ ಬೇಲೆನ ಮಲ್ಪಾಯಿನಿ ಕಾಸು ಎಲ್ಲ ಕೊಡ್ಜೇರು ಜೀವನಕ್ಕೆ ಮೇಕಪ್ ಮಲ್ಪಾಯರು ಮೇಕಪ್ ಬಸ್ ಸ್ಟ್ಯಾಂಡ್ ಕುಲ್ದು ಜೋರು ಬುಲ್ತದೆ ಅನ್ನು ಅಂಚ ನಡೆದೋಕು ಇಲ್ಲ ಬರ್ತದೆ ರೆಸ್ಟ್ ಇತ್ತು ಇಲ್ಲಡೆ ನೋಡ್ಲ ಪಾರೆ ಬಿಡೊಂದು ಇಜ್ಜಂಡು ಡ್ರಾಮಾ ಪೂರ ಓಲ ಬರ್ಚಿ ಡ್ರಾಮಾ ಪೂರ ಅಪ್ಪಗ ಚೈನ್ ಪೂರ ತೀದು ಡ್ರಾಮಾ ಮಲ್ತದೆ ನಾನು ಅಂಚ ಐದು ಬೊಕ್ಕ ಯಾನೊಂದು ಇಷ್ಟು ಸ್ಟೋರಿ ಒಲ್ಲ ಪಂತಜಿ ನಾನು ಆ್ಯಕ್ಚುಲಿ ನಾನು ಕುಶಾಲ್ ಪಾತೆ ಹೊಡೆದು ಎನ್ನಿದ್ದೀನಿ ಬಟ್ ಪಂಡದು ಪೋಂಡು ಹಿಡಿದು ಬೊಕ್ಕ ನಾನು ಇಲ್ಲಡಿತ್ತದು ಇಲ್ಲಡಿಯತ್ತೊಂದು ಕುಲ್ಲನು ಬೈಕ್ ಬತ್ತೊಂದು ಮುಡಿಪಿಗೆ ಪೋಪನು ಅವಳೆ ಕೈತಲ್ಲಿ ಪೋಪನು ಹೋದ ಅವಳು ಪ್ರಾಕ್ಟೀಸ್ ಅವನೊಂದು ಡ್ರಾಮದ ಲಿಂಕ್ ಅಪ್ಪೇನು ನಾಟಕ ಬಲ್ಲೆ ಪ್ರಾಕ್ಟೀಸ್ ಟು ಇಯರ್ ಬಲ್ಲೆ ಬಂಡೇರು ಇಲ್ಲ ಪಂಡೆ ನಾನು ಪ್ರಾಕ್ಟೀಸ್ ಟು ಇಯರ್ ಪೋಪೆ ಬೋರ ಒಂದು ಪೋಪೆ ನಾ ಪ್ರಾಕ್ಟೀಸ್ ಟು ಇಯರ್ ಪೋಪು ನಂದು ಡ್ರಾಮಾಡ್ ಪುರ ಮಲ್ಪೆರೆಜ್ಜಿ ನಾಲೆಜ್ ಪ್ರಾಕ್ಟೀಸ್ ಟು ಇಯರ್ ಪೋಯ ತುನ ಬಂಡೇರಿ ಒಂಚೂರು ಪನ್ಲೇದಲ್ಲ ಮಿಸ್ಟೇಕ್ಸ್ ಇತ್ತನ ಪುರ ಪನ್ಲೆ ಪನ್ರೆ ಸುರು ಮಲ್ತೆ ಡೈರೆಕ್ಷನ್ ನೀರೇ ಮನ್ಪಲೆ ಆ್ಯಕ್ಟ್ ಮಲ್ಪೊಡ್ಚಿ ಬಂಡೇರು
ಇಲ್ಲಲ್ಲಿ ಪಂಡೆ ಡೈರೆಕ್ಷನ್ ಏನೇ ಮಲ್ಪೊಡಿಗೆ ನಾನು ಆ್ಯಕ್ಟ್ ಮಲ್ಪುಜೀನಿ ఒక ಡೈರೆಕ್ಷನ್ ಮಲ್ತಿದ್ದ ನನಗೆ ಕೆಲವೊಬ್ಬರ ರೋಲ್ ಪ್ರಂಕ್ ಇಷ್ಟ ಆಯ್ತು ಅವು ಮುಂದೆ ಬರ್ಚು ಆ್ಯಕ್ಟ್ ಎಲ್ಲ ಮಲ್ತೆ ಬೇತೆ ಆರ್ಟಿಸ್ಟ್ನಾಗ ಏನು ಪಾಡ್ದು ಆ್ಯಕ್ಟ್ ಎಲ್ಲ ಮಲ್ತೆ ನಾಟಕ ಸ್ಟಾರ್ಟ್ ಆಂಡ್ ನಾಟಕ ಎಡ್ಡೆ ಹ್ಯಾಂಡ್ ಟೌನ್ ಮಲ್ತ ಮೂಲ ಮಲ್ತ ಫಿಕ್ಸ್ ಆಯ ಮೂಲೆ ಕೂಡ ಡ್ರಾಮಾ ಸ್ಟಾರ್ಟ್. ಅವಾಗ ಅವು ಹಿರಿಯ ಬರ್ಚನ್ನ ಬಂತಿನ ಕಲಿದು ಐಕ್ಲು ಐಕ್ಲೆಗೆ ಕೂಡ ಕೆರೆಸುರುಮಂತ ಅಂಚ ಒಂದು ಪುರ ಅಂಡ್ ಡ್ರಾಮಾ ಸ್ಟಾರ್ಟ್ ಆಂಡ್ ಡ್ರಾಮಾ ಆ್ಯಕ್ಟ್ ಮಲ್ಪೆರ ಸುರುಮಂತೆ ಐದು ಒಕ್ಕ ರಾಮಕೃಷ್ಣ ಎನ್ನ ಚಿಕ್ಕಮ್ಮ ಇತ್ತೇರು ರಾಮಕೃಷ್ಣ ಬೇಲೆ ಒಂಜಿ ಒಂದು ಪೋಸ್ಟ್ ಉಂಡು ಬತ್ತು ಹೆಂಗೆ ಮಂಡೆ ಇತ್ತು ಸ್ವಾಮಿ ದೇವರ ಬೇಲೆ ಬಲ್ಲಿ ಮೂಲು ಹಿಂಗೆ ನಾನು ಡ್ರಾಮಾ ಬಿಡ್ಪವಿರಂದು ಐದು ಪಕ್ಕ ಯಾನು ರಾಮಕೃಷ್ಣಗೆ ಎತ್ತೇರು ದುಮ್ಮನಿ ಸೌಮ್ಯನ ನಂಬರ್ ನಾಟಕ ಗಡ್ಡ ಬರ ಬಿಡುತ್ತೆ ಮನದನಿ ಪೋಡಿ ಇಂಟರ್ವ್ಯೂ ಉಷಬಳ್ಳಲ್ಲಿ ಮ್ಯಾಮ್ ಅರಡೆ ಪಾತೇರೋಡು ಮಾರಿ ದಾದ ಅನ್ಪನು ಆತನೇಟೆ ರಾಮಕೃಷ್ಣ ಸೇರ್ನೇಟೆ ಅನ್ನೋ ಡಿಗ್ರಿ ಮಾತ್ರ ಆತನೆ ಅಡೆ ಪೋದು ಎಲ್ಲ ಕಾಣೆ ಫುಲ್ ಗಡ್ಡ ಬರೋದು ಎತ್ತದಕ್ಕೆ ನೀಟದ ಬಲ ಪಂಡೀರ್ ರಾತ್ರಿ 1:30 ಗಂಟೆ ಉಂಟ ನಾಟಕ ರಾತ್ರಿ ಓಲ್ ಒಂದು ಕಾಂಡೆ ಲಕ್ಕದ ಅವಳು ರೂಮ್ ಹೊಲ್ಟಾಯ್ತಾನೆ ಕಾಂಡೆ ಲಕ್ಕದು ನೆಟ್ಟು ಗಡ್ಡದೆ ನೆನ್ಪತ್ತಂದು ಬತ್ತದು ಪೂರ ಅದು ಇನ್ಶರ್ಟ್ ಪುರ ಮಂದೊಂದು ಪೋದು ಕುಲ್ಲೆ ಅವಳು ಅರೆ ನನ್ನ ಮಂಜಾನ್ ಲೆಪ್ಪ ದುಂಬುಡು ದಿಂಚಿ ರಾಮಕೃಷ್ಣದ ಟಚ್ ಎಂಚ ಬಂಡ ಎಂಕ್ ಯಾನು ಎಲಸ್ಟೆಡ್ ಕಲ್ತೊಂದು ಪುನಗನೆ ಜೋಕ್ಲೆಗ್ ಡ್ರಾಮಾ ಕಲ್ಪಾಯರೆ ಪೋವಂತಾಡೆಗೆ ನಾನು ಚಿಕ್ಕಮ್ಮಲ ಅವಳು ಇತ್ತೇನೆ ಅಂಚು ಪೂರ ಟೀಚರ್ಸ್ ನಂಗೆ ಗುರ್ತೆ ಎಂಕ ಅವಳು ಮಕ್ಕ ಬಾರಿ ಎಡ್ಡೆ ಒಪಿನಿಯನ್ ಅಕ್ಲೆ ಎಡ್ಡೆ ಇತ್ತೇನೆ ಸಪೋರ್ಟಿವ್ ಆತಿತ್ತು ಅಕ್ಲೆ ಅಕಲು ಉಷಬಳ್ಳಲ್ಲಿ ಮ್ಯಾಮ್ ಬಂಡೇರು ಬಲ ಈ ಮೂಲ ಒಂಜಿ ಪೋಸ್ಟ್ ಉಂಡು ಒಂಜಿ ಲೈಬ್ರೇರಿಯನ್ ಮಲ್ತೇರೆ ನಾನು ಅಂಚೆ ಲೈಬ್ರೇರಿಯನ್ ಅದು ಪೊಕ್ಕಡೆ ಬರೆಪುನು ಒಂದು ಇಂಚೆನಿತ್ತಂಡು ಅವಳು ಏನು ಪಾತೇರು ಕುಲ ಒಂದು ಅಲ್ಲಿ ಜೋಕ್ಲೆಗೆ ಒಂಜಿ ಪೀರಿಯಡ್ ಲೈಬ್ರರಿಗೆ ಬರ್ಪೇರು ಬುಕ್ ಓರ್ಪುನ ಅತ್ತೆ ಏನದಲ್ಲಿ ಕೋರ್ಸ್ ಹತ್ತಿ ಪೊಕ್ಕಡಿತ್ತೆ ಅರ್ಧ ಕಾರು ಪಂಡೇರು ಈತ ಟ್ಯಾಲೆಂಟ್ ಮತ್ತೊಂದು ಟೀಚ್ ಮಲ್ತಂದು ನನಗೆ ಗ್ರೋ ಅವಲಿ ಅಂಚದಿ B.Ed ಮಲ್ಪೋನು ಏನಪ್ಪ ಕಲ್ತಿರೋದು ಬ್ಯಾಂಗ್ಳೂರ್ದು ಬರೋ ಬತ್ತಿನ ಹತ್ರ ಇಲ್ಲಡು ಒಂದು ಓಡೆ ಪೋತೆ ದಾದ ಅಂತ ಗೊತ್ತುಜಿ ಈತ ದಾದ ಅನ್ಪನು B.Ed ಮಲ್ಪೇರ ಪನ್ನೊಂದುಲ್ಲೇರು ಕೂಡ ಏನು B.Ed B.Ed ಆ ಒಂದು ಇತ್ತೇನೆ LSS ಪಂಡೇರು ಅಡೆ ಪೋದು ಸೀಟ್ ಉಂಡಕ್ಕೆ ಏನಂದ್ರು ಯಾನ್ ಗಾಡ್ ಪೋನಾಗ ಏನು ದೇವ್ಡೇನು ಸ್ವಾಮಿ ದೇವ್ರ ಸೀಟ್ ತಿಕ್ಕರೆ ಅಲ್ಲಿ ಓನು ಮರ ಅಂಚೆನೆ ಅಂಡು ಸೀಟ್ ಇಜ್ಜಿ ಬಂಡೇರು ಬೊಬ್ಬಚ್ಚೋ ಬದುಕಿ ಅಂದಾಂಡು ಪಿರಬತ್ತೆ ಸೀಟ್ ಇಜ್ಜಿಗೆ ಕೂಡ ಬತ್ತೇನೆ ಅನ್ ಕೂಡ ಅವು ನಿನ್ನ ಶಿವಶರಣ ಶೆಟ್ಟರ್ಲ ಇರತ್ತೆ ಅಡೆ ಬೋಲ ಅಕಲ್ನಲ್ಲ ಉಂಟು B.Ed ಕಾಲೇಜ್ ಅವಳು ನಿಕ್ಕ ಸೀಟ್ ಮಲ್ಪೇರು ಬೋಲ ಪೋಯ ಮಾರ್ರೆ ಅವಳು ಸೀಟ್ ಮಲ್ಪಗ ಬಲ ಬಂಡೇರು ಬತ್ತದು 1 ಲಕ್ಷ ಫೀಸ್ ಕಟ್ಟೋಡತಿ ದಾದ ಅಲ್ಪನು ಇಲ್ಲಡ್ಗೆ ಎಂಡ ಪಾಡೇರು ಪೆಟ್ಟು ಮೀನು ನಾಟಕ ಬತ್ತೊಂದು ಅವಾಗ ಏತು ವರ್ಷ 24-25 ಅಂಚ 25 ಈ ಒಂದು ಗಟ್ಟೆ ಫೀಸ್ ನಾನು ಮನ ಕಾಣೆ ಒಂದು ಅಡ್ಮಿಷನ್ ಪೋದು ಪಾತೇರು ಪೋಲ ಅನ್ಬನ್ ಅವು ಪೋಪೆ ಮೇಡ ಬಂದ್ರೆ ನಾನು ಕಾಸು ಕೊಡೋಡತ್ತಾನು ಒಂದು ಬಂಡೇರು 50,000 ದೀರಿ ಟೇಬಲ್ಡ್ ಪುಷಬಳ್ಳಲ್ಲಿ నేను కొనొంದು ಕಟ್ಟು ಹೆಂಗೆ ಶಾಕ್ ಆರು ಕಾಸು ಕೊರೋನಾಗ 50,000 ಬತ್ತೊಂದು ಪೋಯ ಒಂದು ಅಪ್ಪಗ ಅವಳು ಪಂಡೇರಿ ಇತ್ತೆ ಬರ್ಚಿ ಪನ್ಪ ಎಂಕ್ಲಿ ಇತ್ತೆ ಫೀಸ್ ಕಟ್ಟು ಬರ್ಚಿ ಬಟ್ಟಾರ ಪಕ್ಕ ಜಾಯ್ನ್ ಆದು ಪೂರ ಅದು 50,000 ಉಂಡೆಂಡ ಕಟ್ಟೋಡ ತಾನು ಅವಳು ಕ್ಲಾಸ್ ಬರ ಸ್ಟಾರ್ಟ್ ಆದಿತ್ತನು ಪೋವಂತೆ ಪೋದನ್ನಾಗ ಒಂದು 6 ಪ್ರಿನ್ಸಿಪಲ್ ಪಂಡೇರು ಫೀಸ್ ಬರ್ಚಿ ಈಜೆಂಗೆ 50,000 ಕೊಡ್ತೀರಾರ ಅಂಚ ನೆಂದೆ ತೊನ್ಲೆ ಬರ್ಚಿ ಫೀಸ್ ನಿನ್ನ ಅಕೌಂಟಿಗೆ ಪಾಡ್ರೆ ನೀ ಖರ್ಚಿಗೆ ಆಂಡು ಬಂಡೇರು ಈ ಫಂಡಂದು ನೆತ್ತ ಪೂರ ಬುಕ್ಸು ಐಕ ನಿಕ್ಕ ಪೂರ ಅಂದು ಮನ್ಪು ಏನು ಕೊನೋದು ಅಕೌಂಟಿಗೆ ಪಾಡ್ದು ಏನು ಅವಳು ಫ್ರೀ ಹೆಂಗೆ ನಂಗೆ ಎಜುಕೇಶನ್ ಒಂಜಿ ಸ್ಪಾನ್ಸರ್ಡ್ ಪೂರ ಲೆಂಕ್ ಅವಳು ಫ್ರೀ ಅವೊಂಜಿ ಆಂಡು ಅವಳು ಪುನಗನೆ ಅಲ್ತ ಪ್ರಿನ್ಸಿಪಾಲ್ ಎಂಕ್ MAಗೆ ಅಪ್ಲೈ ಮಲ್ಪಾಯರು ಅವಳ ಫ್ರೀಯಾ ಫ್ರೀ ಎಜುಕೇಷನ್ ಎಂಕ್ ಸೊ ಅಂಚಾದು ಇತ್ತೆ ಯಾನ್ ಏರಾಂಡಲ ಒಂಜಿ ಬಂಗಡು ಬಾಲೆ ಉಲ್ಲೊಂದು ಪಂಡ ಹೆಂಗೆ ಮಸ್ತ್ ಫೀಲ್ ಆಪುಂಡು ದಯಪಂಡ ದೇವರು ಹೆಂಗೆ ಕೊಡ್ತೀರು
ಎಜುಕೇಷನ್ ಫ್ರೀ. ಬಟ್ ಅಂಚಿನ ಇತ್ತು ನಾನು ಎನಡ್ದಾಪುನ ಎನ್ ಮಲ್ಲ ಕಾಸ್ದ ಎತ್ತು ಎನಡ್ದಾಪುನ ಎಜುಕೇಷನ್ ಪಂಡ ಅವು ಎಂಕ್ ದೇವರು ಈತ್ ಕೊರ್ನಾಗ ಒಂಜಿ ಬಾಲೆಗೆ ಕೊರ್ಪುನಿಟ್ಟು ತಪ್ಪಿಚ್ಚದೆ ಅಂಚ ಒಂದು ಅಂಚ ಆ ಒಂದು ಪೋಂಡು ಏನು ಓಡೆ ಉಂತೆ ಎಂಕ್ ಅವಲಾಂಡ್ ಎಮ್ಮೆ ಆಂಡ್ ಅವಲಾಂಡ್ ಐಡ್ದು ಬೊಕ್ಕ ಅವಲ್ ಪಂಡೇರು ಅರ್ನ ಗುರುವನ್ನ ಅಮ್ಮನಕ್ಲೆ ಬಾರಿ ಮೋಕ್ಯಾಂಡ ಮೂಲೆ ಟೀಚ್ ಮಲ್ಪೋನು ಪಂಡೇರು ಬಿ ಎಡ್ ಕಾಲೇಜ್ಗೆ ಗುರುಕಿರನ್ ಆಗಲ್ಲ ನಂದು ಮೂಲೆ ಟೀಚ್ ಮಲ್ಪು ಪಂಡೇರು ಅಂಚ ಒಂಜಿರ ಅಂಥ ಸಮಯ ಬಟ್ ಹುಷ ಬಳ್ಳಲ್ಲ ಎಂಕ್ ಆತು ನಂಬಿಕೆ ಕಡಪುಡ್ತೀನಿ ಆಯ್ತು ಅರ್ನ ಬೇಲೆ ಮಲ್ಪೊಡೆತೆ ಅಡೆಗೆ ಮಲ್ಪೆರ ಆಪಚ್ಚಿ ಮಂಡೆ ಒಂತೆ ಅಡೆಗೆ ಪೋದಿತ್ತೆ ಒಂತೆ ಸಮಯ ಐಡ್ದು ಬೊಕ್ಕ ಮೂಲು ಕಲ್ಪಾಯರ ಬತ್ತೆ ನಮ್ಮ ರಾಮಕೃಷ್ಣಗೆ ಬತ್ತೆ ಆರ್ಪುರ ಅವಳು ಜಾಬ್ ಆಂಡ್ ಜಾಬ್ ದೊಟ್ಟು ಜರ್ನಿ ಸ್ಟಾರ್ಟ್ ಟೀಚಿಂಗ್ ಫೀಲ್ಡ್ ಅವಳು ಒಂಚಿ ಆಜ್ ವರ್ಷ ಕಲ್ಪದಾಯಿ ಬೊಕ್ಕ ಎಂಕ್ ಸಬ್ಜೆಕ್ಟ್ ಕನ್ನಡ ಐದು ಬೊಕ್ಕ ಎಂಕ್ ಒಂಜಿ ಕಾಲ್ ಬತ್ತಂಡು ಬಿ ಆಫೀಸ್ ಹಾಕಿ ಇಂಚ ಜಾಬ್ ಉಂಡು ಪೋಪನ್ ನಾನು ಏನು ಕ್ಲಾಸ್ ಮಂತ್ ಒಂದಿಲ್ಲೇ ಐತೆ ಡೇಟ್ ಮುಕ್ಕಲ ಕಾಲ್ ಬಂದ ಪಿದೈ ಬರ್ತದ ಅದು ಎಂಕ್ ಜಾಬ್ ಒಂದು ಯಾವುದು ಇಂಚ ಇತ್ತು ನಾನು ಬೊಕ್ಕ ಎಂಕ್ ಒಂದು ಡ್ರಾಮಾ ಪಕ್ಕ ಮಂತಂತೆ ಒಂದು ಯಾವ ಉಂಡತ ಎಂಕೊಂತೆ ಫ್ರೀ ಬಿಡೋಂತೆ ಋಷ ಬಳ್ಳಲ್ಲಿ ಒಂದು ಫೋನ್ ಬತ್ತಂದ್ರೆ ಇಂಚೆ ಜಾಬ್ ಉಂಡು ಪೋಪನ ಯಾನ್ ಪಕ್ಕಡೆ ತೂಕಾನ್ ಪಂದಿನಿ ಆತೆ ತೂಕಾನ್ ಪಂಡದ ಆತಂದ್ರೆ ಬೊಕ್ಕ ಅಂಡ್ 2 ದಿನ ಕರೀದು ಅಲ್ತು ಫೋನ್ ಬತ್ತಂಡು ಭಾರತ್ ಅಕಾಡೆಮಿ ಇಂಟರ್ನ್ಯಾಷನಲ್ ಸ್ಕೂಲು ಎಂಕ್ ಪೋಯರ ಮನಸ್ಸು ಇಜ್ಜಿ ಮೊರ್ರೆ ಮುಲ್ತುರ್ದು ನಾನು ಕೂಡ ಜಾಬ್ಗೆ ಪೂರ ಪೋಂಡ ಎಂಕ್ ಎಂದಕ್ಕೆ ಬಂಗ ಹಾಪುಂಡತ್ತೇನು ಮೂಲು ಒಂಜಿ ಸೆಟಲ್ ಆಯ ಹೊರ ಫೋನ್ ಬತ್ತಂಡು ಬಲ್ಲೇನು ಯಾನ್ ಪೋಯ್ಜಿ ಒಂದು ಕಡಪುಡು ರೆಸ್ಯೂಮ್ ಕಡಪುಡು ಬಂಡೇರು ಬೊಕ್ಕ ರೆಸ್ಯೂಮ್ ಒಂಜಾಗರೆ ಕಡಪುಡು ಬಿಡ್ದಿತ್ತೆ ಅವ್ರು ಮಂಜುಳಾ ಮ್ಯಾಮ್ ಆರಡೆ ಕಡಪುಡಿಯರು ಪೋದು ಗೊರ ಪೋಂದು ಯಾನ್ ಮನಸ್ಸೇ ಇಜ್ಜಿ ಜಾಬ್ ಆಯ್ರೆ ಬಲ್ಲಿಂದು ಲಾಸ್ಟ್ ಮರ್ ಪೋದು ಕುಲ್ಲೆ ಪ್ರಿನ್ಸಿಪಾಲ್ನೇ ತುರುಡು ಪಾತೇರಿದು ಒಂದು ಸ್ಯಾಲ್ರಿದ ಪೂರ ಪಾತೇರಿ ಯಾನ್ ಮೂಲ ಬಂತೇಜಿ ರಾಮಕೃಷ್ಣ ಅಪ್ಪಗ ವಿಷಯಗಳಲ್ಲಿ ರಿಟೈರ್ಡ್ ಆದಿತ್ತೆ ಎಂಕ್ ಪೋಲಿ ತೊಂದರೆ ಚಾಂಡ್ ಬಟ್ ಎಂಕ್ ಮೂಲ ಎಡ್ಡೆ ಪೋಸ್ಟ್ ತಿಕ್ಕುನ ಟೈಮ್ ಅಪ್ಪಗ ಎಂಕ್ ಓಲು ನಮ್ಮ ರಾಮಕೃಷ್ಣ ಒಂಜಿ ಪೋಸ್ಟ್ ಆತೆ ಎಲಿಜಿಬಲ್ ಆಪುಣೊಂದು ಇತ್ತಂದು ಆ ಒಂದು ಬಣ್ಣ ಆ ಟೈಮ್ ಹಿಡೆ ಪೋದು ಪಾತೇರಿ ರೆಡ್ ಎಂಡ ಪ್ರಿನ್ಸಿಪಲ್ ಪೂರ ಪಾತೇರಿದು ನಾನು ಸ್ಕೂಲ್ ಪೂರ ತೋಚ್ಪೇರಂದು ನಮ್ಮ ಇಂಚ ಪೂರ ಯಾರು ಮಲ್ಲ ಜನ ಅವಳು ಬೋದಾನಾಗ ಜಾಯ್ನ್ ಅಪ್ಪಾರ್ಕಂಡಿ ಜಾಯ್ನ್ ಆಪಾರ ಪಂಡದು ಯಾನ್ ದಾದ ಅನ್ಪನ್ ಮೂಲು ಇವಾಗ ಲಾಸ್ಟ್ ಮೂಲು ಬತ್ತ ಪಂಡ ಇಂಚ ಒಂದು ಮ್ಯಾನೇಜ್ಮೆಂಟ್ ಪೂರ ರಾಮಕೃಷ್ಣ ಅಡಿ ಯಾನ್ ಒಂಜಿ 4-5 ಸತಿ ರಿಸೈನ್ ಮಲ್ತೆ ರಿಸೈನ್ ಲೆಟ್ರ್ ಕೊನಪುನು ಒಂಜಿ ದಿನ ಕೊರ್ತೆ ರಿಸೈನ್ ಲೆಟ್ರ್ ಅಮುಕಲು ಐಸ್ ಕ್ರೀಮ್ ತಿಂದು ಒಚ್ಚಿ ದಕ್ಕದಿನಿ ಮಾರೆ ನಮ್ಮಂಡವೆನ್ನ ರಿಸೈನ್ ಲೆಟ್ರ್ ಮಾರ್ರೆ ನಿಖಲ್ ಐನು ಐಸ್ ಕ್ರೀಮ್ ಅಡುಗು ಅಂಚ ಆತಂಡು ಅಪ್ಪಗ ಕೃಷ್ಣ ಪ್ರಸಾದ್ ಸರಿ ಆರೇಡ ಕೊರ್ನಾಗ ದೈ ಅಣ್ಣಪ್ಪ ಮೂವಿಗೆ ಎಂಕ್ ರಜೆ ಬೋಡಿತ್ತಂಡು 2 ತಿಂಗಳು ಏರ್ ಕೊರ್ಪೆ ಅರೆಕ್ ದಾನೆ ರಿಸೈನ್ ಅಂಚ ಮೂವಿ ಮಂತೊಂದಿಲ್ಲ 7 ತಿಂಗಳು ರಜೆ ಬೋಡು ಒಂಜಿ 2-3 ತಿಂಗಳು ಬೋಡು ರಜೆ ತಿತ್ತಂಡು ಬೊಕ್ಕ ಬಲ್ಲ ಬಂಡೇರು ಐದಕ್ಕೆ ಪಿಲಿಬೇಲೆ ಮುನ್ನಕ್ಕ ರಜೆ ಬೋಡಿತ್ತನು ಐಟ್ಲ ಅಂಚೇನೆ ಓಪನ್ ರಜೆ ಅಂಚೆ ಇತ್ತನು ರಿಸೈನ್ ದೇತೋನೊಂದಿದ್ದೇರು ಲೆಟ್ರ್ ದೇತೋನೊಂದಿದ್ದೇರು ఒక ಲಾಸ್ಟ್ಗೆ ರಿಸೈನ್ ಕೊರ್ನಾಗ ಅವಳು ಆಫೀಸರ್ ಬಂದು ಏನ ಸೀರಿಯಸ್ ಒಂದು ನನ್ನ ಮಲ್ಪರಲ್ಲಿ ಐಟ್ ಹಾಕಲಿ ಐಸ್ ಕ್ರೀಮ್ ಮತ್ತೆ ಎತ್ತದು ಕೈ వచ్చి ರಿಸೈನ್ ಲೆಟ್ರ್ ಉಂಡ ನಾನು ಪೋರ ನಾಡೊಂದು ಲೇರು ಡಬ್ಬಿಡು ಕಜಾವದ ಡಬ್ಬಿಡು ಬೊಕ್ಕ ಕುಡೊಂಜಿ ಬಾರಿ ಅದು ಕೊರ್ನಿ ಅಪ್ಪಗಲ ಪಂಡೇರು ಉಂತು ನಿಕ್ ಡಿಸೆಂಬರ್ದೊಲ್ಲ ನಿನ್ನ ಒಂಜಿ ಎಡ್ಡೆ ಪೋಸ್ಟ್ ಕೊರ್ಪನಿಕ್ ಪಂಡು ಪೂರ ಪಂಡೇರು ಬಟ್ ಮೂಲ್ಯಾನ್ ಪಂಡದ ಅಂದತೆ ಮೊಕ್ಕುಳ್ಳ ಬರ್ಪೇನ್ ಭಾರತ್ಗೆ ಜಾಯ್ನ್ ಆಯ್ಯ 2 ವರ್ಷ ಭಾರತ್ ಅಕಾಡೆಮಿ ಇಂಟರ್ನ್ಯಾಷನಲ್ ಸ್ಕೂಲ್ಡು ಕನ್ನಡ ಟೀಚ್ ಮಲ್ತೊಂತೆ ಪೂರ ಪಿದೈದ ಜೋಕುಲು ಪೂರ ಇರೆಗ್ ಪೂರ ಎನ್ನರೆ ಅಂಚಿದ ಆಸ್ಟ್ರೇಲಿಯಾದ ಇಂಗ್ಲೆಂಡ್ದ ಅಂಚೆ ಇಂಗ್ಲೀಷ್ ಕಲ್ತಿ ಯಾ ಅಕ್ಲಡ ಕನ್ನಡ ಪನ್ನ ಕನ್ನಡ ಅಂತ ಬಂದ್ಪೇರು ಅಂಚ ಹಿಡ್ದಕ್ಕ ಅವಲಿತ್ತೆ ಅವು ಆಯ್ಬೊಕ್ಕ 2 ವರ್ಷ ಕರೀದು ಅವಳ ರಿಸೈನ್ ಮಾಡ್ದೆ ಸೊ ಎಂಕ್ ಬಂಗಾಂಡು ಎಂಕ್ ಇವೆಂಟ್ಸ್ MC ಬಿಸಿ ಆಯ ಇವೆಂಟ್ಸ್ ಬಿಸಿ ಆಯ ಮದರಿಂಗಿ ಐಕ್ ನೆಕ್ ಪೂರ ಬೊಕ್ಕ ಅಂತೆ ಪೂರ ಉಂಡಿತ್ತೆ ಫುಲ್ ಟೈಮ್ MC ಬೊಕ್ಕ ಇವೆಂಟ್ ಹೋಯ್ಸೋನು ಇಂಚ
ಈವೆಂಟ್ ಆರ್ಗನೈಸಿಂಗ್ ಅಂದು ಎಂತ ಕ್ಯಾಟ್ರಿಂಗ್ ಅವಲ್ಲ ಪೂರಲ್ಲ ಓ ಗಾಲೈತನ ಪನ್ಲೆ ಖಂಡಿತ ಹೆಂಗೆ ಹೋಗೋದು ಜಂಡಿ ಇನ್ನು ಈವೆಂಟ್ದ ಟೀಮ್ ಥೀಮ್ ಎಂಟು ಅಣ್ಣ ಪಡ್ದಾದ ಅಂಡಿ ಅನ್ನಪ್ಪ ಮೂವಿಡ್ ಅಣ್ಣ ಪಡ್ದಾತನ ಆತಿನ ಹೆಂಗೆ ಸುದ್ದಿ ಈಗ ಅವು ಅಣ್ಣಪ್ಪದ ಹೆಂಗೆ ಗೊತ್ತಿಜಿ ಅಣ್ಣಪ್ಪ ಆಯ್ ಬಕ್ಕ ಒಂಜಿ 2-3 ಪಿಕ್ಚರ್ದು ಆಫರ್ ಇರು ಹೀರೋ ಯಾರು ಪಿದರ್ ದಿನಾರು ಬಕ್ಕ ಕೆಲವು ಪೂರ ವಯಸ್ಸೊಂದಿಜಾರ ಐದು ಬಕ್ಕ ಸ್ಕ್ರಿಪ್ಟೇ ತಿಕ್ಕಿಜಿ ಒಂಜಿ ಅನ್ನಪ್ಪ ಮೂವಿ ಆಯ್ ಕೂಡಲೇ ಹೆಂಗೆ 2-3 ಮೂವಿ ಇತ್ತುಂಡು ಅನೌನ್ಸ್ ಆದಿತ್ತುಂಡು ಪೋಸ್ಟರ್ ರಿಲೀಸ್ ಆದ ಪೂರ ಮೂವಿ ಆದಿತ್ತು ಬೊಕ್ಕ ಅಣ್ಣಪ್ಪ ಮೂವಿ ದಾಯ್ ಬೊಕ್ಕ ಹೆಂಗೆ ಮೂವಿ ಇಂಡಸ್ಟ್ರಿ ಬುಡ್ಚಿಂದಾಂಡ್ ಅವು ರಿಲೀಸ್ ಆನಾಗ ಒಂತೆ ಗಲಾಟೆ ಪೂರ ಅಂಡು ಪಂಡ ಒಂಜೇ ಟೈಮ್ ರೆಡ್ ಪಿಕ್ಚರ್ ಬತ್ತಂಡು ಪಾಕಲ್ ಬೋರ್ಡನ್ ಮಲ್ದದಿನ ಎತ್ತಿಯರ್ಲ ಬಟ್ ಆಂಡ್ ದಾದ ಮಲ್ಪರ ನಾಪನ ಇತ್ತುಂಡು ಆಂಡ್ ಥಿಯೇಟ್ರ್ ಪೂರ ಸರಿ ತಿಕ್ಕಜಿ ಬೊಕ್ಕ ಅವಳು ಕುಡೊಂಜಿಲ ಮಲ್ಲ ಬ್ಯಾನರ್ದ ಮೂವಿ ಅಂಚಾಂಡ್ ಬೊಕ್ಕ ಎಂಕಲ್ ನೈಟ್ ಮಸ್ತ್ ಮಿಸ್ಟೇಕ್ ಇತ್ತಂಡು ಎಂಕಲ್ನ ಮೂವಿಡ್ಲ ಎಂಡ ಒಂಜಿ ಪನ್ನಿ ಒಂಜಿ ಅಕ್ಕಲು ಮಲ್ತಿನಿ ಒಂಜಿ ಫೈಟ್ ಮಾಸ್ಟರ್ ಚೀತ ಯಜ್ಞೇಶ್ ಶೆಟ್ರನ್ ಪಂದಿತ್ತೇರು ಫೈಟ್ ದಡೆ ಪನ್ನಾಗ ಆಯ್ನ ಡೈರೆಕ್ಟರ್ ಹಾಕೊಂದು ಲಿಂಕ್ ದಾದ ಮಲ್ಪನು ಅಪುರ ಏನು ಪಂದೆ ಅಪುರ ಬಾಸ್ ಬೇಜಾರಾಣ ಹೆಂಗೆ ಹಾಕಲ್ದ ನಾ ಪಂದಿತ್ತೆ ಮೇಕಪ್ ಪೂರ ಭಯಂಕರ ಪರ್ಫೆಕ್ಟ್ ಬೋರ್ಡು ಈತ ಬಂಗ ಮತ್ತು ಬತ್ತದ ಏನು ಒಟ್ರಸಿ ಮಲ್ತ ನಾಪು ಜಾತೆ ಮೇಕಪ್ ದಾವಾಡು ಪ್ರತಿಯೊಂದು ತೂ ಅಂತ ಏನು ಐಕ್ ಪೂರ ಅಕ್ಕಲ್ ಪೂರ ಫಸ್ಟ್ ಗೊತ್ತೊನ್ನೇನು ಪೂರ ನೆಕ್ಸ್ಟ್ ಡೈರೆಕ್ಟರ್ ಉಲ್ಟಾನೆ ಮಲ್ತೊಂದು ಪೋಯಿ ಸೊ ಐದು ಪಕ್ಕ ಹೆಂಗೆ ಮೂವಿಂದ ಪಂಡ ಪೋಡಿಗೆ ಯಾರೇ ಸುರುವಾಣ್ ಶೂಟಿಂಗ್ ಸ್ಟಾರ್ಟ್ ಆಪುನೆ ಮಧ್ಯಾಹ್ನ 20 ದಿನದ ಡೇಟ್ 20 ದಿನ ಶೂಟಿಂಗ್ ಮುಗಿಪೇ ಪನ್ನ ಪಕ್ಕ ಏನು ಪಂದಿತ್ತೆ ತುಲೆ 20 ದಿನ ಮುಗಿಯುಜೀನ್ ಸಾಧಾರಣ ದಿನ ನೋಕುದೇರು ಮೂವಿ ಶೂಟಿಂಗ್ಗೆ ಸೊ ಅವಳ ಮಸ್ತ್ ಬೇಜಾರ ನೈಡ್ ಬಕ್ಕಿತ್ತು ಮೂವಿ ಮಲ್ಪೇರೇನೆ ಪೋಡಿಗೆ ಆ್ಯಕ್ಟ್ ಮನ್ ಇತ್ತೆಂಕ್ ಶರಣ ಯಾನ್ ಇತ್ತೆಂಚ ಅಂದ್ರೆ ಪನ್ನಾಗ ಯಾನ್ ಲೈಫ್ ಖುಷಿ ಇಲ್ಲ ಇತ್ತೆ ಎನ್ನ ಲೈಫ್ ಎನ್ನ ಅಪ್ಪ ಅಮ್ಮನೆ ಯಾನ್ ಮಸ್ತ್ ಖುಷಿ ಇಟ್ಟು ದೀತೆ ಅಕಲ್ ಖುಷಿ ಪೂರ ಇಲ್ಲು ಪೂರ ಒಂತೆ ಕಟ್ಟಿದ್ರು ಇಲ್ಲಲ್ಲಿ ಇದು ಇತ್ತೆ ಕ್ವಶನ್ ಮಲ್ಪುಜಿರ್ ದಯಪಂಡೆ ಯಾನ್ ಒಂಜಿ ಸಮಾಜಡ್ ಒಂಜಿ ಮರ್ಯಾದೆ ಇಡುಲ್ಲೆ ಓವೆ ಎನ್ನ ದಾದ ಬೇಲೆ ಹಾಪುಂಡಲ್ಲ ಹೆಂಗೆ ಒಂಜಿ 4 ಕಾಂಟ್ಯಾಕ್ಟ್ಸ್ ಉಂಟು ಪತ್ತನ ಓವೆ ಹೆಂಚಿನ ಇತ್ತು ನಂಡಲ್ಲ ಎನ್ನ ಸರ್ಕಲ್ ಎಡ್ಡೆ ಉಂಟು ಮಸ್ತ್ ಬೇಜಾರ್ಡ್ ಇತ್ತೆ ಮಸ್ತ್ ಬೇಜಾರ್ ತಿಂದೆ ಲೈಫ್ಡ್ ಇತ್ತೆ ಎನ್ನಾತಿಗೆ ಯಾನಾಂಡ್ ಎನ್ನ ಇಲ್ಲಾಂಡ್ ಯಾನ್ ಇಲ್ಲಡುಪುನತ್ತೆ ಯಾನ್ ಕುಡ್ಲಾಡು ಫ್ಲ್ಯಾಟ್ ಇಡುಪುನು ಏನ್ ಮಸ್ತ್ ಜನಕುಲ್ಡ ಫ್ರೆಂಡ್ಸ್ ಅವು ಪಂಡ ತಿರ್ಗುನ ಪತ್ತುನ ಹೆಚ್ಚು ಎನ್ನಾತಿಗೆ ಯಾನ್ ಆತೆ ದಾನೆ ನನ್ನಲ್ಲ ಒರಿ ದಾಯ್ ಮದ್ಮೆ ಆತಿಚಾರ ಮದ್ಮೆ ಪೂರ ಅವು ಮಿತ್ ನಿರ್ಧಾರ ಆಪುನಿಗೆ ಆನಲ್ಲ ಇದೇ ಗೊಂಜಿ ಐಕ್ದಾನೆ ಇಂಟ್ರೆಸ್ಟ್ ತೋಜಾತಿಚಾರ ಮಸ್ತ್ ಇತ್ತೆ ಇರ್ನ ರಂಗಭೂಮಿ ಉಪ್ಪುನ ಫ್ರೆಂಡ್ಸ್ ಪೂರಕ್ಲ ಮದ್ಮೆ ಒಂದು ಬೈದನು ಪೂರ ಆಂಡ್ ಇರ್ದಾನೆ ಒರಿತೀನಿ ಅತ್ತು ಸ್ಟೇಜ್ ಕಾಮಿಡಿ ಇಡ್ ಪನ್ಪರ ಅಂಡ ನಿಜಟ್ ದಾದ ಅಂತ ದಾಯ್ ನನ್ನಲ್ಲ ಒರಿ ಮಸ್ತ್ ಪ್ರಪೋಸಲ್ ಬತ್ತಂಡು ಮಸ್ತ್ ಪ್ರಪೋಸಲ್ ಇಲ್ಲದಕ್ಕಲ್ ತುಯ್ಯೇರು ಪೂರ ಬತ್ತಂಡು ಎಂಕವು ಪೋಡಿಗೆ ದಾದ ಗೊತ್ತುಂಡೆ ತುಲೆ ಯಾನ್ ಎನ್ನ ಲೈಫ್ ಎಂಚ ಪಂಡ ಇನಿ ರಾತ್ರಿ 1 ಗಂಟೆಗೆ ಮೂಲಿತ್ತು ನನ್ನ ಮನದಾನಿ ಏನು ಬ್ಯಾಂಗ್ಳೂರ್ ಹೋದುಪ್ಪ ಕುಡೊಂಜಿ ಕಡೆ ಹಾಸನ ಓಡಿ ಒಂದುಪ್ಪ ಆಲೊಂಜಿ ಜಾಬ್ ಹಿಡಿತನಲೆಗೆ ಆಲ್ ಮೂಲ್ ಬರ್ತದೆ ಅನ್ನೊಟ್ಟು ಕುಂತನಾಗ ಅಮ್ಮಿ ಮೂಲಿಜ್ಜು ಇನ್ನು ಅವಡೆ ಪೋಯ್ ಅಕ್ಲಿಗೆ ಒಂಜಿ ಲೈಫ್ ಸ್ಟೈಲ್ ಉಪ್ಪುಂಡತೆ ಬೈ ಅನ್ನಗ ತಿರ್ಗೋಡು ಅತನ ಅಡೆ ಪೋಡು ಇಡೆ ಪೋಡು ಇಂಚ ಹೆಂಗೆ ಪೋಡಿಗೆ ಒಂಜಿ ಒಳ್ಳೆ ಟೈಮ್ ಕೊರ್ರ ಆಯ್ಜಿಡ ಅಲೆಗೆ ಅತನ ನಂಡ ಅಲ್ಲೆನ್ನೊಟ್ಟಿಗೂ ಸೆಟ್ ಆಯ್ಜಿಂಡೆ ಎನ್ನ ಫೀಲ್ಡ್ ಯಾನು ಅಡೆ ಇಡೆ ಪೋಪುನ ಪತ್ತನ ನಿದ್ರೆ ಉಪ್ಪುಜ್ಜಿ ತುಲೆ ಇನಿ ಬಂದಾಗ ನಿದ್ರೆ ಇಜ್ಜಿ ಉಪ್ಪುಜ್ಜಿ ಅವು ಅಕ್ಲೆಗ್ ಎಲ್ಲ ಉಪದ್ರ ಅದು ಎಲ್ಲ ಅಲ್ಲನ ಭವಿಷ್ಯದ ಯಾಳಾಪುನು ಅತನ ಎನ್ನ ಭವಿಷ್ಯದ ಮ್ಯಾಚ್ ಆವಂದೆ ಪೊಕ್ಕಡೆ ಮದ್ಮೆ ಆದ ದೂರ ಆಪುನ ಇರ್ದು ಸುರುಕೆ ದೂರ ಇತ್ತು ನಂದ ಅಂಚ ಒಂಜಿ ಮೆಂಟಾಲಿಟಿಡ್ ಯಾನು ಹೆಂಗೆ ಪೋಡಿಗೆ ಏರೆಲ್ಲ ಇಂಚ ತಿಕ್ಕದು ಜಾರ ಅರೇಂಜ್ ಮ್ಯಾರೇಜ್ ಸೆಟಪ್ ತಿಕ್ಕದು ಪಾತೇರ್ ದಿನ ಪುರ ಇಚ್ಚ ಪೊದು ತುಯ್ಯರೆ ಪೊಣ್ಣು ತುಯ್ಯರೆ ಪೋದ ಒಂಜೆ ಪೊಣ್ಣು ತುಯ್ಯರೆ ಪೋತುನಿ ನಾನು ಪೊಣ್ಣು ತುಯ್ಯರೆ ಪೋತೆ ಒರಿಯೇ ಪೋತುನಿ ಅವು ಇಂಚಿಪ್ಪ ಪೋಯಿನಿ ಬಯತ ಒಳ್ಳೆ ಇಜ್ಜಿ ಒರ್ತಿ ಪೊಣ್ಣು ಓಕೆ ಅದು ಆಲು ಇಲ್ಲದಕ್ಕಲ್ ತೂತುನಿ ಯಾನು ತಪ್ಪ ಹೊಡತ್ತು ದಾದ ಮಲ್ಪನು ಪಂಡದ ತಪ್ಪಾರೆ ಪುರ ತುಯ್ಯೆ ಈ ಜಾಲ ಆಪೆ ಅಂದೆ ಮದ್ಮೆ ಆಪೆ ಅಂದೆ ಓಕೆ ಯಾನ್ ಎಜೆಸ್ಟ್ ಆಪೆ ಏತ್ ಎಮ್ದು ಪೂರ ಪೂರ ಪಂತಲ್ಲ ಇಲ್ಲಲ್ಲಿ ಪೂರ ಒತ್ತಾಯ ಆವಡೊಂದು
ಲಾಸ್ಟ್ಗೆ ಎಂಜಿನ ಪಂಡದ ಹಾಲು ಅಂತ ಕುದ್ದಿ ಅನ್ ಪೂರ ಪಂಡ್ಯಾನು ಅಯ್ಯೋ ಇಜ್ಜಿ ಅನು ಇಲ್ಸದೆ ಚಪ್ಪಲ್ ಪಾಡು ಅಂದಾಲು ಹೈಟ್ ಸರಿ ಅಪ್ಪ ನೋಡ ತಿಕ್ಕಲೆ ಸರಿತು ಆಪುಜಿ ನಾನು ಲಾಸ್ಟ್ ಗಾಲಿ ನಮ್ಮ ಟಿ ವಿ ಶೋ ಮಲ್ತೊಂದುಲ್ಲೆ ಐಕ್ ಫೋನ್ ಮಲ್ತೀನಿ ಹಾಲು ಏರ್ ಗೊತ್ತಾಂಡೆ ಆನಂದ್ ಎಂಕ್ ಗೊತ್ತಾಣ ಬಾಲೆಂದು ಬರಿಟ್ ಕೊಡಪದ ಕುಲ್ದು ಪಾತೇರೊಂದುಲ್ಲೆ ಇಂದು ಏರ್ ಗೊತ್ತಾಂಡೆ ಅರಡ ಕೇಳ್ನೆಗೆ ಏರಂದು ಗೊತ್ತಾಂಡ ಅಂತ ಕೇಳ್ನೆಗೆ ಇತ್ತೆ ಪನ್ ಏರಂದು ಲೈವ್ ಆಲೊಂಜಿ ಕವನ ಮುಂಜಾನೆ ಮಂಜು ಅಂಚು ಪೂರ ಕವನ ಪನೊಂದುಲ್ಲ ಅಲ್ಲ ಮಾರ್ರೆ ಯಾನು ನೀರು ಪರಿಯ ಮಾರ್ರೆ ಒಂಜಿ ಪರ್ಪ ಎಲ್ಲತ್ತ ನೀರು ತುಲ ಏರಂದು ಬಂದು ಗೊತ್ತುಂಡು ಅಣ್ಣ ಬುಡ್ಲೆ ನಾನು ಇಂಚ ಪಂಡೆ ಕಟ್ ಮನ್ಪುಲೆ ಎಂದು ಉಲ್ಲ ಹಿಡ್ದು ಟ್ರಾನ್ಸ್ ಕಟ್ ಮನ್ಪುಲೆ ಪನೊಂದುಲ್ಲೆ ಅಕ್ಲಿ ಕಟ್ ಮಂತೊಂದು ಇಜ್ಜೇರು ತೂಕ ಅಕ್ಲೆಗಿಲ್ಲ ಒಂಜಿಗೆ ನೆಮ್ಮೆ ಕಟ್ವಾನ್ ಬೇರೆ ಬಂದ್ಪನು ಲೈವ್ ಉಂಡು ಮಾರ್ರೆ ಹಾಲು ದಿವೊಂದು ಇಜ್ಜಲ್ಲಿ ಹೆಂಗ್ ದಡಬಡ ಬಂದು ಅವು ಅಕ್ಲಿ ಇಲ್ಲದಾಗ್ಲಿ ಪೋಡಿಗೆ ಹಣ್ಣು ಬಲ್ಲು ನನ್ನ ಮೇನ ಪಿರವ್ ಬುಡ್ದು ನನ್ನ ರಿಸ್ಕ್ ಪಂಡದು ಬೊಕ್ಕ ಇಲ್ಲದಾಗ್ಲಿ ಪಂಡೇರು ಬರ್ಚಿ ಇಲ್ಲದಾಗ್ಲೇ ಉಂಟು ಬರ್ಚಿ ಪಂಡೇರು ಬೊಕ್ಕ ಯಾನು ಅವು ಒಂಜಿ ಬೊಕ್ಕ ಸೊ ಕೂಡ ಎಲ್ಲ ಜಾಸ್ತಿ ಪೋಡಿಗೆ ಯಾರೇ ಸ್ಟಾರ್ಟ್ ಆಂಡಿದೆ ಅಂದು ಬೊಕ್ಕ ಅದ ಗೊತ್ತುಂಡೆ ಒಂಜಿ ಪೊನ್ನ ಪ್ರಪೋಸಲ್ ಬತ್ತ ನಾವೇ ಅಂಚ ಆಲ್ ಪಂಡಲ್ಲಿ ಹಿಂಗೆ ಪರ್ಸ್ನಲ್ ಅದು ಆನಡ ಪಾತೆರಡು ಬೊಕ್ಕ ಏನು ಓಕೆ ಮಾಡ್ಕೊಂಡು ಸರಿ ಬಾಂಬೆದಲ್ಲಿ ಇಂಕ್ ಬಾಂಬೆ ಹಿಡಿತು ಎಂಕ್ ಮೂಲು ಸರಿ ಅಪ್ಪ ಬಟ್ ಎಂಕ್ ಎಂಜಿನ ಪಕ್ಕ ಏನಲ್ಲೇ ಆಲೆ ನಾನು ಓಕೆ ಮಲ್ಪುಜಾಲ್ ದೇ ನಮಗೆ ನಾನು ಅಲ್ಲಿಗೆ ಬಾಂಬೆದಲ್ಲಿಗೆ ಅಲ್ಲಿಗೆ ನಮ್ಮದ ಒಂದು ಪಂಡದ್ದು ಓಕೆ ಮಲ್ಪುಜಾಲ್ ಎಂದು ಪಕ್ಕ ಗೊತ್ತಿತ್ತು ಅಂಚಲ್ಲಿ ತಿಕ್ಕೆರ್ಲೆತ್ತಲ್ಲ ಪಾತೆರ್ರೆ ಒಂದು ಹೋಯ್ ನಿನ್ಕಲು ಇಂಕ್ಲೊಂಜಿ ಕಡೆಗೆ ಪೋಯ ಪಾತೆರ್ರೆ ಇರ್ಬೈದು ವರ ಯಾನೊಂಜಿ ಎಂಕಲ್ ಇಮ್ಯಾಜಿನೇಷನ್ ದೇವಸ್ಥಾನ ಕೆಫೆ ಅಲ್ಲೆತ್ತಲ್ಲವೇ ಎಂಕ್ ಅಲ್ಲ ಐಫೈ ಇಂಗ್ಲಿಷ್ ಹಿಂದಿ ಅಲ್ಲಿಗೆ ತುಳು ಕಮ್ಮಿ ಬರ್ಬುನ್ ಮಾರ್ರೆ लेकिन एक ही आप आइए इधर आइए आप तुलु में बात कर रहे हो मेरे को समझ सकते हैं मेरा तुलु थोड़ा ऊपर नीचे पंड आई क्या पंडे तुम्हारा तुलु ऊपर नीचे मेरा हिंदी आगे पीछे है पंडे अंत ಹೆಂಗೆ ಗೊತ್ತು ನಾಳೆ ನಾನು ಆಪುಜಾಲಿಂದ ನಮಗೆ ಲ್ಯಾಂಗ್ವೇಜ್ ಅಲ್ಲ ಸರಿಗಟ್ಟು ಬರ್ಪುಜಿ ದಾದ ಅಂತ ಬಂದ್ಕೊಂಡು ಅದು ಮ್ಯಾನೇಜ್ ಮಲ್ಪ ಹಿಂದಿ ಇಂಗ್ಲೀಷ್ ಐ ಕ್ಯಾನ್ ಟಾಕ್ ಓಕೆ ಅಂಚತ್ತು ಬಟ್ ಅಕ್ಲಿಗೆ ಒಂದು ಎಕ್ಸ್ಪೆಕ್ಟೇಷನ್ ಉಪ್ಪುಣ್ಣತೆ ಸೊ ಅಲ್ಲೆತ್ತಿತ್ತಲ್ಲಿ ಪೋನಾಗ ಯಾನ್ ಪನ್ ಎನ್ನು ಮಾರ ಹಿಂದಿಡ್ ದಾದ ಸೈಪುನ್ ಮಾರ್ರೆ ಮತ್ತೆ ಲೇಯ್ದಲ್ಲ ಅಲ್ಲಿ ಬೊರ್ಚಿ ಪನ್ಪಲ್ಲ ನಿಂಗೆ ಗೊತ್ತುಂಡು ಲೇಯ್ದಲ್ಲ ತಂದ ಅದನ್ನು ಬೊಕ ಪೋದನ ಭಾರಿ ಬರೋದು ಪುಣ್ಣ ನಾವೇ ಭಾರಿ ಶೋಕುಲ್ಲ ಖುಷಿ ಅಣ್ಣ ಹೆಂಗೆ ಖುಷಿ ಅಣ್ಣ ಹಾಕಂದ ಅಣ್ಣ ಮನಸ್ಸಿಟ್ಟು ಅಂಚತ್ತಿ ಬತ್ತು ಕುಲ್ಲಿಯಲ್ಲಿ ಕುಲ್ಲದು ಪಾತೇರಿಯಲ್ಲಿ ದಾಯಿ ಮದ್ಮೆ ಪೂಜೆ ಅಲ್ಲೊಂದು ಇರ್ಲೇಕಾನೆ ಮಾರ್ರೆ ಇಂಟರ್ವ್ಯೂ ತೊಂದಲ್ಲ ಅಲ್ಲಿ ಪೂರ ಕ್ವಶನ್ ಒಕ್ಕೋಕುದು ಏನೊಂದಲ್ಲ ನಿಕ್ ನಿನ್ನ ಪೊನ್ನೆಂಚೊಪ್ಪೋಡು आपका ड्रीम गर्ल कैसा चाहिए आपको पूरा आल हिंदी ಏನೊಂದಿಲ್ಲ ಅಲ್ಲಿ ಮಾರ್ರೆ ಎಂಕಂದು ಬಾಲಿವುಡ್ಗೆ ಬೈಲಕತ್ತನು ಆಲ್ ಪುಣ್ಣ ಭಾರಿ ಎಡ್ಡೆ ಪುಣ್ಣು ಬಟ್ ಎಂಕ್ ದಾದನ್ ಬಂಡ ಆ ಲವ್ಲು ಉಪ್ಪುನು ಯಾನ್ ಮೂಲು ಉಪ್ಪುನು ಅಲ್ಲ ಸೇಮ್ ಫೀಲ್ಡ್ ಅಲ್ಲಿ ಸೊ ಹಿಂಗೆ ಬಂಗಾಂಡು ನನ್ನ ಸೆಟ್ ಆವಂದು ಅಕ್ಲಿ ಬಾಂಬೆದ ಅಕ್ಕಲು ನಮ್ಮ ಸ್ಟೈಲ್ ಬೇತಕ್ಲ ಸ್ಟೈಲ್ ಬೇತ್ ಸೊ ಬೊರ್ಚಿಂದು ಆಮೇಲೆ ಅಂತ ಪಿರಜಾರೆ ಬಟ್ ಅಲ್ಲಿ ಓಕೆ ಮಲ್ತದೆ ಮಾರ್ರೆ ಅಲ್ಲಿ ಓಕೆ ಬಂದಿತ್ತಲ್ಲ ಪಾಪ ಹೆಂಗೆ ಪೋಡಿಗಂಡು ಪಾಪ ದಾಯೆ ಅಲ್ಲ ಅವಲೇ ಅಕ್ಲು ಸೆಟಲ್ಡ್ ಅಲ್ಲ ಅಕ್ಕಲು ಅವಲೇ ಪಡು ಮಲ್ತಿಡೆ ಬರ್ತದೆ ದಾಯೆ ಅಂತ ಬಂದ್ರೆ ಅಂಚಾನ್ ಈಗ ರಿಗ್ರೆಟ್ ಅಂಡ ಆರು ಓಕೆ ಬಂದು ಈ ಜಾರ್ನ ಅಂದು ಪಾಪ ಯಾನೇನಿದ್ದಿತ್ತೆ ನಾನು ಓಕೆ ಮನ್ಪಾಯಲ್ಲ ಅಲ್ಲಿ ಓಕೆ ಮಲ್ತಲ್ಲ ಬಟ್ ಹಿಂಗೆ ಬೊರ್ಚಿ ಪಂಡ್ರೆ ಬೇಜಾರಂಡ ಶೇ ಅಂಚ ಭಾರಿ ಪೊರ್ಲಿತ್ತಲ್ಲ ಏನದ ನಾವು ಇನ್ಕಂಪ್ಲೀಟ್ ಸ್ಟೋರೀಸ್ ಮದ್ಮೆದಾಯ್ತು ನೆಟ್ ಈರ್ನೇ ಫಾಲ್ಟ್ ಅಂದ ಎನ್ನನೇ ಫಾಲ್ಟ್ ಅಲ್ಲಿ ಓಕೆ ಮಲ್ತೇನೆ ಮಲ್ಲ ಅಂಚ ಇತ್ತೆ ಇಂಚನೆ ಉಲ್ಲೆ ಎನ್ನಾತಿಗೆ ಇನ್ನು ಇಂಚ ಫ್ಯೂಚರ್ ಇನ್ನು ಜರ ನಂಗೆ 5 ವರ್ಷ ಅನಾಗ 10 ವರ್ಷ ಅನಾಗ ಹಿಂಗೊಂಜಿ ಪಾರ್ಟ್ನರ್ ಬೋರ್ಡು ಅಂಜ ಬರೋ ಪೂಜೆ ಇತ್ತು ಪಂಡ್ರೆ ಪೂಜತೆ ಬೊಕ್ಕ ದಾದ ಗೊತ್ತುಂಡೆ ಓಲ ನಮ್ಮ ಕೈ ಟೀಚ್ ಇನಿಯಾ ನಿರ್ಣಯದ್ರ ಕುಲ್ದು ಪಾತ್ಯರೆ ಪಂಡ ಅವು ಪೂರ ವಿಧಿ ಲಿಖಿತ ಯಾನಿರಗೆ ನೀ ತಿಕ್ಕದೆ ಇನಿಯ ಪಾತ್ಯರೊಂದಿಲ್ಲ ಅವು ಪೂರ ಬರೆದುಪ್ಪುಂಡು ಫಸ್ಟೇ
ನಮ್ಮ ಒರಿಯಡ ಆಸೆ ಒಂಜೇಡು ವಿಷಯದ ಆಸೆ ಇತ್ತೆ ಉಂಡತೆ ಮೂವಿ ಮಲ್ಪೋಡು ಎಂಕ್ ಈತ್ ಶೋಸ್ ತಿಕ್ಕೋಡು ಆಸೆನೇ ಎಂಕ್ ಎನ್ನ ನುಪ್ಪು ದಾದೊಂಡು ಎಂಕ್ ತಿಕ್ಕೊಂಡತೆ ತಿಕ್ಕೋಡೆ ಏರೆಡ್ದಲ್ಲಿ ತಪ್ಪಾರ ಸೊ ಅಂಚ ಅದು ದೇವರ ಎಂಚದೀತೆ ರಂಚ ಅವು ಇರಾಗ ಏಪ ಬತ್ತೀನಿ ಒಂದು ಡೆಸ್ಟಿನಿ ಇದೆ ಈ ರೀತಿ ಪನ್ಪಾರೆ ಎಂಕೋ ಬರೇತ ನಾವು ತಿಕ್ಕೊಂಡು ಹೆನ್ ಅವು ಆ ಸ್ಟೇಜ್ ಈ ರೀತಿ ಕತೆ ಬಂದಿರತ್ತೆ ಇರಾಗ ಅವು ಏಪ ರಿಯಲೈಸ್ ಏನ ಅನ್ನಪ್ಪ ಮೂವಿ ಪೂರ ಆಯ್ಬೇಕು ಆತನೇಟ ಒಂದು ಆಸೆ ಇತ್ತಂಡು ದಾದಣ್ಣ ಮಲ್ಪೋಡು ಪನ್ಪನ ಒಂಜಿ ಆಸೆ ಅವು ಆಯ್ಬೊಕ್ಕ ಮಸ್ತ್ ಪೆಟ್ಟು ತಿಂಡೆ ಎನ್ನ ಬೇನೆ ಬೇಜಾರ್ಲೇನು ಪೂರ ತೂತು ಆಂಡೆ ಎಂಕ್ ಬೊಕ್ಕ ಯಾನ್ ದುಂಬುಡು ದಿಂಚಿ ಎಲ್ಲಿಡ್ದು ದೈವ ಭಕ್ತಿ ಐಡ್ದು ಬೊಕ್ಕ ಹೆಂಗೆ ಕಾಣ್ ಓಲ ಪೊಕ್ಕಡೆ ಶಾಶ್ವತ ಆಗ್ತದೆ ಆದ ಉಂಡು ಎಡ್ಡೆಡಿತ್ತು ನಾನು ಒರಿಯಾಗ ಅನ್ಯಾಯ ಮಲ್ಪೆರ ಬಲ್ಲಿ ಅವು ನಮ್ಮ ಮಲ್ಪುನು ಅವು ನಮ್ಮ ಮನಸ್ಸಿಡ್ದು ಬರ್ಪು ನಾವು ಅವು ಮಲ್ಪೆರ ಬಲ್ಲಿ ಬುಡ್ದು ನಮ್ಮತ್ತಿಗೆ ಒಪ್ಪುಗ ನಮ್ಮಡ್ದು ಆಪುಂಡು ಒಂಜಿ ಎಡ್ಡೆ ಮಲ್ಪುಗ ಏರೆಗ್ಲ ಸೊ ಅಂಚ ಆಂಡ್ ಇತ್ತೆ ವೈಟ್ ಲೆಂಕ್ ಎಕ್ಸ್ಪೆಕ್ಟೇಷನ್ ಹಿಂಗೆ ಕಂಚಾವಡು ಯಾರು ಮೂವಿ ಮಲ್ಪೋಡು ಯಾರು ಅವು ಮಲ್ಪೋಡು ಬತ್ತಿನ ಮಲ್ಪಾರ ಬತ್ತಿನೇನು ಮಲ್ಪ ಆಯ್ತು ದಾದ ಉಂಡ ಈ ರೀತಿ ಫೋನಾಗ ಹೆಂಗಿತ್ತೆ ಒನಸ್ಕೊರಡು ಅವು ಪೂರ ಏನು ಎಕ್ಸ್ಪೆಕ್ಟೇಷನ್ ಇಚ್ಚಿ ಕೊರಿಯಾಡ ಉನ್ಪೆ ಇಜ್ಜಿದಪ್ಪ ಹಾಗೆ ಕರ್ಕೆ ಇಂಡೈರೆಕ್ಟ್ ಅದು ಪನ್ಯ ಬಟ್ ಎಸ್ ಸುಮಾರು ಮಾತೇರಿ ನಮ್ಮ ಒಂದ ಶೇ ಯಾನ್ ಎನ್ನದಿನ ಹೆಚ್ಚಿ ಇರ್ಲಾ ಬಲ್ತಾರತ್ತೆ ಮಾರ ಬತ್ತದು ಈ ಪೂರ್ಯರೆಲ್ಲ ಬುಲಿಪ್ಪವನ್ನೇ ಮಾರ ಯಾನ್ ಅತ್ತು ಯಾನ್ ಏತ್ ಜನಕ್ಕೆ ಹೆಂಗ್ ಪನ್ಪೇರಿ ಬುಲಿಪವನೊಂದು ಈರ್ನಂಚಿದ ಈತ್ ಕಾಮಿಡಿ ಇಂಕ್ ಶಾಕ್ ಯಾನ್ ಈತ್ ಯಾನ್ ಇಜ್ಜಿಂಡ ಯಾನ್ ಮರ್ಲ್ ಪಾತೇನು ಯಾನ ಪ್ರತಿ ಒಂಜಿ ಇಂಟರ್ವ್ಯೂ ಪೂರ ತೂಪರ್ ಯಾನ್ ಮಲ್ಪನ ಯಾನ್ ಸೀರಿಯಸ್ ಪಾತೇರು ನೆಚ್ಚಿ ಯಾನ್ ಇದಾದೆತ್ತನಲ್ಲ ಇಂಚಿನ ಐತನಲ್ಲ ಬಿಂದಾಸ್ ಸೊ ಅವು ಹೆಂಕೊಂತ ಎಫೆಕ್ಟ್ ಇಲ್ಲ ಆತನ ಕೆಲವು ಕಡೆ ಇಟ್ಟು ತಪ್ಪಂಡ ಕೆಲವರು ನಿಕ್ಕದಾನೆ ಒಂದು ಅಂಚ ಪುರ ಪನ್ಪೇರು ಅಂದಂದು ನಮ್ಮ ಅಂಚೆನೆ ತಮ್ಮದು ಕುಶಲ್ಕೊಂಡು ಪ್ಯಾಕ್ಲಿ ಸತ್ಯನ್ನು ಮರ್ರಿ ಅಂಚ ಐಗೇನ್ ಕಾಲ್ಡ್ ಮೇಲೆ ಲೆತ್ತು ಪಾತ್ರ ನಾವು ಪೂರ ಎಂಕೇಂಡೆ ಅದು ಸೀರಿಯಸ್ ಕಾಮಿಡಿಯ ಆರು ಕಾಮಿಡಿದ ಮೂಡ್ ಎತ್ತೇರೆ ನಡ ಸೀರಿಯಸ್ ಪೂರ ಇಜ್ಜಿ ಮಾರೆ ಅಂದ್ ಬಟ್ ಅಂದು ಮಾರ್ರೆ ಹೆಂಗ್ ಏರೆಗ್ಲ ಗೊತ್ತಿಜ ಅಂದ್ ಈ ಕತೆ ಇರ್ನ ನೋ ವೇ ಫಸ್ಟ್ ಟೈಮ್ ರಿವೀಲ್ ಅಂಡ್ ಬಟ್ ಅಟ್ಲೀಸ್ಟ್ ಓಪನ್ ಅಪ್ ಆಯರ್ ಗ್ರೇಟ್ ಅವು ನಮ್ದು ಇದಕ್ಕೊಂದು ಈ ರೀತಿ ಕಾಮಿಡಿ ಇಮೇಜ್ ಉಪ್ಪುನಕ್ಲು ಓಪನ್ ಅಪ್ ಆಪನ್ ಬಾರಿ ಭಂಗ ಹಾಕ್ಲೇಗ ಅಂದ್ರೆ ಓಪನ್ ಅಪ್ ಆಯರ್ ಥ್ಯಾಂಕ್ ಯು ಇರೆಡ್ದು ನಮ್ಮ ದಾದನ್ಲ ಕಲ್ತೈನಿ ಇರ್ನ ಜರ್ನಿ ಕಲ್ತ ಇತ್ತೆ ಇರೇನು ತೂನಗ ಜನಕ್ಲು ಈ ಪಾಡ್ಕಾಸ್ಟ್ ತೂದಿತ್ತಿನ ಜನಕ್ಲು ಇರೇನು ತೂನಗ ಆಗ್ತೇ ಕೊಂಜಿ ಈ ತೆಲಿಕೆದ ಪಿರವದ ಸ್ಟೋರಿ ಗೊತ್ತು ಇಜಿನಕ್ಲು ಖಾಲಿ ತೆಲಿಕೆ ಅಂದಿತ್ತೀನಿ ಗಮ್ಮತ್ತು ಅಂದಿತ್ತೀನಿ ಆಯ್ತ ಪಿರವದ ಒಂಜಿ ಸ್ಟೋರಿ ಇಕ್ಕಂಡು ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಶೋಗು ಇನ್ನು ನಿದ್ರೆ ಅವರ ಚೂರು ಕಜೇರ್ದಲ್ಲ ಬೈದಾರ ನಂಗೋಸ್ಕರ ಬೈದಾರ ಲೇದಿನೇಕು ಕೋಡೆ ರಿಪ್ಲೈ ಕೊಡ್ತಿದ್ದೀರಿ ಪೋಡಿದ್ಲೋ ಕಜ್ಜಿ ಮಾತ್ರ ಅದಕ್ಕೆ ಶೋ ಈವೆಂಟ್ಸ್ ಬರ ಇತ್ತಾನೆ ಬಟ್ ಥ್ಯಾಂಕ್ ಯು ಬತ್ತಿನೇಕ್ ಪೋಪ್ನೇಟ್ ತುಂಬ ಪಾಪ್ಯುಲರ್ದು ಇರೋ ಕೊಂಚ ಗಿಫ್ಟ್ ಹ್ಯಾಂಪರ್ ಉಂಡು ಅವನಿ ಓಪನ್ ಅನ್ಪೋಡು ನನಗೆ ತಾಲ ಪಡ್ಚಿಂದು ಒಂಜಿ 10 ದಿನಕ್ಕೊಂದೆಟ್ಟೆ ಚಾಕ್ನ ಯಾನ್ ಈತ ಸೀರಿಯಸ್ ಬಾತೇರೆ ನೆಂಕೆ ಗೊತ್ತುಜಿ ಮಾರ್ರೆ ಯಾನ್ ಬುಲಿಪ್ಪೇರ ಬಲ್ಲಿತ್ತು ದೀಪೇನಿ ಫೋಂಡ ಓ ಇನ್ನ ಫೇವ್ರೇಟ್ ಓ ಇಂದು ಪೂರ ಎಂಕೆನಾ ಬಕ್ಕ ಇದೆ ಅಂದ ಹೇ ಯಾನಂದೇನು ಮಾರ್ದು ಬೊಪ್ಪೆ ನೇನಿನ ರಿಂಗ್ಸ್ ಚಿಪ್ಸ್ ನೆಟ್ ಯಾನ್ ಪನೋಡ ಒಂದು ಇರೆಗೆ ಒಂಜಿ ಇಷ್ಟ ಇರು ಜಾಸ್ತಿ ತಿನ್ಪುನ ಒಂಜಿ ಪೊಟೇಟೊ ಚಿಪ್ಸಾ ಮಿಕ್ಸ್ಚರಾ ಅಂದು ಬಯ್ಯಡ್ ಮಸಾಲ ಮಿಕ್ಸ್ಚರ್ ಬಯ್ಯಡ್ ಬಕ್ಕ ಇದು ಕಾಂಡದಿ ಚಾಕ್ ಆವಡ್ ಥ್ಯಾಂಕ್ ಯು ಸೋ ಮಚ್ ಪಾಪ್ಯುಲರ್ ಎಸ್ ಅಂಚನೆ ನಮ್ಮ ಟೈಟಲ್ MFC ನಮ್ಮ ಮ್ಯಾಂಗ್ಳೂರ್ದ ನಂಬರ್ 1 ಚಾಯ್ ಸ್ಪಾಟ್ ನಿಕ್ಲೆಗ್ಲ ನಿಖಲ್ ಒಂಜಿ ಚಾಯ್ ಲವರ್ಸ್ ಆಂಡ MFC ಪೋಲೆ ಸುಮಾರು ಬ್ರಾಂಚಸ್ ಉಂಡಿತ್ತೆ ಡಿಸ್ಪ್ಲೇಡ್ ಬರೋಂದುಪ್ಪುಂಡು ಪೋಲ್ ಮಾತ ಉಂಡು ನಿಕ್ಲೆ ಪೋದು ವಿಸಿಟ್ ಮನ್ಪೋಲಿ MFC ಥ್ಯಾಂಕ್ ಯು ಅಂಚನೆ ಇರೇಗ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ದ ಒಂಜಿ 1000 ರೂಪೀಸ್ದ ಗಿಫ್ಟ್ ವೋಚರ್ ಉಂಡು ಇರೇಗ ಪೋಲಾರ್ ಬೇರ್ಗೆ ಪೋಂಡ ಇರೇಗ 1000 ರೂಪೀಸ್ ಆಫ್ ಆಪುಂಡು ಆನ್ ದ ಬಿಲ್ ಒಂದು ನಮ್ಮ ಮ್ಯಾಂಗ್ಳೂರಲ್ಲಿ ಉಂಡು 500 ತಿಂಡ 500 ತಿಂಡ ಅಪ್ಪಜಿ 1000 ಮಿತ್ತು ಬಿಲ್ ಮಲ್ಪೋಡು 1000 ಮಿತ್ತು ಬಿಲ್ ಮಲ್ಪೋಡ 2000 ತಿನ್ನೋಡು ಹಾಂ ಇರು 1,500 ತಿಂದಲ್ಲ ಇರೇಗ 1,000 ಡಿಸ್ಕೌಂಟ್ ಹಾಕೊಂಡು ಅಂದ ಹಾಂ ಈಗ ನೆಕ್ಸ್ಟ್ ಇಂಚ ಪ್ರಪೋಸಲ್ ಬನ್ನ ಪೋಲಾರ್ ಬೇರ್ ಬೋಲೆ ಅಲ್ಪ ಕುಲ್ದು ನಲ್ಲ ಫಿಕ್ಸ್ ಆತಾರೆ ಅಂತೂ ಪೋಪೆ ನನ್ನಲ್ಲ ಫೋನ್ ಬಗ ಎಸ್ ಪೋಪೆ ನೇನು 11 ಪೋಪೆ
ಪೋಲಾರ್ ಬೇರ್ ಕುಡ್ಲಡುಂಡು ಸುರತ್ಕಲ್ಡುಂಡು ಮಣಿಪಾಲ್ಡುಂಡು ನಿಕ್ಲೆಗ್ಲ ಪೋದು ವಿಸಿಟ್ ಮನ್ಪೊಲಿ ಪೋಲಾರ್ ಬೇರ್ ಅಲ್ಪ ಮ್ಯಾಂಗೋ ಮೇನಿಯ ನಡತೊಂದುಂಡು ಪಂಡ ಮ್ಯಾಂಗೋ ಏರಿಯಾಗ ಪೂರ ಇಷ್ಟ ಮ್ಯಾಂಗೋದ ಸೀಸನ್ ಅಂಚ ಅಲ್ಪ ಮ್ಯಾಂಗೋ ವೆನಿಲಾ ಮ್ಯಾಂಗೋ ಮಸ್ತಾನಿ ಮ್ಯಾಂಗೋ ಕುಲ್ಫಿ ಮ್ಯಾಂಗೋ ಚಿಲ್ಲಿ ಇಂಚಿನ ಸುಮಾರು ಸಂಡೇಸ್ ಉಂಡು ಪ್ಲೀಸ್ ಟ್ರೈ ಇಟ್ ಔಟ್ ಬಕ್ಕ ಕಮೆಂಟ್ ಮಂತ್ ಪನ್ಲೆ ಟ್ರೈ ಔಟ್ ಮಲ್ತಿತ್ತಂದ ಹೆಂಗೆಲ್ಲ ತೂಪ ಎಷ್ಟು ಜನ ಟೇಸ್ಟ್ ಮಲ್ತಾರ. ಅನ್ವಿತ್ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇದಕ್ಕೋಸ್ಕರ ಒಂದು ಗಿಫ್ಟ್ ಮಲ್ದೇರ ಅವೇ ನೀರು ಓಪನ್ ಮಲ್ಬೋಡು ಬಾರಿ ಮೋಕೆಟ್ ಮಲ್ದೇರು ದಾದೊಂಡು ಎಂಕ್ಲ ಗೊತ್ತಿಜ್ಜಿ ಸಲ ಬಂದ ಓಪನ್ ಪರಿಪಡ ಇದು ಶೋಕುಂಡು ಇಂಚಿನ ಪಡದ ಐಜಿ ಓಪನ್ ಅನ್ಬೋಡು ಈತ ಪೊರ್ಲು ಕವರ್ ಮಲ್ತೇನೆ ನಾನು ಪರ್ತೇನೆ ಅಂಚಾವು ಯಬಾ ಇಂಚುತ್ತಾದೆ ಭಾರಿ ಬರಲಾತ ನಾನು ನಾನು ಪ್ಯಾಂಟ್ ಪಾಡೊಂದು ಬರೋಡತ್ತೇನೆ ಶಗಾತನೆ ವೆರಿ ಯಾವಾ ವೆರಿ ನೈಸ್ ಸ್ಪಾಟ್ಲೈಟ್ ಆಕ್ಟರ್ MC ಪಾಡ್ಕಾಸ್ಟರ್ ಕಾಮಿಡಿಯನ್ ಆಲ್ ರೋಲ್ಸ್ ಒನ್ ಪರ್ಪಸ್ ಇದು ನಮ್ಮ ಟಿವಿದ ಸೆಟ್ ಲಾಗ ಅಂದಿಯೇ ಅಲ್ಪದ ಈತ್ ನಂಜಿ ಆಯ್ತಾ ಅಂದ್ ಮಲ್ತೇನೆ ಪಂಡ ಈ ರೀತಿ ಮಲ್ತೀನಿ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ಸ್ నేను ಯಾನೊಂಜಿ ಎಡ್ಡೆ ಜಾಗೆಡ್ ಬಂಡ ಅಂಚತ್ ಇಲ್ಲಡಿಯೇ ಬಾರಿ ಖುಷಿ ಆದ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ನಿಕ್ಲೆಗ್ಲ ಇಂಚಿನ ಗಿಫ್ಟ್ ಬೋಡಿತನ ಅನ್ವಿತ್ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಮಸ್ತ್ ಜನ ತೂ ಒಂದು ಉಪ್ಪೇರು ಆಣಲ ಪನ್ಪುನು ಮೇರ್ನೊಂಜಿ ಶೋ ರನ್ ಆವೊಂದುಂಡು ಸಕ್ಸಸ್ಫುಲಿ ಇಂಕ್ಲೂಡ್ ಜಾಸ್ತಿ ಎಪಿಸೋಡ್ ಮಲ್ದೇರಾರ ಆಕ್ಚುಲಿ ಇದು 180+ ಆತನ 180+ ಶೋಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಅವು ನಮ್ಮ ಟಿವಿ ಆವೊಂದುಂಡು ಯಾನ್ಲ ಐತ ವ್ಯೂವರ್ ಯಾನ್ಲ ಕೆಲವು ಎಪಿಸೋಡ್ ಪೂರ ತೂತೆ ಅವು ಗಮ್ಮತ್ ಆಗ್ಬಿಡು ನಿಖಲ್ ಮೀರಿ ಮಂಡ್ಯ ಹಚ್ಚಾಡಿತ್ತಂಡ ಗಮ್ಮತ್ತು ಒಂಜಿ ಗಂಟೆ 1.5 ಗಂಟೆ ಗಮ್ಮತ್ತು ಶೋ ನಿಕ್ಲೆಗ್ಲ ತೂಲಿ ಅವು ಯೂಟ್ಯೂಬ್ಡ್ಲ ಬರ್ಪುಂಡು ಯೂಟ್ಯೂಬ್ಡ್ಲ ಎಡ್ಡೆ ವ್ಯೂವರ್ಶಿಪ್ ಉಂಡು ಎಪಿಸೋಡ್ಸ್ ತೂಯ ಅನ್ನಸು ಎಡ್ಡೆ ವ್ಯೂವರ್ಶಿಪ್ ಉಂಡು ನಿಕ್ಲೆಗ್ಲ ತೂಲಿ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ನಮ್ಮ ಟಿವಿಡ್. ಎಸ್ ಥ್ಯಾಂಕ್ ಯು ನಮ್ಮ ಶೋಕ್ ಬತ್ತಿನೈಕ್ ಇನ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ನಾ ಈ ಕ್ಯಾಮರಾ ತುದ್ ಪನ್ಲೆ ಆತ ಒಂದು ಇರೆಗ್ಲ ಥ್ಯಾಂಕ್ಸ್ ಕೊರೋಡ್ಚೆ ಕೊರ್ಲೆ ಅಂದು ಆ್ಯಕ್ಚುಲಿ ಮಸ್ತ್ ಎಡ್ಡೆ ಶೋ ಎಂಕ್ಲ ಬರ್ರೆ ಬಿಡೆ ಬರೋಡು ಒಂದು ಮನಸ್ಸಿತ್ತು ಫೈನಲಿ ಬತ್ತೇನ್ ಆ್ಯಂಡ್ ಈತ ಪೂರ ಏನು ಓಪನ್ ಅಪ್ ಅಂತ ಗೊತ್ತಿಜ್ಜಾನ್ ಯಾನ್ ಆ್ಯಕ್ಚುಲಿ ಯಾನ್ ಬಂದಾಗ ಏನದಿತ್ತೆ ಬಟ್ ಇಂಚೆ ಮರಳು ಪಾತೇರು ಎನ್ನ ಸ್ಟೈಲೇ ಅವು ಆ್ಯಕ್ಚುಲಿ ಯಾನ್ ಬಿಂದಾಸ್ ಮರಳು ಪಾತೇರು ಇನ್ನು ಪೂರ ಯಾನ್ ಪನ್ಪುಜ್ ಬಟ್ ಇರೇನು ತೂನಗದಾದ ನಾವು ಉಲ ಹಿಡಿದು ಬತ್ತನು ಸೊ ಅಂಚಾದ ಇರಡು ದಾದನ ಒಂದು ಶಕ್ತಿ ಉಂಡು ಚೊಪ್ಪ ಇರೇಗ ಐತಾರ ಇಂಚ ಕುಲ್ಲೋಲಿ ಮೂಲ ಕುಲ್ಲು ಹಿಡ್ದು ಅಂದು ಅದೇ ಅಂದು ಇರಡು ಒಂಜಿ ಉಲ ಹಿಡ್ದು ಅದನ್ನೊಂದು ಶಕ್ತಿ ಉಂಡವು ಅವು ಅಂಚ ಬತ್ತು ಪೋಂಡು ತುಲಿ ಬುಲಿಪುನ್ ಬಣ್ಣ ಸುಲಭ ಬತ್ತಿಯೇ ಬಾರಿ ಬಂಗಾವು ಕನ್ನಡ ನೀರು ಜಪ್ಪಡ ಸೊ ಅಂಚಾದ ಮಸ್ತ್ ನಾನು ಬುಲಿಪದಾರ ಅಂಚತ್ತಿ ಕುಲ್ಲ ಮುಂಚೆ ಕುಲ್ಲ ಅದು ಸೊ ವಿಷಯ ದೆಪ್ಪುವಾರು ಅಂಚ ಎನ್ನ ಇತ್ತೆ ಎನ್ನ ಇಂಟರ್ವ್ಯೂಸ್ ಪೂರ ತೂಂಡ ಎನ್ನ ಸೀರಿಯಸ್ ಎನ್ನ ನೇರ್ಲ ತೂತುಜೇರು ಸೊ ನಮ್ಮ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿಡ್ ನಮಕೊಂಜಿ ಎನ್ನ ಸೀರಿಯಸ್ ಇಂಟರ್ವ್ಯೂ ಒಂಜಿ ತಿಕ್ಕು ಅದೇ ಓಪನ್ ಅಪ್ ಅದು ಪಾತೆರ್ನ ಒಂಜಿ ತಿಕ್ಕು ಸೊ ಐಕ್ ಥ್ಯಾಂಕ್ಸ್ ಇರೇಗ ಥ್ಯಾಂಕ್ ಯು ನನ್ನ ಬುಲಿಪಾಯಿನಾಗ ಥ್ಯಾಂಕ್ಸ್ ಇರೇಗ ನಾನು ಲಾತ್ ಜನಕ್ಲೇನು ಬುಲಿಪಾಲೆ ಅಂಚತ್ತಿ ಆಕಲ ಸ್ಟೋರಿ ದೆತ್ತು ತ್ಯಾಗ ಪಂಡ ಆಕಲ ಈಗ ಪೂರ ಕಡೆ ಇಟ್ಲ ನಮಕ್ ಇಂಚ ಪನ್ರ ಆಪುಚ್ ಅವು ಮಸ್ತ್ ಜನ ಆಕಲ ಪಾತೆರ್ನಾಗ ನಮಕ್ ಪನ್ಕ ಅಂದ ಆಪುಚ್ ಬಟ್ ಇರಡ ಒಂಜ ಕಲೆ ಉಂಡು ಬೊಕ್ಕ ಇರೊಂಜಿ ಎಡ್ಡ ಯೂಟ್ಯೂಬರ್ಲ ಇರೊಂಜಿ ಮಲ್ಲ ಲೆವೆಲ್ದ ಯೂಟ್ಯೂಬರ್ ಸೊ ಇರು ನನಲಾತ್ ಮಿತ್ತು ಪೋಡಿರು ಥ್ಯಾಂಕ್ ಯು ನಿಖಿಲ ಮಾತ ಸಪೋರ್ಟ್ ಪಾಡಿ ಮಸ್ತ್ ಪುದರ್ ಮಲ್ದಾರಿತ್ತೆ ನನ್ನಲ್ಲಿ ಆಪುಂಡಿರೆ ಥ್ಯಾಂಕ್ ಯು ನಾನು ಕೆಲವೊಬ್ಬರ ಪನ್ನ ಸರಿ ಆಪು ಯಾನವರ ಕುಲ್ವೆ ಆವಾಡು ಎಡ್ಡೆ ಪನ್ನ ಆವಾಡು ಅಂದು ಎಡ್ಡೆ ಆವಾಡು ನನ್ನಲಾತು ದೇವಿರ ಆಯುರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಕೊರದು ಕಾಪಾಡಾಡು ಬರ್ಪು ನಂಜಿನ ಕಷ್ಟ ದೂರ ಅದು ಜೀವನ ಉನ್ನತೋರ್ನತ ಶ್ರೇಯಸ್ ಅಭಿವೃದ್ಧಿ ದೇವಡು ಪ್ರಾರ್ಥನೆ ಅಂತೊಂದು ಎಸ್ ನನ್ನದಾಲ ಪಂಡ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ಕ್ಯಾಮರಾ ನಮ್ಮ ಜನಕ್ಲೆಗೂ ನಮ್ಮ ಊರದ ಜನಕ್ಲೆಗೂ ಇನ್ನ ಮೆಸೇಜ್ ತಾದಿ ನಮ್ಮ ಊರದ ಜನಕ್ಲೆಗ್ ಮೆಸೇಜ್ ಕೊರಪು ನಾತ್ಮಲ್ಲ ಜನ ಅತ್ಯಾನು ಆಂಡ ದಾದಾನ್ ಪನ್ನಾಗ ಖುಷಿ ಟುಪ್ಪುಲೆ ನಿಕ್ಲೆ ಬೇಜಾರು ಅನ್ನಂದ ಆಂಡ ಇಂಚಿನ ಯೂಟ್ಯೂಬ್ದ ಇಂಚಿನ ಕಂಟೆಂಟ್ ಎಂತುಲೆ ಎಡೆಡ್ಡೆ ಬೇಲೆ ಮಲ್ತೊಂದುಂಡು ಈ ಜನ ಅಡಿಗೆ ಮಲ್ತೊಂದುಂಡು ಅವು ಪುಣ್ಯ ಅಂಚಾದ ಪುನಗ ಭಾರಿ ಶೋಕುದ ಒಂಜಿ ನಮ್ಮ ಊರ್ದ ಒಂಜಿ ಇಂಚಿನ ಒಂಜಿ
ನಮ್ಮ ಯೂಟ್ಯೂಬರ್ ತಿಕ್ಕಿದೇರು ಪಂಡ ನಮಕ್ ಮಸ್ತ್ ಪೆರ್ಮೆ ನಮಕ್. ಸೊ ಅಂಚಾದ್ ಅಗ್ಲೆ ಸಪೋರ್ಟ್ ಮನ್ಪುಲೆ, ಐನಾತ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಖಾಲಿ ತೂಪುನಾತ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒತ್ತಲೆ ಅವು ಎಡ್ಡೆ ಆಪುಂಡು. ಅಂಚಾದ್ ಮಾತೆರೆಗ್ಲ ಸೊಲ್ಮೇಲು ತಪ್ಪು ಪಾತೆರ್ದಿತ್ತು ನನ್ನ ನಿಕ್ಲೆ ಬೇಜಾರದಿತ್ತು ನನ್ನ ಸಾರಿ ಆತೆ. ತುಳುನಾಡದಕ್ಲೆ ಏಪಲ್ಲ ಕೈಪತ್ತದ ನಡಪವನಕ್ಲೆ. ಸೊ ಅಂಚಾದ್ ಅಕ್ಲೆ ಮಾತೆರೆಗ್ಲ ಸರ್ವಧರ್ಮದ ಪ್ರತಿಯೊರಿ ಆಗಲ ಮಾತೆರೆಗ್ಲ ಥ್ಯಾಂಕ್ ಯು. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಆರೆಗ್ಲ ಸಪೋರ್ಟ್ ಮನ್ಪ್ಲೆ, ಮಾತೆರೆಗ್ಲ ಸಪೋರ್ಟ್ ಮನ್ಪ್ಲೆ. ದಿಸ್ ಇಸ್ ದಿ ಎಪಿಸೋಡ್. ಬಾಯ್ ಬಾಯ್.